ಸಿಂಪಲ್ ಇತ್ತೆ ಲೋಕಲ್ ಲ್ಯಾಂಗ್ವೇಜ್ ಪನೋಡ ಅಂಡ ಇತ್ತೆ ಏಜ್ ನಡ್ಪನಗಲ ನಮ್ಮ ಒಂಜಿ ಗ್ಯಾಪ್ ದೀಪತ್ತೆ ದೇಪಂಡ ಐತೆ ಫೌಂಡೇಶನ್ ಸ್ಟ್ರಾಂಗ್ ಉಪ್ಪಡ ನಿಜಂಡ ಬೂರೋಡು ಸೇಮ್ ನೆಟ್ಟಿಲ್ಲ ಈರು ಅವೊಂಜಿ ಕ್ಲಿನಿಕ್ ಪಂಡ ಈರೊಂಜಿ ಕೆಲವು ಪ್ರೊಸೀಜರ್ಸ್ ಫಸ್ಟ್ ಪೋಡ್ ಒಂದು ಪಂಡರ ಟ್ರಾನ್ಸ್ಪ್ಲಾಂಟ್ ಸೊ ವಾಟ್ ಈಸ್ ಇಟ್ ಆಕ್ಚುಲಿ ಲೈಕ್ ಎನ್ನ ನೆಟ್ ಕೆಲವು ಜನ ಪಿರ ಪೋತಿರ್ ಎಬ್ಬ ಮೇರೆನೆ ನಮ್ಮ ರೀತ್ ಟೆಸ್ಟ್ಸ್ ಪುರ ಉಂಡದು ಬಿಕಾಸ್ ಇಟ್ಸ್ ಇಂಪಾರ್ಟೆಂಟ್ ಎನ್ನಟ್ರ ಲಿಸ್ಟ್ 14-15 ಬ್ಲಡ್ ಟೆಸ್ಟ್ ಇತ್ತುಂಡಲ್ಲ ಇರನ ಬಾಡಿ ಕಂಡೀಷನ್ ಎಂಚುಂಡನ್ ಗೊತ್ತಾಪುಂಡು ಸೊ ಇರ್ನ ಲೆಕ್ಕಡಿ ಒಂಜಿ ಹೇರ್ ಎಡ್ಡೆ ಗ್ರೋ ಆವಡಂಡ ನರಿಶ್ಮೆಂಟ್ ದಾದ ಬೋರ್ಡ್ ಹೇರ್ ಜಪಾನ್ ಲೀಫ್ ಎಕ್ಸ್ಟ್ರಾಕ್ಷನ್ ಉಂದು ಆವೇನ ಲಿಕ್ವಿಡ್ ನಕು ಪ್ರಾಸೆಸ್ ಮಲ್ತಿದೈಟ್ ವೈಟಮಿನ್ B5 ಪೂರ ಉಂಡು ಸೊ ಇರೆಗ್ ಪೇಷಂಟ್ಸ್ ಇಂಚ ಬರ್ಪೆರೆ ಒಲ್ಲ ಲೈಕ್ ಇತ್ತ ನಮ್ಮನ ಮ್ಯಾಂಗ್ಳೂರ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ತದೆ ಪಂಡ ಐತೆ ಅಬ್ರಾಡ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ದಿನಿ ಇಂದ ಅಕ್ಲೆಗ್ ಪನ್ನೊಂದು ಬರ್ರಾಗ ಅಕ್ಲೆಗ್ ಪಂಡ ಹುಡ್ಲಾಡ್ ಮಲ್ದಿನ ಅಂದ ಪಂಡ ಓಲ್ ಅಕ್ಲಿ ಎಲ್ಲಿ ಆಪೆರ ಮುಲ್ಪ ಸರಿ ಪ್ರೊಸೀಜರ್ಸ್ ಉಂಡ ಇಜ್ಜ ಪನ್ಪೆನ ಥಾಟ್ ಬೇತಕ್ಲೆಗ್ ಬರ್ಪುಂಡ ಅಂದ ಪಂಡದ ಅಕ್ಲೆ ಇಜ್ಜಿ ಅನ್ಪಿದೆ ಉರುಡು ಮಲ್ತೊಂದು ಬರ್ತೀನಿ ಕಿನ್ನೊಪ್ಪನಗಲ ತುಲಿರಿಗೆ ಏನಾಂಡ್ಲೊಂಜಿ ಟಾಯ್ಸ್ ಆಡೇನದು ತೊನಗ ಒಂದು ದುಬೈದ ಒಂದು ಬಾಂಬೆದ ಒಂಜಿ ಸ್ಕೂಲ್ ಒಂಜಿ ಪನ್ರೆಗ್ಲ ಒಂಜಿ ಹೆಮ್ಮೆ ನೆನ್ನ ಒಂದು ಅವು ಉಂಡತ್ತೆ ಅವು ನನ್ನಲ್ಲ ಉಂಡು ಜನಕ್ಕಲ್ಲಿ ವೆನ್ ಇಟ್ ಕಮ್ಸ್ ಟು ಸರ್ಜರಿ ಆಲ್ಸೋ ಪೀಪಲ್ ಸ್ಟಿಲ್ ಥಿಂಕ್ ಕಿಜ್ಜಿಪಿದೇಡ್ ಮಲ್ತುಂಡ ನೆಡ್ಡಿ ಊರ್ದ ಕುಲೇನ ಮಲ್ಪೇರನ್ ಮೇಡಮ್ ಇತ್ತೆ ನಿಕ್ಲಿನ ಒಂಜಿ ಕ್ಲಿನಿಕಲ್ ಟರ್ಮ್ಸ್ ಉಂಡು FUE FUT DHE ಟರ್ಮ್ಸ್ ಉಂಡು ಐನ್ ಇದಾಗ ಎಕ್ಸ್ಪ್ಲೈನ್ ಮಲ್ಪೋಡ ಯಾ ಒಂಜಿ ಸ್ಟ್ರಿಪ್ ಸ್ಕಿನ್ ದೊಟ್ಟಿಗೆ ದೆತ್ತದು ಆ ಫಾಲಿಕಲ್ಸ್ ಪೂರ ಸಪರೇಟ್ ಮಲ್ತೆ ಪಾಡೊಂದು ಇತ್ತೇರು ಬೊಕ್ಕ ಸ್ಟಿಚ್ ಮಲ್ತು ಇತ್ತೇರು ಇತ್ತೆ ಒಂಜಿ ಟ್ರಾನ್ಸ್ಪ್ಲಾಂಟ್ ಆಂಡ ಮೇಡಮ್ ಒಂಜಿ ಪ್ರಾಪರ್ ರಿಸಲ್ಟ್ ತಿಕ್ಕೊಡಾಂಡ ಏತ್ ಟೈಮ್ ದತ್ತೊಂದು ಒಂದು ಬಂದು ಮಿನಾಕ್ಸಿಡಿಲ್ ಇಸ್ ಅ ಸೊಲ್ಯೂಷನ್ ಓರಲ್ ಟ್ಯಾಬ್ಲೆಟ್ಸ್ ಅತ್ತೆ ಟಾಪಿಕಲ್ ಸೊಲ್ಯೂಷನ್ ಬರ್ಕೊಂಡು ಅವು ಸ್ಪ್ರೇ ಪಾಡೊಂದು ಉಪ್ಪು ಆಯ್ತಾ ಮಾತ್ರ ಏನಪ್ಪ ಡಿಸಿಪ್ಲಿನ್ ಲೈಫ್ ಮೇಂಟೈನ್ ಮಾಡ್ಬೋರೆ ಲಿಮಿಟೆಡ್ ಅಮೌಂಟ್ ಅಕ್ಲೆ ಅರ್ನ್ ಮಲ್ತೊಂದಿಪ್ಪೇರು ಒಂಜಿ ಮಂತ್ ಸೊ ಅಂಚಿನ ಅಕ್ಲೆಗ್ ಒಂಜಿ ಕೇರ್ ಗೈಡ್ ಅಕ್ಲ ಹೇರ್ನಿ ಎಂಚ ಅಕ್ಲ ಕೇರ್ ಮಲ್ಪೊಡಿತೆ ಬೀಟ್ ಮೆನ್ ಆರ್ ವುಮೆನ್ ಈ ಫ್ಲಾಕ್ ಸೀಡ್ಸ್ ಬರ್ಪುಣತೆ ಅಗಸೆ ಬೀಜ ಅವೆ ಒಂಜಿ ಸ್ಪೂನ್ ನಿಕುಲ್ನ ಎವ್ರಿ ಡೇ ಕನ್ಸ್ಯೂಮ್ ಮಲ್ತನ್ ಲೆಡ್ ಸೊ ಮೇಡಮ್ ಈರ್ ಪಂಡರ್ ದರ್ ಈಸ್ ಅ ಡೋನರ್ ಏರಿಯಾ ಪಿರೌಡ್ ಅವು ಈರ್ ಪನ್ಪರ್ ಇತ್ತೆ ಡೋನರ್ ಏರಿಯಾ ಪಿರೌಡೇ ದಾಯಗ್ ನಮ್ಮ ಅಲ್ಪದನೆ ಹೇರ್ ದೆಪ್ಪೋಡು ಒಂದು ಪಂಡದೆ ಜೆಲ್ ವರ್ಪುಣತೆ ಕಾಲೇಜ್ ಟೈಮ್ ಯೂಸ್ ಮಲ್ದಿನ ಆಫ್ಟರ್ 10 years when they come they tell and regular use ಮಲ್ತಿತ್ತೆ ಇತ್ತೆ ತುಲ ವೇ ಪ್ಯಾಟರ್ನ್ ಪೋತು salon ಕೆರಟಿನ್ ಟ್ರೀಟ್ಮೆಂಟ್ ಪೂರ ಮಲ್ಪೆರತೆ ಅವೆತ್ತದಾದ ಇರೇನ ಥಾಟ್ ಯೂಶಲಿ ನಮ್ಮೊಂಜಿ ಕಂಟ್ರಿ ಮಾತ್ರ ಬುರ್ತುಂಡು ಬೇತೆ ಕಂಟ್ರಿ ಪೂರ ಟ್ರೀಟ್ಮೆಂಟ್ ಬ್ಯಾನ್ ಮಲ್ದಿರ್ ಸೊ ದೇರ್ ಈಸ್ ಅ ರೀಸನ್ ಫಾರ್ ದಟ್ ಇತ್ತೆ ನಮ್ಮನ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪ ನಮ್ಮ ಸೊ ಐತೆ ಒಂಜಿ ಕಾಮನ್ ಸೈಡ್ ಎಫೆಕ್ಟ್ಸ್ ಅಂಚದಾಲ ಉಂಡೆ ನಮ್ಮ ಒಂಜಿ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ತಂಡ ಯಾನ್ ಪನ್ಪೆಕಲಿಗ್ ನಿಕುಲ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮುಂದ್ ಮಲ್ತಿಜಿಡ್ಲ ಮಲ್ಲೆತ್ ಪ್ಲಸ್ ಪ್ಲೀಸ್ ಡೂ ಯೋರ್ ಬ್ಲಡ್ ಟೆಸ್ಟ್ ಒಂದಿರಿಗೆ ಎವ್ರಿ ಟೈಮ್ ಇಟ್ಸ್ ರಿಕ್ವೈರ್ಡ್ ಅಂಡ್ ಅಂಚ. So hey guys, welcome back to another episode of TIO Originals. Yanu Vikhil Salian. So ini namana two onji guest ullere. So last week enkel veterinary pura malta so animals da ಬಗ್ಗೆ ಒಂಚೂರು ನಮ್ಮ ಸ್ಟಡಿ malta ಅಂಚನೆ ಇತ್ತೆ ನಮ್ಮ ಒಂಜಿ ನರಮಾನ್ಯನ ಬಗ್ಗೆ ಪಾತೆರ್ಗ ಅಂದ ಪಂಡದು ನಮ್ಮ ಒಂಜಿ ಹೇರ್ ಎಕ್ಸ್ಪರ್ಟ್ ಲೆತ್ತ ದಾಯ ಪಂಡ ಗೊತ್ತುಂಡತೆ ಒಂಜಿ ಆಫ್ಟರ್ ಅ ಸರ್ಟನ್ ಏಜ್ ನಮ್ಮನ ಒಂಜಿ ಹೇರ್ ಏನ ಒಂದುಂಡು ಇನಿಕೊಡೆ ಇತ್ತೆ ವಿಮೆನ್ಸ್ಗೆ ಆವಡ್ ಮೆನ್ಸ್ಗೆ ಆವಡ್ ಇತ್ತೆ ಮೆನ್ಸ್ಗೆ ಅಂಚನೆ ಫ್ರಂಟ್ ಇರ್ದು ಹೇರ್ ಲೈನ್ ಪೋಂದು ಬರ್ಪಿನ ಆವಡ್ ಅತ್ತನ ಮಿಡಲ್ ದ ಬಾಲ್ನೆಸ್ ಆವಡ್ ಸೊ ಇಂಚಿನ ಮಾತ ಮಸ್ತ್ ಇಶ್ಯೂಸ್ ಡೇ ಟು ಡೇ ನಮ್ಮನ ಲೈಫ್ ಇಡ್ ನಮ್ಮ ತೂವೊಂದಿಪ್ಪ ಅವು ದಾಯಗ ಆಪುಂಡು ಐನ್ ಪ್ರಿವೆಂಟ್ ಎಂಚ ಮಲ್ಪೊಲಿ ಇಂಚಿನ ಮಾತ ನಮ್ಮ ಒಂಚೂರು ಇನಿತ ಎಪಿಸೋಡ್ ನಮ್ಮ ತೂಕ. So without any further ado, nama inita guest ni introduce malpaga. So let's welcome Radhika Rajnikant Shetty on TIO. So Radhika madam, welcome to TIO Originals. Yes, enchollare sure madam itte mast janakku itte ee hair transplant panda dada aita process encha ippundu boka avu yepa agatya burundu undu pandade. Okay, tole hair transplant usually erigite two types the pattern uppund kellerige m shape popund edururde hair line kellerige crown portion to pop sideways popundate kellerige mul sama ponu multu neck tird round patch popund akko bakkakala period ಕೂಜೆಲ್ಲಿಗೆ ನಮ್ಮ ಡೋನರ್ ಏರಿಯಾ ಅಂತ ಪನ್ಪ ಬ್ಯಾಕ್ ಸೈಡ್ ಹೇರ್ ಸೊ ಕರೆಕ್ಟ್ ಇತ್ತಂಡ ದೇ ಆರ್ ದ ರೈಟ್ ಕ್ಯಾಂಡಿಡೇಟ್ ಫಾರ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ತಿರ್ತಿರ್ದ ಮುಲ್ಪ ಇದು ಪ್ಯಾಚ್ ಉಪ್ಕೊಂಡು ಅಕಲಿಗೆ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೊಲಿ ಬೊಕ್ಕ ಏನಪ್ಪ ಅಂದ್ರೆ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಇತ್ತ ಕೆಲವರು ಓವರ್ ಆಲ್ ಥಿನ್ನಿಂಗ್ ಉಪ್ಪುಂಡು
ಆತದಲ್ಲ ಪ್ಯಾಚ್ ಲೆಕ್ಕ ತಿನ್ನಿಂಗ್ ಉಂಡು ಅಕಲೆಕ್ ನಮ್ಮ ಟ್ರಾನ್ಸ್ಪ್ಲಾಂಟ್ ಪೋಲೆ ಅಂತ ಪನ್ಪುಜ ಬೊಕ ಫಸ್ಟ್ಲೇನೆ ಗೊತ್ತುಂಡೆ ಪೂರ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪುನೇಡು ದುಂಬು ಒಂಜಿ ಮೆಡಿಕಲ್ ಟೆಸ್ಟ್ ಇಸ್ ಇಂಪಾರ್ಟೆಂಟ್ ಅವೆನ್ ತೂದೆ ನಮ್ಮ ಪನ್ಪಿನ್ ಅಂಡ್ ಆಸ್ ಯು ಆಸ್ ಮಿ ವಾಟ್ ಈಸ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಸಿಂಪಲ್ ಅದು ಪನೋಡ ಅಂಡ ನಮ್ಮ ಒಂಜಿ ಕೃಷಿ ಮಲ್ಪುನ ಅಂದ್ ಊರದ ಭಾಷೆಡ್ ಅನ್ಪಿನ ಅಂಡ ನೇಜ್ ನಡ್ಪು ಗ್ರೀನ್ ಕಲರ್ ಬ್ಲಾಕ್ ಕಲರ್ ಬ್ಲಾಕ್ ಕಲರ್ ಪಂಡ ಪಿರೋದು ಒಂಜೊಂಜಿ ನೇಜ್ ನಡ್ಪು ಒಂಜೊಂಜಿ ರೂಟ್ ದೆತ್ತದ ಪಿರೋದ ಓಲ್ ಕೂಜಲ್ಲಿ ಇಜ್ಜಿ ಅವ್ಲು ನಮ್ಮ ನಡ್ಪುನ್ ಅವು ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಸಿಂಪಲ್ ಆದ್ ಪನೋಡ ಈರು ಅವೊಂಜಿ ಕ್ಲಿನಿಕ್ ಪಂಡ ಈರೊಂಜಿ ಕೆಲವು ಪ್ರೊಸೀಜರ್ಸ್ ಫಸ್ಟ್ ಗ್ ಪೋಡ್ ಒಂದು ಪಂಡರತೆ ಟ್ರಾನ್ಸ್ಪ್ಲಾಂಟ್ ಸೊ ವಾಟ್ ಈಸ್ ಇಟ್ ಆಕ್ಚುಲಿ ಲೈಕ್ ಎನ್ನ ನೆಟ್ ಕೆಲವು ಜನ ಪಿರ ಪೋತಿರ್ ಎಬ್ಬ ಮೇರೆನೆ ನಮ್ಮ ರೀತ್ ಟೆಸ್ಟ್ಸ್ ಪೂರ ಉಂಡದು ಬಿಕಾಸ್ ಇಟ್ಸ್ ಇಂಪಾರ್ಟೆಂಟ್ ಎನ್ನಟ್ ಲಿಸ್ಟ್ 14-15 ಬ್ಲಡ್ ಟೆಸ್ಟ್ ಇತ್ತುಂಡಲ್ಲ ಇರನ ಬಾಡಿ ಕಂಡೀಷನ್ ಎಂಚುಂಡನ್ ಗೊತ್ತಾಪುಂಡು ಬಿಕಾಸ್ ಮೈ ಟೀಮ್ ಇಸ್ ವೆರಿ ಸ್ಟ್ರಾಂಗ್ ಅಂಡ್ ವೆರಿ ಸೀನಿಯರ್ಸ್ ಅಕುಲ್ ಸೊ ಅಕುಲ್ ಅವೆನ್ ತೂ ಉಂದ ಅಂದ ಅಕುಲ್ ಪ್ರೊಸೀಡ್ ಆಪುಜೆರ್ ಸೊ ಅವು ಕ್ಲಿಯರ್ ಔಡು ಐಡ್ದು ಬೊಕ್ಕ ನಮ್ಮ ಒಂದು ಹೇರ್ ಟ್ರಾನ್ಸ್ಪ್ಲಾಂಟ್ಲ ಮೇನ್ಲಿ ಝೀರೋ ಮೆಷಿನ್ ಟ್ರಿಮ್ಮಿಂಗ್ ಮಲ್ತಂಡ ಬೆಟರ್ ಸೊ ನಮ್ಮ ಸರ್ಜರಿದು ಒಂಜಿ 10 ದಿನ ದುಂಬೆ ಒಂಜಿ ಟ್ರಿಮ್ಮಿಂಗ್ ಮಲ್ತಂಡ ಬೆಟರ್ ಕೆಲರ್ಡ ಟೈಮ್ ಉಪ್ಪುಜಿ ಅವೇ ದಿನ ಮಲ್ಪರೆಗಳು ಆಪುಂಡು ಅದಾಗ ಕೆಲರ್ನ ಸ್ಕಾಲ್ಪ್ಡ್ ಮಿನಿ ಕಿನ್ಯ ಪಿಂಪಲ್ಸ್ ಅಥವಾ ಕೈಂಡ್ ಆಫ್ ಆಂಟಿ ಫಂಗಲ್ ಇನ್ಫೆಕ್ಷನ್ಸ್ ಪೂರ ಬತ್ತಂಡ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪುಜ ಕೆಲರು ಒಂದು ಕಿನ್ಯ ಪಿಂಪಲ್ ಇತ್ತನಲ್ಲ ಮಲ್ತು ಬಿಡ್ಪೇರು ಅವು ಮಲ್ತಂಡಿರಿಗೆ ರಿಸಲ್ಟ್ಸ್ಗೆ ಎಫೆಕ್ಟ್ ಆಪುಂಡು ಅವು ಒಂಜಿ ಉಂಡು ಮೇನ್ಲಿ ಅವೇ ಪಡೆ ನಮ್ಮ ಸರ್ಜನ್ಸ್ನ ಕೊಲ್ಲು ದೇ ಶುಡ್ ಗಿವ್ ಅಸ್ ಅ ಬ್ಲೂ ಟಿಕ್ ಯಾ ಕ್ಯಾನ್ ಬಿ ಡನ್ ದೆನ್ ಓನ್ಲಿ ವಿ ಗೋ ಅಹೆಡ್ ವಿತ್ ಸರ್ಜರಿ ಅಂಚ ಓಕೆ ಎಸ್ ಸೊ ಇತ್ತೆ ಇರಿಗೆ ಏರ್ ಮಲ್ಪರ ಬಲ್ಲಿ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ತುಲೆಂಪ ಕೆಲರು ಒಂಜಿ ಡಿಫ್ಯೂಸ್ ಪ್ಯಾಟರ್ನ್ ಪಂಡ ಕೆಲರಿಗೆ ನಮ್ಮ ರೂಟ್ದ ಫಾಲಿಕಲ್ ಸ್ಟ್ರೆಂತ್ ಇಚ್ಚಿ ಅಕಲಿಗೆ ಓವರ್ ಆಲ್ ತಿನ್ನಿಂಗ್ ಉಪ್ಪುಂಡು ಅವು ಅಕುಲ್ ಅದಗಲ ಬರ್ಪೇರು ಇಂಕ ಮೂಲೊಂಚೂರು ಗ್ಯಾಪ್ ಉಂಡು ಪ್ಲೀಸ್ ಒಂದಿನ ಫಿಲ್ ಮಲ್ಪಲೆಂದು ಅಕುಲ್ ಪೂರ ಮಲ್ಪರೆ ಬಲ್ಲಿ ಟ್ರಾನ್ಸ್ಪ್ಲಾಂಟ್ ಸಿಂಪಲ್ ಇತ್ತೆ ಲೋಕಲ್ ಲ್ಯಾಂಗ್ವೇಜ್ ಪನೋಡ ಅಂಡೆ ಇತ್ತೆ ನೇಜ್ ನಡ್ಪನಗಲ ನಮ್ಮ ಒಂಜಿ ಗ್ಯಾಪ್ ದೀಪತ್ತೆ ದೇಪಂಡ ಆಯ್ತು ಫೌಂಡೇಶನ್ ಸ್ಟ್ರಾಂಗ್ ಉಪ್ಪಡ ನಿಜಂಡ ಬೂರುಂಡು ಸೇಮ್ ನೆಟ್ಟಿಲ್ಲ ನಮ್ಮ ರೂಟ್ಗಳ ಒಂಜಿ ಗ್ಯಾಪ್ಸ್ ಉಪ್ಪುಂಡು ಈತೆ ನೆಟ್ ಇಂಚಸ್ ಸೆಂಟಿಮೀಟರ್ ಈತ ನೆಟ್ ಈತೆ ಫಾಲಿಕಲ್ಸ್ ಉಪ್ಪೋಡಂದು ಪೂರ ಉಪ್ಪುಂಡು ಅವು ಇತ್ತನ ಮಾತ್ರ ಒಂಜಿ ಸ್ಟಡಿನೆಸ್ ಉಪ್ಪುಂಡು ಸೊ ಅವೇನು ನಮ್ಮ ತೋಡ ಅಪ್ಪುಂಡು ಬೊಕ್ಕ ಆಫ್ ಕೋರ್ಸ್ ಇರ ಮೆಡಿಕಲ್ ರಿಪೋರ್ಟ್ಸ್ ಇತ್ತೆ ಹೈ ಶುಗರ್ ಇತ್ತಿನ ಕೊಲೆಗೆ ಪೂರ ಮಲ್ಪರ ಅಪ್ಪುಜಿ ಒಂಜಿ ಬೇಸಿಕ್ ಯೂನಿಟೆಡ್ ಇತ್ತಂಡ ಓಕೆ ಅಂಚ ಸೊ ಇತ್ತೆ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ತನ್ನ ಮೇಡಮ್ ಪಂಡ ಜನಕ್ಲೆಗ್ ಐತ ರಿಸಲ್ಟ್ಸ್ ಎಂಚ ತಿಕ್ಕೊಂಡು ಪಂಡ ಪೂರೆರ್ ಮಲ್ತಿನಕ್ಲೆಗ್ ಒಂಜೆ ರಿಸಲ್ಟ್ಸ್ ತಿಕ್ಕೊಂಡ ಅತ್ ಡಿಫರ್ಸ್ ಬೇರೆ ಪರ್ಸನ್ ಟು ಪರ್ಸನ್ ಅಂಚದಲ್ಲ ಉಂಡ ಅಕ್ಲ ಫಿಸಿಕಲ್ ಹೆಲ್ತ್ ಕಂಡೀಷನ್ ಮ್ಯಾಟರ್ ಆಪುಂಡೆ ಐಕ್ ಮ್ಯಾಟರ್ಸ್ ಲಾಟ್ ಇತ್ತೆ ಒರಿ 12 ವರ್ಷ ಒಪ್ಪನಗಾನ ಕೂಜಲ್ ಎಂಚ ಎತ್ತುಂಡು ಅವೇ ಕೂಜಲ್ ಆಯ ಒಂಜಿ 35 ವರ್ಷ ಒಪ್ಪನ ಎಕ್ಸ್ಪೆಕ್ಟ್ ಮಲ್ಪರೆ ಆಪುಜಿ ಟ್ರಾನ್ಸ್ಪ್ಲಾಂಟ್ ಆನ ಕೂಜಲ್ ಪೋಯಿ ಬೊಕ್ಕ ಬಿಕಾಸ್ ಇರನ ಏಜ್ ತಕ್ಕ ಇರನ ಸ್ಕಿನ್ ಬೋನ್ ಪೂರ ಡೆಟೋರೇಟ್ ಅವನ್ ಬರ್ಪುಡತ್ತೆ ಸೊ ಸೇಮ್ ವೇ ಇರನ ಹೇರ್ ಫಾಲಿಕಲ್ಸ್ಲ ಗ್ರೋತ್ ಅಂಚನೆ ಉಪ್ಪುಂಡು ಬೊಕ್ಕ ಆಯನ ಲೈಫ್ ಸ್ಟೈಲ್ ಮ್ಯಾಟರ್ಸ್ ಆಪುಂಡು ಇತ್ತೆ ಒರಿ ಬಾರಿ ಒಂಜಿ ಹೆಲ್ದಿ ಫುಡ್ ತಿಂದು ಆಯನ ಬಾರಿ ಒಂಜಿ ಯೋಗ ಅವು ಪೂರ ಕಂಪ್ಲೀಟ್ ಲೈಫ್ ಸ್ಟೈಲ್ ಇಡ್ಡುಂಡು ಬೊಕ್ಕ ನಾನು ಒರಿ ಕಲಿ ಟ್ರಾನ್ಸ್ಪ್ಲಾಂಟ್ ಬಿಡ್ತೆ ಐಕ್ ಬೋರ್ತಿ ಲೆಕ್ಕದಾಲ ಫಾಲೋ ಅಪ್ ಮಲ್ತೆ ಜೇಡ ಅವಳ ರಿಸಲ್ಟ್ಸ್ ಡಿಫರ್ ಆಪುಂಡು ಸೊ ಇನ್ ಪನ್ಪುನು ಫಿಸಿಕಲ್ ಟ್ರೈನಿಂಗ್ ಲ ಬಾರಿ ಇಂಪಾರ್ಟೆಂಟ್ ಇಪ್ಪುಂಡು ಒಂದು ಪಂದೆ ಎಕ್ಸರ್ಸೈಸಸ್ ಪಂಡ ಆಫ್ಟರ್ 1 year ಆಫ್ ದ ರಿಸಲ್ಟ್ಸ್ ಲೈಕ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆಯ್ಬೊಕ್ಕ ನಮ್ಮ ಆ ಪೀರಿಯಡ್ ಡಿರೆಗ್ ಮಸ್ತ್ ಹೆವಿ ಎಕ್ಸರ್ಸೈಸ್ ಮಲ್ಪರ ಬಿಡ್ಪುಜ ಬಟ್ ಇರ ಲೈಫ್ ಸ್ಟೈಲ್ ದುಂಬೆ ಏನ್ ಎತ್ತುಂಡು ಅವು ಮೇನ್ ಬೊಕ್ಕ ಇಂಪಾರ್ಟೆಂಟ್ ಇಸ್ ಯುವರ್ ಫುಡ್ ನ್ಯೂಟ್ರಿಷನ್ ಅವು ಮೇನ್ ಇರ ಬಾಡಿದೊಲ್ಲ ಏನ ಪೋತುಂಡತ್ತೆ ಅವು ವೆರಿ ಇಂಪಾರ್ಟೆಂಟ್ ಮೇನ ತಿನ್ಪ ಸೊ ಇರ್ನ ಲೆಕ್ಕಡಿ ಒಂಜಿ ಹೇರ್ ಎಡ್ಡೆ ಗ್ರೋ ಆವಡಂಡ ನರಿಶ್ಮೆಂಟ್ ದಾದ ಬೋರ್ಡ್ ಹೇರ್ಗೆ ತುಲೆ ಐಕಲ ಕೆಲರಿಗೆ ಇತ್ತಿದ ಕಾಲಡ ಪುರ್ಸೋತಿಜ್ಜಿ ತಿನ್ನರೆಲ್ಲ ತಿಂಡಲ ನಮಗ ಫಾಸ್ಟ್ ಲೈಫ್ ಬೊಕ್ಕ ಇಡೀ ಬಾಡಿದ ಬೋನ್ಸ್ಗಾಡ್ ಪೂರ ಟಿಶ್ಯೂಸ್ಗೆ ಡಿವೈಡ್ ಆಪುಂಡು ಅವೇ ಸೊ ನಮಗೆ ಹೇರ್ ಫಾಲಿಕಲಿಗೆ ಏನಪ್ಪ ಓಪುಂಡು ಸ್ಟ್ರೆಂಥನಾರೆ ಗೊತ್ತುಜ್ಜಿ ಸೊ ಐಕೋಸ್ಕರ ಇತ್ತೆ PRP GFC ಅಂದ್ರೆ ಟ್ರೀಟ್ಮೆಂಟ್ಸ್ ಬೈದಂಡೆ ಬೊಕ್ಕ ಮೆಸೊಥೆರಪಿ ಅಂದ್ಲ ಪೊಸತ್ ಬೈದಂಡೆ ಇತ್ತೆ ಸೊ ಈ ಟ್ರೀಟ್ಮೆಂಟ್ಸ್ ಇತ್ತದ ಜೋಕುಲ್ ಪೂರ ಎಂಚೊಲ್ಲ ಇರ್ಪಂಡೆ ಇತ್ತೆ ಕುಲ್ ಜಿಮ್ ಪೋಪೆರು ಫೇಶಿಯಲ್ ಸ್ಕಿನ್ ಟ್ರೀಟ್ಮೆಂಟ್ ಅಂಚನೆ ಇತ್ತೆ ಮುಕ್ಕುಲ್ ಪೂರ ಖಾಲಿ ಮೇಂಟೈನ್ ಮಲ್ಪರೆ ಬರೊಂದುರ್ಲೇರು ಹೇರ್ ಲಾಸ್ ಅಂದತ್ತು ಬಿಕಾಸ್ ಸಿ ವಾಟ್ PRP ಡಸ್ ದಿಸ್ PRP ಇರೆಗ ಖಾಲಿ ನಮ್ಮ ಒಂಜಿ 10 ml ಬ್ಲಡ್ ವಿಡ್ರಾ ಮಲ್ತದು ಇರ್ನ ಬಾಡಿ ಉಪ್ಪುನ ಪ್ರೋಟೀನ್ ಫ್ಯಾಕ್ಟರ್ ಲೈಕ್ ಪ್ಲಾಸ್ಮಾನ ಸೆಂಟ್ರಿಫಿಗೇಟ್ ಮಲ್ತು ಆ ಪ್ಲಾಸ್ಮಾ ನಮ್ಮ ಫಸ್ಟ್ ಲೇಯರ್ ಸ್ಕಿನ್ ಪಂಡ ಇಂಜೆಕ್ಟ್ ಮಲ್ತೊಂದು ಪೋಪ ಅವು ಇರ ಕಂಫರ್ಟ್ ಝೋನ್ ಇರೆ ಕಂಫರ್ಟ್ ಬೋಂಡ ವಿತ್ ಎನಸ್ತೇಷಿಯಲ ದೆತ್ತೋನುಲಿ ಲೋಕಲ್ ಎನಸ್ತೇಷ ಅದು ವಿತೌಟ್ ಎನಸ್ತೇಷಿಯಲ ದೆತ್ತೋನು ಪ್ರೊಸೀಜರ್ ಅಂಚರ್ದಲ್ಲ ಬೇನೆ ಆಪುಜಿ ಒಂಜಿ ಮಿಲ್ ತುಚ್ಚಲೆ ಕೊನೆ ಪ್ರಿಕ್ ಉಪ್ಪುಂಡ ಆತೆ ಬಿಕಾಸ್ ವಿತ್ ದಟ್ ವೈಬ್ರೇಷನ್ ಟೂಲ್ ಅಂಡ್ ಆಲ್ ಇರೆಗ ಆತಲ್ಲ ಗೊತ್ತಾಪುಜಿ
ಸೆಕೆಂಡ್ ಬತ್ತಂಡೆ GFC ಅವೊಂಜಿ ಅಡ್ವಾನ್ಸ್ ಆ್ಯಂಡ್ PRP ಅವು ಏನ ಮಲ್ಪುನ್ ಪಂಡ ನೆಟ್ ಒಂಚೂರು ನಮ್ಮ 16 ml ಮುಟ್ಟ ಬ್ಲಡ್ ವಿಡ್ರಾ ಮಲ್ಪ ಜಾಸ್ತಿ ಸೇಮ್ ಪ್ರಾಸೆಸ್ ಪ್ಲಾಸ್ಮಾ ದೆಪ್ಪುವ ಬಟ್ ಒಂಜಿ ಕಿಟ್ಟೆಡ್ ಒಂಜಿ ಆಕ್ಟಿವೇಟರ್ ಸೆಲ್ಸ್ ಉಪ್ಪುಂಡು ಒಂಜಿ ಪೇಷಂಟ್ ಒಂಜಿ ಕಿಟ್ ಯೂಸ್ ಆಪುಂಡು ಒಂದು ಪ್ಲಾಂಟ್ ಬೇಸ್ಡ್ ದ ಗ್ರೋತ್ ಸೆಲ್ಸ್ ಉಪ್ಪುಂಡು ಆ ಸೆಲ್ಸ್ ಎಲ್ಲ ಈ ಪ್ಲಾಸ್ಮಾ ಎಲ್ಲ ಮಿಕ್ಸ್ ಮಲ್ತದ ನಮ್ಮ ಕೊಡ್ಪೆ ಎಸ್ ಒಂದೊಂಜಿ ಟ್ರೀಟ್ಮೆಂಟ್ ನಾನು ಒಂಜಿರೆಗ್ ಮಿಸೋಥೆರಪಿ ಒಂದೇಟ್ ನಮ್ಮ ಮೇಲ್ ಫೀಮೇಲ್ಸ್ ತೂಪ ಎಂಚ ಪ್ಯಾಟರ್ನ್ ಉಂಡು ಏನಾಂದ್ ನೆಟ್ ಏನಾತನ್ ಪಂಡ ಒಂದಿತ್ತು ಒಂಜಿ ಸ್ಟೇಜ್ ಉಂಡು FD ಎಪ್ರು ಆರೆಗ್ ಒಂದೊಂಜಿ ಆಂಡ ಒಂದೆಲ್ಲ ಪ್ಲಸ್ ಪಾಯಿಂಟ್ ಬಿಕಾಸ್ ನಮ್ಮ ಒಂದೇನು ಇಂಟ್ರೊಡ್ಯೂಸ್ ಮಲ್ತೊಂದುಲ್ಲ ನನ್ನ ಸದ್ಯ ಬೇಗಡೆ ಬಿಕಾಸ್ ಒಂದು ಎರೆಗ್ ಬ್ಲಡ್ ದೆಪ್ಪರೆ ಪೂರ ಇಜ್ಜಿಯಿಂದ ಆಯ್ನಕಲೆ ಗೆಡ್ಡೆ ಬಿಕಾಸ್ ಆ ಲಿಕ್ವಿಡ್ ಉಂಡತ್ತೆ ಈ ಜಪಾನ್ ಲೀಫ್ ಎಕ್ಸ್ಟ್ರಾಕ್ಷನ್ ಉಂದು ಆವೇನೆ ಲಿಕ್ವಿಡ್ ನಕು ಪ್ರಾಸೆಸ್ ಮಲ್ತಿದ್ದೈಟ್ ವೈಟಮಿನ್ B5 ಪೂರ ಉಂಡು ಲೈಕ್ ಐಟ್ ಒಂಜಿ P66 ಬೊಕ 88 ಅಂದ್ ಒಂಜಿ ಒಂದು ಫಾರ್ಮುಲೇಷನ್ ಉಂಡು ಮೇಲ್ ಫೀಮೇಲಿಗ್ ಐತ ಪರ್ಸೆಂಟೇಜ್ ಪಾಡ್ರೆ ಉಪ್ಪುಂಡು ಐಟ್ ಒಂಜಿ 5 ಆಯಿಲ್ದ 2.5 ನಮ್ಮ ಎಕ್ಸ್ಟ್ರಾಕ್ಟ್ ಮಲ್ತ್ ಖಾಲಿ ಲಿಕ್ವಿಡ್ ಪಾಡ್ರೆ ತರಿಕ್ ಸರಿಗ್ ಬ್ಲಡ್ ದ ಪುರೊಂದು ಬೊಡ್ಚಕ್ಕುಲ್ಲ ಅವು ದೆತ್ತುನೊಲ್ಲಿ ಈ GFC PRP ಅಂಡೇರ್ ಮಂತ್ಲಿ ದೆತ್ತೊಂದು ಬರೋಡು ಒಂಜಿ ಆಜಿ ಸಿಟ್ಟಿಂಗ್ ಅಂಡಲ್ಲ ಉಂದ್ಯಾನ್ ಪನ್ಯ ಲಿಕ್ವಿಡ್ ಇರೆಗ್ ತಿಂಗೋಲ್ಗ್ 10 ದಿನಕ್ಕೆ ದೆತ್ತೊನೋಡು 10 days ತಿಂಗೋಲ್ಗ್ ರಟ್ಸಲೇರ್ ಬರೋಡು ಆಪುಂಡು ಸೇಮ್ 6 ಸಿಟ್ಟಿಂಗ್ಸ್ ದೆತ್ತೊನೋಡು ಉಂದೀರ್ ಮಲ್ತೊಂದು ಬತ್ತಂಡ ಎವ್ರಿ ಇಯರ್ ಆರ್ ಕಪಲ್ ಆಫ್ ಇಯರ್ಸ್ ಗಿರ್ ಮಲ್ತೊಂದು ಬತ್ತಂಡ ಇರ್ನ ಲೈಫ್ ಸ್ಪ್ಯಾನ್ ಆಫ್ ಯುವರ್ ಹೇರ್ ಗ್ರೋತ್ ಪೂರ ಒಂತೆ ಎಡ್ಡೆ ಒರಿ ಉಂಡಂತೆ ಅಂಚ ಮಲ್ತಂತಿನ ಮಸ್ತ್ ಬೆಟರ್ ಎಸ್ ಒಂದು ಇರ ಆಲ್ಮೋಸ್ಟ್ ಬಿಗ್ ಹಾಸ್ಪಿಟಲ್ಸ್ ದನೇ ಉಂದಾತಿನ ರಿಸರ್ಚ್ ಆತಿನ ಟೀಮ್ ದನೇ ಬರ್ಪಿನ ಅವಾಗ ಸೊ FD ಎಪ್ರೂಡ್ ಬೊಕ್ಕ ನಮ್ಮ ಇಂಚ ಹೇರ್ ಸೂತ್ರಡ್ ನಮ್ಮ ಇತ್ತಿನ ಪೂರ ಪ್ರಾಡಕ್ಟ್ಸ್ ಅನ್ನೆದಿ ಇದ್ದದ್ದು ಮಲ್ಪುಜ ವಿಚ್ ಆರ್ FD approved only we do it because that's the reason it's expensive ಬರ್ಪೇರು ಊರ್ದಕ್ಕೂ ಕೇನು ಇರ್ದಾಗಿರೇನು ಎಕ್ಸ್ಪೆನ್ಸಿವ್ ಒಂದು ಪೂರ ಅಲ್ಪ ಪೂರ ನಮಗೆ ಇಂಚೆ ಇದು ಕಡಿಮೆ ಕೊರ್ಪೇರ ಅಂದೆ ದ ರೀಸನ್ ಇಸ್ ವಿ ಯೂಸ್ ಬೆಸ್ಟ್ ಆಫ್ ಬೆಸ್ಟ್ ನಮಗೆ ಇಂಪೋರ್ಟ್ ಆದ ಪೂರ ಬತ್ತದ ಬರೋಡ್ ಅಂಡ್ ಆಬ್ವಿಯಸ್ಲಿ ಇಟ್ ವಿಲ್ ಚಾರ್ಜ್ ಮೋರ್ ರೇಟ್ ಸೊ ಆಬ್ವಿಯಸ್ಲಿ ದೋಸ್ ಕಾಸ್ಟ್ ವಿಲ್ ಬಿ ದೇರ್ ಇರಿಗ ಆತ ಈಸಿಲಿ ಹೋಗಲ್ಲ ಇರಿಗ ತಿಕ್ಕುಜವು ಅದಕ್ಕೋಸ್ಕರ ಬಿಕಾಸ್ ಆಯ್ತು ರಿಸಲ್ಟ್ಸ್ ಲಂಚ ಉಂಡು ವಿ ಹ್ಯಾವ್ ಗುಡ್ ಪೇಷಂಟ್ ಆಲ್ಸೋ ಹೂ ಹ್ಯಾಸ್ ಗಾಟ್ ಗುಡ್ ರಿಸಲ್ಟ್ಸ್ ವಿತ್ ದ್ಯಾಟ್ ಸೊ ಅಂಚ ಸೊ ಇರೆಗ್ ಪೇಷಂಟ್ಸ್ ಇಂಚ ಬರ್ಪೆರೆ ಒಲ್ಲ ಲೈಕ್ ಐತೆ ನಮ್ಮನ ಮ್ಯಾಂಗ್ಳೂರ್ಡೆ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ತದೆ ಪಂಡ ಐತೆ ಅಬ್ರಾಡ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ದಿನಿ ಇಂದ ಅಕ್ಲೆಗ್ ಪನ್ನೊಂದು ಬರ್ರಗ್ ಅಕ್ಲೆಗ್ ಪಂಡ ಕುಡ್ಲಾಡ್ ಮಲ್ದಿನ ಅಂದ್ ಪಂಡ ಓಲ್ ಅಕ್ಲೆ ಎಲ್ಲಿ ಆಪೆರ ಮುಲ್ಪ ಸರಿ ಪ್ರೊಸೀಜರ್ಸ್ ಉಂಡ ಇಜ್ಜ ಪನ್ಪೆನ ಥಾಟ್ ಬೇತಕ್ಲೆಗ್ ಬರ್ಪುಂಡ ಒಂದು ಪಂಡದ ಅಕ್ಲೆ ಇಜ್ಜಿ ಅನ್ಪಿದೆ ಉರುಡು ಮಲ್ತೊಂದು ಬರ್ತೀನಿ ಸೊ ಇಂಚಿನ ಪೇಷಂಟ್ಸ್ ಬರ್ಪೆರ ಸೊ ಅಕ್ಲನ ಕಂಡೀಷನ್ ಅಕ್ಲ ಅಂಚ ಪನೋಡಂಡ ದಾಯಗಕ್ಲಂಚ ಪಂದಿಪ್ಪೆರ ರೀಸನ್ ಯಾನ್ ಮ್ಯಾಂಗ್ಳೂರ್ ಸೆಟಪ್ ಮಲ್ದಿನೇದೆ ಪಂಡೆಂಕ್ ಊರ್ದಕ್ಕಲೆಗ್ ಬೆಸ್ಟ್ ಕೊರೋಡಂದೆ ಬಿಕಾಸ್ ಯಾನ್ ಬೆಸ್ಟ್ ಟೂಲ್ಸ್ ಯೂಸ್ ಮಲ್ತ್ latest technology use malte surgeons la almost 10+ years experience dakole so we give best to best result but ir panlekane ಊರೋಡು ಉಂಡತ್ತೆ ಕಿನ್ಯೊಪ್ಪನಗಲ ತುಲಿರಿಗೆ ಏನಾಣ್ಲೊಂಜಿ ಟಾಯ್ಸ್ ಆಡೇನದೆ ತೊನಗ ಒಂದು ದುಬೈದ ಒಂದು ಬಾಂಬೆದ ಒಂಜಿ ಸ್ಕೂಲ್ ಒಂಜಿ ಪನ್ರೆಗ್ಲ ಒಂಜಿ ಹೆಮ್ಮೆ ನೆನ್ನ ಒಂದು ಅವು ಉಂಡತ್ತೆ ಅವು ನನ್ನಲ್ಲ ಉಂಡು ಜನಕ್ಕಲೆ ವೆನ್ ಇಟ್ ಕಮ್ಸ್ ಟು ಸರ್ಜರಿ ಆಲ್ಸೋ ಪೀಪಲ್ ಸ್ಟಿಲ್ ಥಿಂಕ್ ಕಿಜ್ಜಿಪಿದೇಡ್ ಮಲ್ತಂಡನೆ ಊರ್ದಕ್ಕುಲೇನ ಮಲ್ಪೇರಂದ್ ಬಟ್ ಹೂ ಹ್ಯಾಸ್ ಸೀನ್ ದ ರಿಸಲ್ಟ್ಸ್ ಲೈಕ್ ಎಂಕಲ್ನೆತ್ತ ಆಲ್ಮೋಸ್ಟ್ 8 years ಆನ್ ಬತ್ತಂಡೆ ಹೇರ್ ಸೂತ್ರಗ್ ಸೊ ಅಂಚಾದ ಕಲೆ ಗೊತ್ತುಂಡು ಬಟ್ ಈರ್ ಪನ್ಲೆಕ್ಕ ಬೈದೇರ್ ಒಂಜಿ ಫ್ರೆಂಡ್ ಎಡ್ಡೆ ರಿಸಲ್ಟ್ ಬತ್ತದಾರ್ನ ಫ್ರೆಂಡ್ ಲೆತ್ತೊಂಬತ್ತಿತ್ತೆ ಏರಪ್ ಇದೇವ್ಡು ಮಲ್ತದ್ ಬತ್ತಿತ್ತೆ ಆನ ಆತಲಾಗಿ ಮೇಂಟೈನ್ ಮಲ್ದಿಜ್ಜೆ ಪೋತುಂಡ್ಲ ಬಿಕಾಸ್ ಪೋಸ್ಟ್ ಅಕುಲು ನಮ್ಮ ಎಂಚ ಪಂಡ ದಿಸ್ ಐ ಹ್ಯಾವ್ ಟು ಗಿವ್ ಕ್ರೆಡಿಟ್ ಟು ಮೈ ಎಂಪ್ಲಾಯೀಸ್ ದೇ ಆರ್ ರಿಯಲಿ ಗುಡ್ ಅಕಲ್ನ ಫಾಲೋ ಅಪ್ ಮಸ್ತ್ ಎಡ್ಡೆ ಮಲ್ಪೇರ್ ದೇ ಆರ್ ದೇರ್ 24/7 ಇರೆಗ್ ಮೆಸೇಜ್ ಏನಲ್ಲ ತಿಕ್ಕು ಜಡ್ಲ ಆಡಿಯೋ ಏನಲ್ಲ ಪಾಡೊಂದು ಉಪ್ಪಿರಕು ಸೊ ಫಾಲೋ ಅಪ್ ಇಸ್ ವೆರಿ ಗುಡ್ ಇನ್ ಮೈ ಕ್ಲಿನಿಕ್ ಸೊ ಪೋಸ್ಟ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆಗ್ಬೇಕು ನಮ್ಮ ಬುಡ್ಪೂಜ ನಮ್ಮ 1 year ಅಕ್ಕನ ರಿಸಲ್ಟ್ ತೂಪ ಹಿಡಿದು ಬೊಕ್ಕಲ ಟಚ್ ಹಿಡಿತು ನಮ್ಮ ತೂ ಒಂದು ಉಪ್ಪ ಸೊ ಇಮ್ಮೇನೆ ಇತ್ತಂಡು ಅಪ್ಪಿದೆ ಮಲ್ತದೆ ಆಗ ಡಾಕ್ಟರ್ಸ್ನಕ್ಕೂ ರೆಸ್ಪಾಂಡೇ ಮಲ್ತೊಂದು ಇತ್ತೀಚೆರಿಗೆ ಸೊ ಅಂಚ ಪಾಪಾಯ್ ಬತ್ತಿತ್ತೆ ಅದೇ ಬಾರಿ ಹರ್ಟ್ ಆದಿತ್ತು ಕಿ ಆನ್ ಮೂಲ್ಪುರ ಮ್ಯಾಂಗ್ಳೂರ್ ಪುರ ಏರ್ ಮಲ್ಪುರ ಅಂದ್ ಎನ್ನದು ಮಲ್ದಿನ ಬಟ್ಟೆನ ಫ್ರೆಂಡ್ ಎತ್ತು ದಿಂಕ್ ರಿಗ್ರೆಟ್ ಆವೊಂದುಂಡಂದ್ ಸೊ ದಟ್ ಈಸ್ ಇಟ್ ಸೊ ನೌ ಹಿ ಈಸ್ ಕಮಿಂಗ್ ಫಾರ್ ಪೋಸ್ಟ್ ಕೇರ್ ದಿಸ್ ಅಂಡ್ ಹಿ ಈಸ್ ರೆಫರಿಂಗ್ ಹಿಸ್ ಅದರ್ ಫ್ರೆಂಡ್ಸ್ ಸೊ ಅವೇ ಇರೆಗ್ ಮೇನ್ ಏನೇ ಗೊತ್ತುಂಡೆ ಊರುಡು ಈರೊಂಜಿ ಯು ಶುಡ್ ನಾಟ್ ರನ್ ಇಟ್ ಆಸ್ ಲೈಕ್ ಅ ಬಿಸ್ನೆಸ್ ಯು ಹ್ಯಾವ್ ಟು ಕ್ಯಾರಿ ಅ ರಿಲೇಶನ್ಶಿಪ್ ವಿತ್ ಯುವರ್ ಕ್ಲೈಂಟ್ಸ್ ಅಂಡ್ ಪೇಷಂಟ್ ಬಿಕಾಸ್ ಎನ್ನ ಪಪ್ಪನೊಂಜಿ ಪಾತ್ರ ಇತ್ತುಂಡು ಯಾನ್ ಮ್ಯಾಂಗ್ಳೂರು ಪಾಡ್ವೆ ಪನ್ನಗ ಪಪ್ಪಂಡಿರಿ ಏನಲಾಡ್ರ ಅದಿಕ್ಕ ಈ ಒಂದು ಸರ್ವಿಸ್ ಇಂಡಸ್ಟ್ರಿ ಮುಲ್ಪೈ ಒಂಜಿ ಸಲ ಏನಾಂಡ್ಲ ಆನೆಸ್ಟ್ ಇಜ್ಜೇನ ಆಂಡ ನಿಕ್ ವಾ ಪಬ್ಲಿಕ್ ಏರ್ಲ ನಿಕ್ ಸಪೋರ್ಟ್ ಬ್ಲಾಕ್ ಮಾರ್ಕ್ ಯಾ ಬೊಕ್ಕ ನಿಕ್ ಭಾರಿ ಹಾಳುಂಡವು ಪುದರ್ ಕಂಡ್ರೆ ಸೊ ಯು ಹ್ಯಾವ್ ಟು ಬಿ ವೆರಿ ಡಿಗ್ನಿಫೈಡ್ ಸೊ ಅವು ಪಾತೆರ ಉಂಡತಿ ಡೇ 1 ದಿಂಚನ ಮಂಡೇಡ್ ಉಂಡ್ಕಿ ವಾಟ್ ಎವರ್ ಇಟ್ ಇಸ್ ಐ ವಿಲ್ ಗಿವ್ ದ ಬೆಸ್ಟ್
ಏನೆತ್ತಲ್ಲ ಪನ್ಪೆಂಗ್ ಕೆಲವರು ಉಂಡತ್ತೆ ಇತ್ತೆ ಇರ್ ಪಂಡರಿ ಇರ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪರ ಆಪುಜಂದು ಇತ್ತೆ ಕೆಲವು ನೆಟ್ ಹೆಪಟೈಟಿಸ್ ಬಿ ಅಂದ್ ಉಂಡತ್ತೆ ಅವು ಇತ್ತಿನ ಕಲೆಗ್ ಮಲ್ಪಿರ್ ಸರ್ಜರಿ. ಬಟ್ ಮೈನ್ ಸಿನ್ಸ್ ಇಟ್ ಇಸ್ ಅ ಮ್ಯಾಂಗ್ಳೂರ್ ಏರಿಯಾ, ಮೈನ್ ಈಸ್ ನಾಟ್ ಲೈಕ್ ಅ ಹ್ಯೂಜ್ ಹಾಸ್ಪಿಟಲ್ ಸೆಟಪ್. ಸೊ ಆ ಹಾಸ್ಪಿಟಲ್ ಸೆಟಪ್ ಅಂಡ್ ವಾಟ್ ಈಸ್ ರಿಕ್ವೈರ್ಡ್ ಫಾರ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಇಟ್ ಈಸ್ ಆರ್ ದೇರ್. ಬಟ್ ಎಂಡ್ ಆಫ್ ದ ಡೇ ಆ ಹೆಪಟೈಟಿಸ್ ಬಿ ಕೇಸ್ ಮಲ್ಪರೆಗ್ ಯಾನ್ ಫೋರ್ಸ್ ಮಲ್ಪುಜೆನ ಟೀಮ್ಗ್ ಯಾನ್ ಪನ್ಪೆಕಲಿಗ್ ನಿಕುಲ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮೂಲ ಮಲ್ತಿಜಡ್ಲ ಮಲ್ಲೆತ್ ಪ್ಲಸ್ ಪ್ಲೀಸ್ ಡೂ ಯೋರ್ ಬ್ಲಡ್ ಟೆಸ್ಟ್ ಒಂದಿರೆಗೆ ಎವ್ರಿ ಟೈಮ್ ಇಟ್ಸ್ ರಿಕ್ವೈರ್ಡ್ ಅಂದ್ ಅಂಚ. ಓಕೆ ಮೇಡಮ್ ಇತ್ತೆ ನಿಕ್ಲಿನ ಮುಂಚಿ ಕ್ಲಿನಿಕಲ್ ಟರ್ಮ್ಸ್ ಉಂಡು FUE FUT DHE ಟರ್ಮ್ಸ್ ಉಂಡು ಐನ್ ಇರೆಗ್ ಎಕ್ಸ್ಪ್ಲೇನ್ ಮಲ್ಪೋಡ ಯಾ ತುಲೆ FUT ಇತ್ತೆ ಆಲ್ಮೋಸ್ಟ್ ಔಟ್ಡೇಟೆಡ್ ಅಂಡ್ ಬಾರಿ ದುಂಬುದ ಮೆಥಡ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಸ್ಟಾರ್ಟ್ ಆನಾಗ ಆ FUT ಅಂದ್ ಯೂಸ್ ಮಲ್ತೊತ್ತೇರು ಫಾಲಿಕಲ್ ಯೂನಿಟ್ ಟೆಕ್ನಿಕ್ ಅಂದ್ ನೆಟ್ಟೇನ ಮಲ್ತೊತ್ತೇರು ಏತ್ ಕೂಜೆಲ್ ಬೋಡು ಆತ ನಮ್ಮ ಪಿರಾಡಕುಲು ಒಂಜಿ ಸ್ಟ್ರಿಪ್ ಸ್ಕಿನ್ನದೊಟ್ಟಿಗೆ ದೆತ್ತದು ಆ ಫಾಲಿಕಲ್ಸ್ ಪೂರ ಸಪ್ರೇಟ್ ಮಲ್ತೆ ಪಾಡೊಂದು ಇತ್ತೇರು ಬೊಕ್ಕ ಸ್ಟಿಚ್ ಮಲ್ತೊತ್ತೇರು. ಸೊ ಒರಿದಿನ ಗ್ರಾಫ್ಟ್ಸ್ ಉಂಡತ್ತೆ ಇತ್ತೆ ಗ್ರಾಫ್ಟ್ಸ್ ಪಂಡ ಕೆಲರು ಇತ್ತೆ ಜಾಸ್ತಿಕ್ಲೆ ಗೊತ್ತುಪ್ಪುಂಡು ನಮ್ಮ ಈ ರೂಟ್ ಎಂಚೊಪ್ಪುಂಡು ಪಂಡ ಒಂಜಿ ರೂಟು 4 ಕೂಜೆಲ್ ಉಪ್ಪುಂಡು ಐಕ್ ನಮ್ಮ ಮೆಡಿಕಲಿ ಗ್ರಾಫ್ಟ್ ಪನ್ಪ ಫಾಲಿಕಲ್ ಪಂಡ ಹೇರ್ ಒಂಜಿ ಹೇರ್ ಅಂದ್ ಅಂಚ. ಸೊ ಸ್ಟಿಚ್ ಮಲ್ತಿನ ಕಾರಣ ಸ್ಕಾರ್ ಮಾರ್ಕ್ ಉಂಡತೆ ಅವು ಒಂಜಿ ಪರ್ಮನೆಂಟ್ ಉಪ್ಪುಂಡು ಆ ಒಂಜಿ ಅಗ್ನಿಪತ್ ಪಿಚ್ಚಡ್ ಸಂಜೆ ದತ್ ನೆತ್ತಿಜ ಅಂಚ ಅಂಚ ಪೂರ ಮಾರ್ಕ್ ಒರಿದು ಉಪ್ಪುಂಡು. ಸೊ ಅವು FUT ಅಂಚ ಆದಾದ ಒಂಚೂರು ಕಡಿಮೆ ಆಂಡವು ಇತ್ತೆ ಬಿಕಾಸ್ ಅಡ್ವಾನ್ಸ್ ಟ್ರೀಟ್ಮೆಂಟ್ ಬರೋದು ಪೋಂಡತ್ತೆ. ಸೊ FUE ಏನ್ ಆಪುಂಡು ಪಂಡ ಫಾಲಿಕಲ್ ಎಕ್ಸ್ಟ್ರಾಕ್ಷನ್ ನೆಟ್ಟೇನು ಅಲ್ಪ ಪಂಡ ಇರನ ಏರಿಯಾ ಮಾರ್ಕಿಂಗ್ ಮಲ್ತು ಓಲ್ಡ್ ರಿಕ್ವೈರ್ಮೆಂಟ್ ಬೋರ್ಡು ಪೂರ್ ಎಕ್ಸ್ಟ್ರಾಕ್ಷನ್ಸ್ ಮಲ್ತದು ಇರನ ಒಂಜಿ ಸೊಲ್ಯೂಷನ್ಸ್ ಉಪ್ಪುಂಡು ಇಟ್ ರೂಟ್ಸ್ ದೀದ್ ಬೊಕ್ಕ ಪೋಸ್ಟ್ ಲೈಕ್ ಅರ್ನ ಲಂಚ್ ಪೂರ ಆಯ್ ಬೊಕ್ಕ ವಿ ಡೂ ಇಟ್ ಬಿಕಾಸ್ ಐಕ್ ಒಂಜಿ 3 to 4 hours ಲೈಫ್ ಸ್ಪ್ಯಾನ್ ಉಂಡು ಹೇರ್ ರೂಟ್ ಪಿದೆ ದೀರೆ ಐಡ್ ಬೊಕ್ಕ ಇಂಪ್ಲಾಂಟೇಶನ್ ಆಪುಂಡು. ಅವು FUE ಅವು ವಿಚ್ ಮೋಸ್ಟ್ ಆಫ್ ದ ಪೀಪಲ್ ಆರ್ ಡೂಯಿಂಗ್ ಡಿಫ್ರೆಂಟ್ ಮೆಥಡ್ ದ ಟರ್ಮ್ ಉಂಡು ಬಟ್ FUE ಇಸ್ ಮೋಸ್ಟ್ ಆಫ್ ದ ಪೀಪಲ್ ಆರ್ ಫಾಲೋಯಿಂಗ್. ಇದು DHI ಪನ್ಪಿನ ಉಂಡತ್ತೆ ಅವದೆಲ್ಲ ಲೇಟೆಸ್ಟ್ ಅತ್ತು ಅವುಲ ಓಲ್ಡ್ ಬಟ್ ಜನಕಲಿಗೆ ಏರೆಗ್ಲ ಈ ರಾಡ್ ಎಂಕ್ಲಾಡ್ ಏನಾಣ ಒಂಜಿ ಫ್ಯಾನ್ಸಿ ಟೂಲ್ ಪೂರ ಯೂಸ್ ಮಲ್ತದ ಏನಾಂಡಲ್ಲ ಮಾರ್ಕೆಟ್ ಮಲ್ತರೆ ನಮ್ಮ ಬೇಗ ಐಕ್ ಒಂದು ಪಾಸ್ ಆಪು ನಮಗೆ ಒಂದು ಏನನ್ನ ಎಕ್ಸ್ಟ್ರಾ ಏನನ್ನ ಉಂಡು ಮಲ್ಪುಗ. ಸೊ DHI ಇಸ್ ನಥಿಂಗ್ ಬಟ್ ನಮ್ಮತ್ತೆ ರೂಟ್ ಎತ್ತದು ಪಾಡುವತ್ತೆ ಒಂಜಿ ಇಂಪ್ಲಾಂಟರ್ ಉಪ್ಪುಂಡು ವೈಟ್ ಕಲರ್ದ ಆ ಇಂಪ್ಲಾಂಟರ್ದುಲೆ 4 ಕೂಜೆಲ್ ರೂಟ್ಸ್ ಪಾಡ್ದು ಸರ್ಜನ್ಸ್ ಪ್ರೆಸ್ ಮಲ್ತದು ಕುಲ್ಲ ಅಂತ ಪೋಪೇರು. ನೆಟ್ಟ ಒಂಜಿ ಡ್ರಾಬ್ಯಾಕ್ ಏನಪ್ಪಂಡ DHIದ ನೆಟ್ಟಿರೆಗಿತ್ತೆ 8 hours ಆಪಿನ ಸರ್ಜರಿ 2 hours ಕಮ್ಮಿ ಆವು ಫಾಸ್ಟ್ ಆಪುಂಡು ಬಿಕಾಸ್ ಏನಪ್ಪು ನಮ್ಮ ಟೀಮ್ ನರ್ಸ್ನ ಕೊಲ್ಲು ಬೇಗ ಬೇಗ ಲೋಡ್ ಮಲ್ತ್ ಕೊರ್ಪೇರು ಡಾಕ್ಟರ್ಸ್ ಪಟ್ ಪಾಡೊಂದು ಪೋಪೇರು. ಬಟ್ ಐಟ್ ಏನ್ ಆಪುಂಡು ಪಂಡ ಇಂಪ್ಲಾಂಟರ್ಡ್ 4 ಕೂಜೆಲ್ ಉಪ್ಪುಂಡತ್ತೆ ಆ ಕೂಜೆಲ್ಡ್ ಮಧ್ಯಡಿತ್ತಿನ ರೂಟ್ಸ್ ಆ ಪುಷ್ ಮಲ್ಪುನ ಪೆಟ್ಟಡ್ ಆ ರೂಟ್ಸ್ ಸೈಪಿನ ಚಾನ್ಸಸ್ ಉಪ್ಪುಂಡು ಡ್ಯಾಮೇಜ್ ಆದ್ ಅಂಚ. ಬೊಕ್ಕ ಫೌಂಡೇಶನ್ ಸ್ಟ್ರಾಂಗ್ ಉಪ್ಪಂದಿನ ಕಾರಣ ರಿಸಲ್ಟ್ಸ್ ಬರ್ಪುಜಿ ಬರು ಬಟ್ ಅವು ಇರೆಗ್ ನಾನೊಂಜಿ 5 ವರ್ಷ ಉಪ್ಪುನ ಪಗತ್ತೆ ಬಾರಿ ಬೇಗನೆ ಐತ ಲೈಫ್ ಸ್ಪ್ಯಾನ್ ಪೋವು ಅಂಚ ಆಪುಂಡು DHIದ ಡ್ರಾಬ್ಯಾಕ್ ಅವೇ ಐತ. ಓಕೆ ಇತ್ತೆ ಒಂಜಿ ಟ್ರಾನ್ಸ್ಪ್ಲಾಂಟ್ ಆಂಡ ಮೇಡಮ್ ಒಂಜಿ ಪ್ರಾಪರ್ ರಿಸಲ್ಟ್ ತಿಕ್ಕೊಡಾಂಡ ಏತ್ ಟೈಮ್ ದೆತ್ತೊಂಡು ಒಂದು ಪಂಡದು ಐತ ಎಂಟೈರ್ ಪ್ರೋಸೆಸ್ ಇತ್ತೆ ನಮ್ಮ ಪೂರ ಮನುಷ್ಯರ್ನ ಹೇರ್ ಗ್ರೋತ್ ಸೈಕಲ್ 3 ಸ್ಟೇಜ್ ಉಪ್ಪುಂಡು. ಮೆಡಿಕಲಿ ಪನೋಡಾಂಡ ಅನೆಜನ್ ಕೆಟಜನ್ ಟೆಲಿಜನ್ ಫೇಸ್ ಉಪ್ಪುಂಡು. ಅನೆಜನ್ ಪಂಡ ನಮ್ಮ ಪೂರ ಬ್ಲಡ್ ಸರ್ಕ್ಯುಲೇಷನ್ ಆಪಿನ್ ಮಾತ್ರ ಪೂರ ರೂಟ್ಸ್ ತಿಕ್ಕೋಣಂದು ಗ್ಯಾರಂಟಿ ಉಪ್ಪುಜ್ಜಿ ಸರ್ಕ್ಯುಲೇಷನ್ ಅವಂದು ಉಪ್ಪುಂಡು ನರಿಶ್ಮೆಂಟ್ಸ್ ತಿಕ್ಕೋಣ ತಿನ್ಪಿನ ಪೂರ ಅವು ಅನೆಜನ್ ಫೇಸ್. ಕೆಟಜನ್ ಫೇಸ್ಡ್ ಏನಾಪುಂಡು ಪಂಡ ನಮ್ಮ ಪೂರ ರೂಟ್ಸ್ಗೆ ತಿಕ್ಕಂದಿನ ಕಾರಣ ಕೆಲವು ರೂಟ್ ಅವ್ಲು ವೀಕ್ ಅವಂದು ಪೋಪ ಗ್ರೋತ್ ಏಜ್ ಬೊಕ್ಕ ಅವೊಂಜಿ 3-4 months ಗ್ರೋತ್ ಆವಂದು ರೆಸ್ಟ್ ಅವಂದು ಉಪ್ಪುಂಡು. ಟೆಲಿಜನ್ ಫೇಸ್ಡ್ ನಮ್ಮತ್ತೆ ಬರ್ಚನಗ ಮೀನಗ ಒಂತಂತೆ ಕೂಜಲ್ ಬೂರುಂತುಲೆ ಅವು ಪೂರ 5 ದಿನ ರೂಟ್ಸ್ ಪೋಪಿನ್ ದಾಲ ನರಿಶ್ಮೆಂಟ್ ತಿಕ್ಕಂದೆ ಈ 3 ಸೈಕಲ್ ಪೂರ ಮನುಷ್ಯನ ಹೇರ್ ಗ್ರೋತ್ ಅವಂದು ಉಪ್ಪುಂಡು. ಅಂಚದ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆನಾಗ ಅವೇ ಸೈಕಲ್ ಫಾಲೋ ಆಪುಂಡು ಪಂಡ ನಮ್ಮತ್ತೆ ಒರಿಯಾಗಿತ್ತೆ 0 ಮೆಷಿನ್ ಟ್ರಿಮ್ ಮಲ್ತದ ಟ್ರಾನ್ಸ್ಪ್ಲಾಂಟ್ ಮಲ್ತಂದು ಎನ್ಲೆ ಮಲ್ತಾಯ್ ಬೊಕ್ಕ ಆಯ್ಗ ನಮ್ಮ ಕಿನಿಯ ರೂಟ್ ಬ್ಲಡ್ ಕ್ಲಾಟ್ಸ್ ಲೆಕ್ಕ ತೋಜುಂಡು ಡಾಟ್ ಅವೊಂಜಿ ಅರೆಗ್ 10-12 ದಿನ ತರಕ ಮೀರೆ ಉಪ್ಪರಿಜ್ಜ್ ಆದಾಗ ನಮ್ಮೊಂಜಿ ಸ್ಪ್ರೇ ಕೊರ್ಪ ಸ್ಪ್ರೇ ಮಲ್ತೊಂದು ಉಪ್ಪುಡು ಹೈಜೀನ್ ಮೇಂಟೈನ್ ಮಲ್ಪರೆ ಸ್ಕಾಲ್ಪ್. ಆಫ್ಟರ್ 12 days ಅವ ವಾಶ್ ಆಯ್ ಬೊಕ್ಕರೆ ಒಂಜಿ ಎಲ್ಲೆ ಕೂಜಲ್ ರೂಟ್ ತೋಜುಂಡು ಓ ಪಂಡ ಅವು ನಮ್ಮ ಬಾಡಿದ ಸಕ್ಸಸ್ ಪಂಡ ನ್ಯೂ ರೂಟ್ ನೊಂದು ಎಕ್ಸೆಪ್ಟ್ ಮಲ್ದನಂದು ಅರ್ಥ. ಅವು ಆಯ್ಬಕ್ಕ ಒಂಜಿ ಎಕ್ಸೆಪ್ಟ್ ಮಲ್ದಿತ್ತಿಜಿಂದ ಆಕ್ಚುಲಿ ಆಪಿನ ಇಜ್ಜ ಅಂಚ ಆಪುಂಡೆ ಮಿನಿಯಾರನ ಪೂರ್ ಮೇಂಟೆನೆನ್ಸ್ ಇತ್ತಂಡ ಅಲ್ಪ ಇಚ್ಚಿಂಗ್ ಪಿಂಪಲ್ಸ್ ಬರ್ಪುಂಡು ಮಿನ್ ನಮ್ಮ ಪನ್ಲೆಕ್ಕ ಕ್ಲೀನ್ ಮಲ್ತಿಜ್ಜಡ
ಅಂಚಾಪೋಣ್ ಬಿಕಾಸ್ ಏಪ ಎಕ್ಸೆಪ್ಟ್ ಆಪುಜಿ ಗೊತ್ತುಂಡೆ ನಮ್ಮ వాళ్ళ ಬೇತೆ ಬಾಡಿ ಹಿಡ್ದು ಪೂರ ದೆಪ್ಪನಾಗ ಪೂರ ಡೌಟ್ ಬಟ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ನನ್ನೆಲ್ಲ ಸೈನ್ಸ್ ತುಂದಾತಿಜಿಗೆ ಬೇತೆನ ರೂಟ್ ದೆಪ್ಪರೆ ನಮ್ಮ ಮನೆ ರೂಟ್ ದೆತ್ತು ಪಾಡುನತೆ ಸೊ ಇಟ್ ಇಸ್ ಎಕ್ಸೆಪ್ಟೇಬಲ್ ಅಂಚಾದ ಅವು ಆಯ್ ಬೊಕ್ಕ ಇರನ್ನ ಕೂಡ ಅನ್ಪಂಡೈತೆ ಈ ಶೆಡ್ಡಿಂಗ್ ಪೀರಿಯಡ್ ಅಂದು ಉಪ್ಪುಂಡು ಅವು ಎಗೇನ್ ಬಾಡಿ ಟು ಬಾಡಿ ಡಿಪೆಂಡ್ ಕೆಲರಿಗೆ ಒಂಜಿ ತಿಂಗಳು ಹಿಡ್ದು 4 ತಿಂಗಳು ಅಥವಾ 5 ತಿಂಗಳು ಮುಟ್ಟ ಕೂಜಲ್ ಪೂರ ಬೂರ್ ಒಂದು ಉಪ್ಪುಂಡು ಅದಾಗೊಂತ ಆಕ್ಚುಲಿ ಅವು ಪ್ಯಾನಿಕ್ ಮೋಡ್ ಟ್ರಾನ್ಸ್ಪ್ಲಾಂಟ್ ಆತಿನ ಕೂಜಲ್ ಬೂರುನೆ ಇತ್ತಿನ ಕೂಜಲ್ ಏನಾಪುಂಡು ಪಂಡ ಇಟ್ಟಿರನ್ ಆಲ್ರೆಡಿ ಅನ್ ಬ್ಲಡ್ ಸರ್ಕ್ಯುಲೇಷನ್ ಕೆಲರಿಗೆ ಓ ತಿಕ್ಕದಿಜಿತುಲೆ ಅವಲ ಬೂರುಂಡು ಪ್ಲಸ್ ಟ್ರಾನ್ಸ್ಪ್ಲಾಂಟೆಡ್ ಏರಿಯಾಡಿ ಅನ್ ರೂಟ್ ದೊಟ್ಟು ಗೆಲ್ಲೆ ಪಾಡ್ದು ಉಪ್ಪೈತೆ ಮಿತ್ತದ ಒಂಜಿ ಶಾಫ್ಟ್ ಉಪ್ಪುಂಡು ಬ್ಲ್ಯಾಕ್ ಕಲರ್ದ ರೂಟ್ ಉಪ್ಪುಂಡು ಆ ಶಾಫ್ಟ್ ಉಪ್ಪುಂಡತೆ ಅವು ಬೂರುಂಡು ಅವು ಬೂರ್ನಾಗ ಜನಕುಲೆನ್ ಬೇರೆಲ್ಲ ಪೂರ ಪೋಂಡು ದುಡ್ಡು ಫೋನ್ ಟ್ರಾನ್ಸ್ಪ್ಲಾಂಟ್ ಮಂದಿನ ಪೂರ ಪೋಂಡು ಅದಕ್ಕೆ ಫಸ್ಟೇ ಪನ್ಪೆ ಒಂದು ನೆಗೆಟಿವ್ ಕಮೆಂಟ್ಸ್ ಅನ್ ಪೂರ ಆಯ್ನಾತೆ ಅವಾಯ್ಡ್ ಮಲ್ಪುಲೆ ಎಂದು ಬಿಕಾಸ್ ಒಂದು ಸೈಕಲ್ ಇಂಚನೆ ಒಪ್ಪುಂಡು ಸೊ ಎಗೇನ್ ಅನ್ಪನ್ಲೆಕ್ಕ ಶೆಡ್ಡಿಂಗ್ ಪೀರಿಯಡ್ 4 to 5 months ಮುಟ್ಟ ಒಪ್ಪುಂಡು ಶೆಡ್ಡಿಂಗ್ ಪೀರಿಯಡ್ ಐಡ್ದು ಬೊಕ್ಕ 6 months ಇಡಿರಿಗೆ ಶಾರ್ಟ್ ಹೇರ್ ಗ್ರೋತ್ ಸ್ಟಾರ್ಟ್ ಆಪುಂಡು ಅಂಜನ್ ಫೇಸ್ ಕೂಡ ಬರ್ಪುಂಡು ಬೊಕ್ಕ ಒಂಜಿ ಫುಲ್ ಡೆನ್ಸಿಟಿ ರಿಸಲ್ಟ್ಸ್ ಬರ್ರೆ 1 year ಬೋಡು 1 year ಫಾರ್ ಎಡ್ಡೆ ಕೂಜಲ್ ಬರ್ರೆ 8-9 months ಡರೆಗೆ ಒಂಜಿ ಬರ್ಪುಂಡು ಆಲ್ಮೋಸ್ಟ್ ಎಡ್ಡೆ ಕೂಜಲ್. ಓಕೆ ಸೊ ಇತ್ತೆ ಒಂಜಿ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆಯ್ನಕ್ಲೆಗೆ ಇತ್ತೆ ಇನ್ ಕೇಸ್ ನಮ್ಮನ ವಿಡಿಯೋ ತೂ ಒಂದು ಎಲ್ಲ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆತಿನಕ್ಲಿ ಇತ್ತೇರ್ನ ಅಕ್ಲೆಗ್ ಒಂಜಿ ಪ್ರಾಪರ್ ಕೇರ್ ಗೈಡ್ ಪನೋಡಂಡ ಎಂಚಾಕಲ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆತಿನಕ್ಲ್ ಕೇರ್ ದೆತೊನೋಡು ಒಂದು ಸ್ಕಾಲ್ಪನ್. ಓಕೆ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆಯ್ನಕುಲು ನಮ್ಮ ಏನ ಮಲ್ಪ ಪಂಡೆ ಯೂಶ್ವಲ್ 45 days ಆಡ್ ಅಂಚ ಆಯ್ ಬುಕ್ಕ ನಮ್ಮ ಕಲಿಗೆ ಈ PRP GFC ಎಂಪಂಡೈತೆ ಆ ಟ್ರೀಟ್ಮೆಂಟ್ ತೊಂದ್ರೆ ಪನ್ಪ ಅಕುಲು ಎವ್ರಿ ಮಂತ್ ಬರ್ಪೇರೆ ಅಟ್ಲೀಸ್ಟ್ 6 months ಮುಟ ಸೊ ಅಕಲ ಗ್ರೋತ್ ಫೇಸ್ ಮುಟ ನಮ್ಮ ಕಲ್ನ ಫುಲ್ ಕಂಪ್ಲೀಟ್ ತು ಒಂದು ಉಪ್ಪ ಬಟ್ ಮಸ್ತ್ ಜನ ಉಲ್ಲೇರ್ಕಿ ಊರುಡ್ದ ಕುಲಿ ಉಪ್ಪುಜಿರ್ ಮಸ್ತ್ ಜನ ಪಿದೇರ್ದ್ಲ ಬರ್ಪಿನ ಕುಲ್ಲಿರ ಕಲಿಂಗ್ ಮಲ್ಪರ ಆಪುಜ ಉಪ್ಪುರ ಸೊ ನಿಕು ಲೇಪ ಊರು ಬರ್ಪರ ಅದಾಗ ಮಲ್ಪಲೆತ ಓ ಊರುಡುಲ್ಲರು ಅಲ್ಪಾಣ್ಲಿ ಟ್ರೀಟ್ಮೆಂಟ್ಸ್ ದೆತ್ತೊಂದು ಉಪ್ಪುಲೆ ಪನ್ಪ ಬಿಕಾಸ್ ದಟ್ ಈಸ್ ಮಸ್ಟ್ ಇರೋ ಪೂರ ದೆತ್ತೊಂದಿತ್ತಂಡ ಆ ಫಾಲಿಕಲ್ಗೆ ಎಡ್ಡೆ ನರಿಶ್ಮೆಂಟ್ಸ್ ತಿಕ್ಕೊಂಡದು ಪ್ಲಸ್ ನಮ್ಮ ಈ ಬ್ಲಡ್ ಟೆಸ್ಟ್ ಮಲ್ದಿನ ಕಾರಣ ಆಬ್ವಿಯಸ್ಲಿ ಅವ್ರಿಗೆ ಡೆಫಿಷಿಯನ್ಸಿ ಉಪ್ಪುಂಡು 90% ಆಫ್ ದಿ ಇಂಡಿಯನ್ ಪಾಪ್ಯುಲೇಷನ್ ಹ್ಯಾಸ್ ಡೆಫಿಷಿಯನ್ಸಿ ಆಫ್ ವೈಟಮಿನ್ ಡಿ ಸೊ ಈ ವೈಟಮಿನ್ ಡಿ ಬೊಕ್ಕ B12 ಪೂರ ಡೆಫಿಷಿಯನ್ಸಿ ಇತ್ತಂಡ ನಮ್ಮ ಕಲ್ಲಿಗೆ ಮಲ್ಟಿ ವಿಟಮಿನ್ಸ್ ಇಡ್ಲ ಕೊರ್ಪ 3 months 4 months ಅಂಚ ಬೊಕ್ಕ ಮೆಡಿಕಲ್ ಕೌನ್ಸಿಲ್ ಏನಪ್ಪ ಅನ್ಪುಂಡು ಪಂಡ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆಯ್ನ ಕಲೆಗೆ ನಮ್ಮ ಮಿನಾಕ್ಸಿಡಲ್ ಕೊರಂಡೆ ಎಡ್ಡೆ ಅಂತ ಮಿನಾಕ್ಸಿಡಲ್ ಇಸ್ ಅ ಸೊಲ್ಯೂಷನ್ ಓರಲ್ ಟ್ಯಾಬ್ಲೆಟ್ಸ್ ಅತ್ತೆ ಟಾಪಿಕಲ್ ಸೊಲ್ಯೂಷನ್ ಬರ್ಪುಂಡು ಅವು ಸ್ಪ್ರೇ ಪಾಡೊಂದು ಉಪ್ಪುಂಡು ಆಯ್ತಾ ಮಾತ್ರ ಏನಪ್ಪ ಡಿಸಿಪ್ಲಿನ್ ಲೈಫ್ ಮೇಂಟೈನ್ ಮಲ್ಪೋಡೈಕ್ ಬಿಕಾಸ್ 1 year ಇರ ಕನ್ಸಿಸ್ಟೆನ್ಸಿ ಉಪ್ಪುಡಿರೆಗೆ ಎವ್ರಿ ನೈಟ್ ಬಿಫೋರ್ ಯು ಸ್ಲೀಪ್ ಇರೆಗೆ ಅವು ಪಾಡೋಡೆ ಪಾಡ್ದು 9 ಜಪ್ಪರೆ ಪಿರೋದ ಕುಜಲ್ ಪಾಡ್ರಿಜಿ ಮುಲ್ತಿಡೆ ಮುಟ್ಟ ಮಾತ್ರ ಅವು ಸ್ಕಾಲ್ಪ್ಗೆ ಟಚ್ ಆವಡೆ ಹೇರ್ಗೆ ಟಚ್ ಆಂಡ ಸ್ಕಾಲ್ಪ್ ಪಂಡಿರ ಫಾಲಿಕಲ್ ಮುಟ್ಟ ಪೋಡು ಉಲೆ ಮಸಾಜ್ ಮಲ್ಪೊಡಿ ಸೊ ಫಾರ್ ಎಕ್ಸಾಂಪಲ್ ಇತ್ತು ಎನ್ನ ಲೆಕ್ಕ ಹೇರ್ ಇತ್ತಂಡ ಎಂಚ ಐನ ಇರೇನು ಉಲೆ ಸ್ಕಾಲ್ಪ್ ಟಚ್ ಓಡ ಐತಾ ಸ್ಪ್ರೇ ಅಥವಾ ಡ್ರಾಪರ್ ಬರ್ಪುಂಡು ಡ್ರಾಪರ್ ಯೂಸ್ ಮಲ್ತನ ಮಸ್ತ್ ಇದ್ದೆ ಓಕೆ ಫಾಲಿಕಲ್ ಉಲೆ ಪೋದಿರ ಲೈಕ್ ಮಸಾಜ್ ಮಲ್ಪೊಡು ಪಿರೋದ ಏರಿಯಾಗ ಬೊರ್ಚೆ ಈ ತೆಡ್ದಿಡೆ ಮುಟ ಮಾತ್ರ ಅವೇ ಸೌಪುರ ಮಲ್ತೊಂದು ಬತ್ತಂಡ ಮಸ್ತ್ ಎಡ್ಡೆ ಒಕ್ಕ ಎವ್ರಿ ಇಯರ್ 2 years ವಿ ಆಲ್ವೇಸ್ ರೆಕಮೆಂಡ್ ಇಕ್ಕುಲ್ ಬ್ಲಡ್ ಟೆಸ್ಟ್ ಮಲ್ತೊಂದು ಉಪ್ಪುಲೆ ತೂಲೆ ಡೆಫಿಷಿಯನ್ಸಿ ಏನೋ ಬ್ಲಡ್ ಟೆಸ್ಟ್ ಬ್ಲಡ್ ಟೆಸ್ಟ್ ಅಗತ್ಯ ಇಪ್ಪುಂಡು B12 ವೈಟಮಿನ್ಸ್ ಮೇನೆ ಬಟ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆಯ್ನಕಲೆ ಬೋರ್ಡ್ ಅಂಟ ಮಸ್ತ್ ಲಿಸ್ಟೇ ಉಂಡು ಸರ್ ಇಟ್ ಕ್ರೆಟನೈನ್ ಚೆಸ್ಟ್ ಎಕ್ಸ್ರೇ ECG ಇಂಚ ಪೂರ ಬೋರ್ಡ್ ಹಾಕೊಂಡು ಮಲ್ಪರೆ ಪೋಪಿನ ಕಲೆ ನಾರ್ಮಲ್ ಟೆಸ್ಟ್ ಇರ್ ನಾರ್ಮಲ್ ಹೆಲ್ತ್ ಚೆಕಪ್ ಮಲ್ಪರೆ ತವು ಮಲ್ಪಲೆ ಬಿಕಾಸ್ ವೈಟಮಿನ್ಸ್ ಇಡೀ ದಿನ ತಿನ್ನೊಂದು ಉಪ್ಪರೆಲ್ಲ ಬಲ್ಲಿ ಕೊಡೆ ನಮ್ಮನ ಡಾಕ್ಟರ್ ಗೂಗಲ್ ಪೂರ ಉಂಡು ಯಾ ಎಸ್ ಪೂರ ಒಂಜೊಂಜಿ ಏನಲ ಒಂಜಿ ರೆಕಮೆಂಡ್ ಮಲ್ತೊಂದು ಇಪ್ಪುಂಡು ಅಕ್ಲೆ ಏನಲ ಒಂಜೊಂಜಿ ಮಲ್ತೊಂದು ಇಪ್ಪೇರು ಒಂಚೂರು ಹೇರ್ ಲಾಸ್ ಆವೊಂದು ಇಪ್ಪುಂಡು ಜಾಸ್ತಿ ಹೇರ್ ಲಾಸ್ ಆಪುಂಡು ಎಕ್ಸಾಕ್ಟ್ಲಿ ಐಡ್ದು ಬೊಕ್ಕ ಡಾಕ್ಟರ್ ನಡೆ ಪೋಪೇರು ಅತಂಡ ಎಕ್ಸ್ಪರ್ಟ್ಸ್ ನಡೆ ಪೋಪೇರು ಸೊ ಅಂಚ ಮಲ್ಪರ ಪೋಡ್ಚಿ ಐಡ್ದು ನಿಕ್ಲಿ ಚೂರ್ ನಿಕ್ಲ ಹೇರ್ ಫಾಲ್ ಸ್ಟಾರ್ಟ್ ಆವೊಂದುಂಡು ಪಣ್ಣಾಗನೆ ನಿಕ್ಲೆಗ್ ಐತ ಒಂಚೂರು ನಿಕ್ಲೆಗ್ ಬಾದರ್ ಅವರ ಸ್ಟಾರ್ಟ್ ಆಪುಂಡು ಡೈರೆಕ್ಟ್ ಅದ ನಿಕ್ಲ್ ಎಕ್ಸ್ಪರ್ಟ್ಸ್ ನಡೆ ಪೋಲೆ ಅಲ್ಪ ಪಾತೆ ರೋಡ್ ನಿಕ್ಲ್ ಐತ ಒಂಜಿ ರೆಗ್ಯುಲರ್ ಲೈಫ್ ಸ್ಟೈಲ್ ಇಪ್ಪುನ ಅಕ್ಲೆಗ್ ನಮ್ಮ ದಯಪಂಡ ರಿಚ್ ಲೈಫ್ ಸ್ಟೈಲ್ ಬೊಡ್ಚಿ ದಯಪಂಡ ಅಕಲ್ ಆಬ್ವಿಯಸ್ಲಿ ಮೇಂಟೈನ್ ಮಲ್ಪೇರು ಎಂಚಾಂಗಲ್ ಸೊ ನಮ್ಮ ಒಂಜಿ ಇದೊಂಜಿ ಮಿಡ್ ಕ್ಲಾಸ್ ಇಜ್ಜಿಂದ ಲಿಮಿಟೆಡ್ ಅಮೌಂಟ್ ಅಕಲ್ ಅರ್ನ್ ಮಲ್ತೊಂದಿಪ್ಪೇರು ಒಂಜಿ ಮಂತ್ ಸೊ ಅಂಚಿನ ಅಕ್ಲೆಗ್ ಒಂಜಿ ಕೇರ್ ಗೈಡ್ ಅಕಲ್ನ ಹೇರ್ ನಿ ಎಂಚ ಅಕಲ್ ಕೇರ್ ಮಲ್ಪೊಡಿತೆ ಬೀಟ್ ಮೆನ್ ಆರ್ ವುಮೆನ್ ಎಂಚ ಮಲ್ಪೊಡು ಒಂದು ಪಂಡದು ಹೇರ್ ಕೇರ್ ಗೈಡ್ ಪಂಡ ತುಲೆ ಪನ್ಪಿನಾಂಡ ನಮ್ಮ ತಿನ್ಪಿನ ಫುಡ್ ರೆಗ್ಯುಲರ್ ಆದ್ ನಮ್ಮ ನರಿಶ್ಮೆಂಟ್ಸ್ ಪ್ರೋಟೀನ್ ಆಡ್ ಮಿಕ್ಸ್ ಇತ್ತು ನಾನ್ ವೆಜಿಟೇರಿಯನ್ ಆಡ್ ವೆಜಿಟೇರಿಯನ್ ಆಡ್
ನಾನ್ ವೆಜಿಟೇರಿಯನ್ ಇತ್ತಿನ ಕೋರ್ ನಾನ್ ವೆಜಿಟೇರಿಯನ್ ಅರೇಬಲ್ಲಿ ಇರ್ನ ಪಲ್ಸಸ್ ಲೀಫ್ ವೆಜಿಟೇಬಲ್ಸ್ನ ಮಿಕ್ಸ್ ಉಪ್ಪುಡಿರ್ನ ವೀಕ್ ದ ಡಯಟೆಡ್ ವೆಜಿಟೇರಿಯನ್ ದಕ್ಕಲೆ ಒಂತೆ ಪ್ರೋಟೀನ್ ಇಂಟೇಕ್ ಕಡಿಮೆ ಬೂರುಂಡು ಅಂಚಾದಿರ್ ಲೆಂತಿಲ್ಸ್ ದ ಪೂರ ಒಂತೆ ಲಾಯ್ಕ್ ಬೋರ್ಡು ಈ ಫ್ಲಾಕ್ಸ್ ಸೀಡ್ಸ್ ಬರ್ಪುಂಡತೆ ಅಗಸೆ ಬೀಜ ಅವೆನ್ ಒಂಜಿ ಸ್ಪೂನ್ಲ ನಿಕುಲ್ನೆ ಎವ್ರಿ ಡೇ ಕನ್ಸ್ಯೂಮ್ ಮಲ್ತಂಡ್ ಲೆಡ್ ಅವೆನ್ ರೋಸ್ಟ್ ಮಲ್ಪೋಡು ಪೌಡರ್ ದಿದ್ದು ಕೆಲರ್ಗೆ ಅವು ತಿಂಡೆಲ್ಲ ನರಕ ಹಾಪುಂಡತೆ ಅದಾಗ ಸ್ಲೈಮಿ ಇಪ್ಪುಂಡು ಸೊ ಏನಲ್ಪನ ರೋಸ್ಟ್ ಮಲ್ತ್ ಪೌಡರ್ ದಿಂಡ ಇರ್ಕಡ ಬಟರ್ ಮಿಲ್ಕ್ ಏನೆಲ್ಲ ಪಾಡ್ದು ಪರಂಡಲ್ಲ ಬಿಕಾಸ್ ಇಂಡೈರೆಕ್ಟ್ ಬೆನಿಫಿಟ್ ಆಯ್ತು ಏನಪ್ಪ ಅಂಡ ಈ ಫ್ಲಾಕ್ಸ್ ಸೀಡ್ಸ್ ಇರನ ಜೀವದ ನೀರಿನ ಒಯ್ಪುಂಡು ಸೊ ಇರ್ ನೀರ್ಲ ಪರೊಂದು ಉಪ್ಪುವರ್ ಆಕ್ಚುಲಿ ಪಂಡಲ ಬೆಟರ್ ಸೆಕೆಂಡ್ಲಿ ನೀರಿರನ ಸ್ಕಿನ್ ಆಡ ಹೇರ್ಗೆ ವೆರಿ ಇಂಪಾರ್ಟೆಂಟ್ ಹೈಡ್ರೇಟೆಡ್ ಇಪ್ಪೋಡು 2.5 to 3 maximum liter ir parode neer so these are the basic things you have to do of course any kodada pura kalegla stress is there only stress is something cannot be controlled but holistic approach am panoda and it might sound something I don't know but meditation is very very important yes 10 to 15 minutes at least in a day you take and because irega pura factor igla help apon ಅವು ಪೂರ ಮಲ್ತೊಂದತ್ತಿನ ಮಸ್ತ್ ಎಡ್ಡೆ ಸೊ ಬೇಸಿಕ್ಲಿ ಇತ್ತೆ ಹೇರ್ಗೆ ಇತ್ತೆ ಮಸ್ತ್ ಪ್ರೊಡಕ್ಟ್ಸ್ ಬರ್ಪುಂಡು ಹೇರ್ ಕೇರ್ಗೆ ಸೊ ಒವು ಪ್ರೊಡಕ್ಟ್ಸ್ ಜನಕ್ಕಲ್ಲಿ ಪ್ರಿಫರ್ ಮಲ್ಪೋಡು ಅಂಡ್ ಟೈಪ್ಸ್ ಆಫ್ ಸ್ಕಾಲ್ಪ್ ಒಂದಲ್ಲ ಇಪ್ಪು ಎನ್ನ ಲೆಕ್ಕಡ್ ಲೈಕ್ ಇತ್ತೆ ಆಯಿಲಿ ಸ್ಕಿನ್ ಡ್ರೈ ಸ್ಕಿನ್ ಇಂದ ಇಪ್ಪು ಲೆಕ್ಕನೆ ಸ್ಕಾಲ್ಪ್ ಇಡ್ಲ ಮೋಸ್ಟ್ಲಿ ಆಯಿಲಿ ಡ್ರೈ ಅತನ ಅಂಚಿನ ದಾಲ ಅಂಚ ಇಪ್ಪುಂಡೆ ಸ್ಕಾಲ್ಪಡ್ ಅಂದಂದು ಉಪ್ಪುಂಡತೆ ಆಯಿಲ್ ಇತ್ತಿನ ಕುಲಿತೆ ಕೋಡೆನೆ ಒಂಜಿ ಪೇಷಂಟ್ ಹೈಡ್ರೇಷನ್ ಗೋಸ್ಕರ ಒಂಜಿ ಮಾಸ್ಕ್ ಯೂಸ್ ಮಲ್ತೊಲ್ಲೆರ್ಗೆ ಹೈಡ್ರೇಟಿಂಗ್ ಮಾಸ್ಕ್ ಅರಿನ ಹೇರ್ ಫುಲ್ ಆಯಿಲ್ ಉಂಡು ಎಂಪಂಡ ಇರೆಗ್ದೇಗ ಬೋರ್ಡ್ ಮಾಯ್ಸ್ಚರಿಂಗ್ ಮಾಸ್ಕ್ ಅರೆ ಗೊತ್ತೇಜ್ ಅರೆ ಒಂಜೇರ ಪಂತಿರಂದು ಮಾಸ್ಕ್ಲ ಪಾಡ್ನು ಎಂಪಂಡೆ ತುಲೆ ಇರನ ಹೇರ್ ಟೈಪ್ ಇನಿ ಆಯಿಲ್ ಇತ್ತಂಡ ಇರೆಗ್ ಮಾಯ್ಸ್ಚರೈಸಿಂಗ್ ದ ಮಾಸ್ಕ್ ಪೂರ ಅಗತ್ಯ ನಿಜ್ಜಿ ಏರ್ ಅಂಚನೆ ಯೂಸ್ ಮಲ್ಪೋಡು ಏರನ ಫ್ರಿಜಿನೆಸ್ ಡ್ರೈ ಉಂಡು ಅಕುಲು ಒಂಜಿ 10-15 ನಿಮಿಷ ಪಾಡ್ದು ದಿಂಡ ಮಸ್ತ್ ಬೆಟರ್ ಒಕ್ಕ ಪ್ರಾಡಕ್ಟ್ಸ್ ಟು ಬಿ ವೆರಿ ಫ್ರಾಂಕ್ ಇಟ್ಸ್ ರಿಯಲಿ ಟಫ್ ಟು ಸೇ ವಾಟ್ ಈಸ್ ರೈಟ್ ವಾಟ್ ಈಸ್ ಬ್ಯಾಡ್ ಬಿಕಾಸ್ ಈತ್ 1000 to 1000 ಪ್ರಾಡಕ್ಟ್ಸ್ ಮಾರ್ಕೆಟೆಡ್ ಬರೋದು ಉಂಡತೆ ಬಟ್ ಇಟ್ಸ್ ಆಲ್ವೇಸ್ ಬೆಟರ್ ಟು ಟೆಸ್ಟ್ ಅಂಡ್ ಟ್ರೈ ಆಲ್ವೇಸ್ ಟ್ರೈ ಇರೆಗ್ ಆಪುಂಡ ಒಂಜಿ ಸ್ಮಾಲ್ ಡೋಸ್ ಪ್ಯಾಚ್ ಪಾಡ್ದು ತೂವೋಡು ಅಂಚ ಬೊಕ್ಕ ಹೇರ್ದ ರಿಲೇಟೆಡ್ ಎಂಕ್ ಒಂಜಿ ಪಾಯಿಂಟ್ ಪನೋಡ ಅಂಡ ಇರ್ ನೆಡ್ ದುಂಬು ಒಂಜಿ ಪಾಯಿಂಟ್ ಪಂದಿತ್ತ ನಿಕುಲೆ ಗೂಗಲ್ ಸರ್ಚ್ ಮಲ್ತು ಪೋರ್ಚಂದ್ ಬಿಕಾಸ್ ಐ ವುಡ್ ಲೈಕ್ ಟು ಸೇ ಮ್ಯಾಂಗ್ಳೂರ್ IST ಆನ್ ಪೇಷಂಟ್ಸ್ ತೂತೆ ಪಂಡ ಈ ಮಿನಾಕ್ಸಿಡಲ್ ಮಸ್ತ್ ಗ್ರಾಂಟೆಡ್ ದೆತ್ತೊಂದೇರ್ ಈ ಎಲ್ಲೆಲ್ಲ ಜವಾಣೆರ್ ಒಂಜಿ 17 ವರ್ಷದ ಕುಲ್ಲ ಯೂಸ್ ಮಲ್ಪುನವೇನ್ ಇಟ್ಸ್ ನಾಟ್ ರಿಕಮೆಂಡೆಡ್ ಪಾಡುವೇರ್ ಓಕೆ ಬಟ್ ಏನಾಪುನ್ ಪಂಡ ಕಲಿಕ್ತುಲೆ ಪೇಷನ್ಸ್ಲ ಕಡಿಮೆ ಐ ಅಂಡರ್ಸ್ಟ್ಯಾಂಡ್ ಯು ಗೋಯಿಂಗ್ ಟು ಇಮೋಷನಲ್ ಟ್ರಾಮಾ ಆಲ್ಸೋ ಇರ್ ಕಾಲೇಜ್ ಸ್ಕೂಲ್ ಪೂರ ಪೋನೆ ಬಿಕಾಸ್ ಎನ್ನ ಅಂಚಿನ ಪೇಷನ್ಸ್ಲ ಬೈದೇರ್ ಪೂರ ಬಟ್ ಏನಾಪುನ್ ಪಂಡಿ ಗೂಗಲ್ ತುಪ್ಪಿನ ಮಿನಾಕ್ಸಿಡಲ್ ಪಾಂಡ ಆಯ್ತು ಒಂಜಿ ಡ್ರಾಬ್ಯಾಕ್ ಏನ ಪಂಡ ಇರವೇನ್ ಸಡನ್ ಪುಂಡೆರೆಗ ಪೂರ ಕೂಜಲ್ ಪೋಪುಂಡು ಐಟ್ ಐಕೋಸ್ಕರ ನಮ್ಮ ಪನ್ಪಿನ ಮಿನಾಕ್ಸಿಡಲ್ ಯೂಸ್ ಮಲ್ತಂಡ ಪ್ಲೀಸ್ ಕೀಪ್ ಇನ್ ಮೈಂಡ್ ಅವಿರ್ನ ಲೈಫ್ ಲಾಂಗ್ ಟ್ರೀಟ್ಮೆಂಟ್ ಅಂತ ಯಾ ಅವನ್ ಏನಿತ್ತಲ್ಲ ಪಬ್ಲಿಕ್ ಇಲ್ಲ ಅನ್ಪಿ ನಿಕುಲೇಲ ಮಿನಾಕ್ಸಿಡಲ್ ಯೂಸ್ ಮಲ್ತಿತ್ತಂಡ ಕೀಪ್ ಇನ್ ಮೈಂಡ್ ಯು ಟು ಸ್ಲೋಲಿ ಟೇಪರ್ ಇಟ್ ಜಸ್ಟ್ ಲೈಕ್ ಸ್ಟೆರಾಯ್ಡ್ಸ್ ಲೆಕ್ಕ ಸಡನ್ ಒಂಜಿ 6 months ಯೂಸ್ ಮಲ್ತೆ ಎಡ್ಡೆ ರಿಸಲ್ಟ್ಸ್ ಬತ್ತಂಡು ನನ ಬುಡ್ಚಿ ಅಂದ್ರೆ ಸಡನ್ ಬುಡುಡ್ಚಿ ಅಬ್ರಪ್ಟ್ ಎಂಡ್ ಮಲ್ತಂಡ ನಿಕಲಿ ಕೂಡ ರಿವರ್ಸ್ ಆಪುಂಡು ಹೇರ್ ಲಾಸ್ ಸೊ ಪ್ಲೀಸ್ ನೋಟ್ ನಮ್ಮನ ತುಳುನಾಡ್ದಕ್ಲೆಗ್ ಮೋಸ್ಟ್ಲಿ ಅಗತ್ಯ ಉಂಡು ಹಿಂಗ್ ಗೊತ್ತುಂಡು ಮಸ್ತ್ ಜನ ಆ ಪ್ರಾಡಕ್ಟ್ ಯೂಸ್ ಮಾಡ್ತಾರೆ ಆಕ್ಚುಲಿ ಬೊಕ್ಕ ನಮ್ಮಲ್ಕುಲ್ ಮಸ್ತ್ ಜನ ಗಲ್ಫ್ ಪೋಪೆರ್ ಸೊ ಆಬ್ವಿಯಸ್ ಲಕ್ಕಲೆಗ್ ಪೂರ ಈತ್ ಮೆಡಿಕಲ್ ದ ಪೂರ ಪೋರೆಗ್ ಪೂರ ಟೈಮ್ ಉಪ್ಪುಜಿ ಸೊ ಮಿನಾಕ್ಸಿಡಲ್ ಯೂಸ್ ಮಲ್ತಂದು ಉಪ್ಪೇರ್ ಬಟ್ ಅವು ಎಗೇನ್ ಸ್ಟ್ರೆಸ್ ಪೂರ ಎತ್ತಂಡ ವರ್ಕಡ್ ಬುಡ್ಪೇರ್ ಸೊ ಅವು ಒಂಜಿ ಬಂಗ ಯಾನ್ ಮುಲ್ಪ ಒಂಜಿ ಪಾಯಿಂಟ್ ದಾದ ಪಂಡ ಇಷ್ಟ ಮಲ್ಪನ್ ಪಂಡ ಮೇಡಮ್ ನಾದ್ರು ತುಲೆ ಒಂಜಿ ಪರ್ಸನ್ಗ್ ದೇವೇರ್ ಇಂಚನೆ ಕ್ರಿಯೇಟ್ ಮಲ್ತಿಪ್ವೇರ್ ನಿಕ್ ಈತೆ ಬಿಯರ್ಡ್ ಈತೆ ಹೇರ್ ಇಂದ ಪಂಡದು ಸೊ ಎನ್ನ ಒಂಜಿ ಪಾಯಿಂಟ್ ಆಫ್ ವ್ಯೂ ಯಾನ್ ಪನ್ಪುನ ಐನ್ ಬುಡ್ದು ಬುಡ್ಲೆ ಇನ್ ಕೇಸ್ ನಿಕ್ಲೆಗ್ ಹೇರ್ ಡಾಂಡಲ ಐತೆ ಟ್ರಾನ್ಸ್ಪ್ಲಾಂಟ್ ನಿಕ್ಲ್ ಬಿಯರ್ಡ್ ಟ್ರಾನ್ಸ್ಪ್ಲಾಂಟ್ ಲ ಮಲ್ಪರೆ ಅಂಡ ಫಾಲಿಕಲ್ ಸೈಜ್ ಇಂದ ನಿಕ್ಲ್ ಒಲ್ದುರ್ದು ಗನ ಅವೇನೆ ಗೊತ್ತುಂಡೆ ಬಿಯರ್ಡ್ ಟ್ರಾನ್ಸ್ಪ್ಲಾಂಟ್ ಗೆ ನಮ್ಮ ನಿಪ್ ಆಫ್ ದ ನೆಕ್ ಹಿಡ್ದಿಪ್ಪು ಒಂದು ತೆಳು ಹೇರ್ ಉಂಡತೆ ಆಯ್ತಾ ನಮ್ಮ ಡೆನ್ಸಿಟಿ ಅತನ ಗೇಜ್ ತೂನಾಗ ನಮನ ಕುಜಲ್ ನೆಟದ ಕುಜಲ್ ಹಿಡ್ದು ನಮನ ಬಿಯರ್ಡ್ ದ ಹೇರ್ ತಿಕ್ ಮಸ್ತ್ ತಿಕ್ ಆ ಒಂಜಿ ಟೈಪ್ ಇತ್ತೆ ಒಂದು ಬ್ಲಾಕ್ ಅಂಡ ಒಂದು ಜೆಟ್ ಬ್ಲಾಕ್ ಹಿಡಿಪುಂಡು
ಅಂಡ್ ಅವೊಂಜಿ ಮೆಟೀರಿಯಲ್ ಬೇತೆ ಲೆಕ್ಕ ಫೀಲ್ ಆಪುಂಡು ಹೇರ್ ಐ ಎಗ್ರಿ ಮಸ್ತ್ ಜನಕ್ಕೆ ಇರೆಗ್ ಒಂಜಿ ಬೋಡಿ ಇಪ್ಪುಂಡು ಬಟ್ ಬಿಯರ್ಡ್ ಮಸ್ತ್ ಜನ ಕ್ಲೀನ್ ಶೇವ್ ಮಲ್ಪನಕ್ಲೆ ಲೇಟ್ ಜನ ಒಲ್ಲೇರು ಬಟ್ ಈರ್ ಪನ್ಲೆಕ್ಕ ಪ್ಯಾಚ್ ಉಪ್ಪುಂಡತೆ ಇಫ್ ಇಟ್ ಇಸ್ ಮೆಡಿಕಲಿ ಅರ್ನ ಗ್ರೋತ್ ಅಲ್ಪನೆ ಆಜಿ ಪಂಡ ಇಟ್ಸ್ ಕ್ಯಾನ್ ಬಿ ಡನ್ ಟು ಬಿ ಅ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೊಲಿ ಬಟ್ ಕೆಲರೆಗ್ ಒಂಜಿ ಆಕ್ಸಿಡೆಂಟ್ ಆದೇನ ಸ್ಕಾರ್ ಮಾರ್ಪುರ ಆಂಡ ಅಕಲೆಗ್ ಏನ ಪಾಂಡಲ ಬರ್ಪೂಜಿ ಅವ್ರ ಮಿನಾಕ್ಸಿಡಲ್ ಪಾಂಡ್ಲ ಬರ್ಪೂಜಿ ಬಿಕಾಸ್ ಅವ್ ರೂಟೆಡ್ ಎಡ್ಡ ಆತುಂಡ ಅಲ್ಪ ಮಲ್ಪರ ಆಪುಜಿ ಬಾರಿ ಬಂಗ ಅಲ್ಪ ಒಂದ್ ಮಲ್ಪರೆ ಸೊ ಅಂಚ ಪ್ಯಾಚ್ ಇತ್ತಿನಕಲೆ ಟ್ರಾನ್ಸ್ಫರ್ ಮಲ್ಪೊಲಿ ಆ ಸ್ಕಾರ್ ಮಾರ್ಪುರ ಇತ್ತುಂಡ ಬಂಗ ಬೊಕ್ಕ ಐಬ್ರೋ ಟ್ರಾನ್ಸ್ಪ್ಲಾಂಟ್ ಅಂತ ಪನ್ಪೇರು ಅವು ಯಾನ್ ಫ್ರಾಂಕ್ಲಿ ಪನ್ಪಿನ ಅಂಡ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೊಲಿ ಬಟ್ ಐತ ಪೋಸ್ಟ್ ಮೇಂಟೆನೆನ್ಸ್ ನಿಕಲೆ ಬಾರಿ ಬಂಗೋಂಡು ಬಿಕಾಸ್ ಐತ ಹೇರ್ ಲಾಂಗ್ ಬರೋದು ಇಡೀ ದಿನ ಹೇರ್ ಲಾಂಗ್ ಅವನಿ ಕ್ಲಾತ್ ಮೇಂಟೈನ್ ಮಲ್ಪೋಡು ಅವು ಪೂರ ರೆಡಿ ಇತ್ತಂಡ ಯು ಶುಡ್ ಗೋ ಅದರ್ವೈಸ್ ಬೆಟರ್ ಟು ಗೋ ಫಾರ್ ಈ ಟ್ಯಾಟೂ ಮೈಕ್ರೋ ಬ್ಲೀಡಿಂಗ್ ಪೂರ ಬರ್ಕೊಂಡತ್ತೆ ಅವು ಬೆಟರ್ ಫಾರ್ ಐಬ್ರೋಸ್ ಅಂಚ ಈವನ್ ಹೇರ್ ಇರ್ಲೈತೆ ಥಿನ್ನಿಂಗ್ ದಕ್ಕಲೆ ಟ್ರಾನ್ಸ್ಪ್ಲಾಂಟ್ ಬುರ್ಚಿ ಪಂಡ ಇದ ಕೆಲರಿಗೆ ಉಂಡತೆ ಡೋನರ್ ಏರಿಯಾನೇ ಉಪ್ಪುಜಿ ಆತ್ಲ ಕುಜಲ್ ಪೋದು ಉಪ್ಪುಂಡು ಅಕ್ಕಲೆ ಒಂಜಿ ಝೀರೋ ಮೆಷಿನ್ ಲೆಕ್ಕ ಲುಕ್ ಬೋರ್ಡ್ ಪಂಡ ಸ್ಕಾಲ್ಪ್ ಮೈಕ್ರೋ ಪಿಗ್ಮೆಂಟೇಶನ್ ಮಲ್ಪೊಲಿ SMP ಅವು ನಮ್ಮಲ್ಲ ಮಲ್ಪ ಅವು ಒಂಜಿ ಟ್ಯಾಟೂ ಲೆಕ್ಕ ಬಟ್ ನಮ್ಮ ಈ ಸ್ಕಿನ್ದ ಟ್ಯಾಟೂ ನೆಕ್ತದತ್ ಸ್ಕಾಲ್ಪ್ ಗಂದೆ ಒಂಜಿ ಟ್ಯಾಟೂ ಬರ್ಪು ಸೊ ಆ ಟ್ಯಾಟೂ ನಮ್ಮ ಮೈನ್ಯೂಟ್ ಡಾಟ್ ಕೊರ್ಪ ಲುಕ್ ಎವ್ರಿ 10 days ಬರೋಡಾರು ಒಂಜಿ 3 settings ಬಿಕಾಸ್ ಸ್ಕಿನ್ ಅಬ್ಸರ್ವ್ ಆತನಂತ ಓಡು ಬಟ್ ಅವು ಲೈಫ್ ಟೈಮ್ ಅತ್ ಈ ರೇತ್ ಸಣ್ಣಗೆ ಎಕ್ಸ್ಪೋಜರ್ ಆಪರ್ ಐತೆ ಮಿತ್ ಡಿಪೆಂಡ್ ಹ್ಯಾಟ್ ಪೂರ ಪಾಡೊಂದು ತಿರ್ಗಂಡೆ ಎಡ್ಡೆ SMP ಆಯ್ನಕುಲ್ ಸೊ ಇರೇಗ ಒಂಜಿ ಝೀರೋ ಮಿಷನ್ ಲುಕ್ ಲೆಕ್ಕ ತೋಜು ಬಿಕಾಸ್ US ಅವ್ ಬಾರಿ ಫೇಮಸ್ ಬೊಕ ಮಸ್ತ್ ಜನ ಅಕಲ್ ಲೈಕ್ಲ ಮಲ್ಪಿರ ಲುಕ್ SMP ಮಲ್ಪುನ ಮಸ್ತ್ ಟ್ರೆಂಡಿಯಲ್ ಅಂಚ ಓಕೆ ಅವಲ್ ಟ್ರೆಂಡಿಂಗ್ ಅಂತ ಮುಲ್ಲ ಮಲ್ಪರ ಪಿರಿಯಡ್ ಹೊಡ್ಸಿ ಥಿಂಕ್ ಮಲ್ಪಲೆ ನಿಕ್ಲಿಗೆ ಅಗತ್ಯ ಇತ್ತನ ಮಾತ್ರ ಅಗತ್ಯ ಇತ್ತಂಡ ಬಲೆ ನಮ್ಮ ಮಲ್ಪ SMP ಕ್ಲಿನಿಕ್ ಗೆ ಪೋಲೆ ಅಗತ್ಯ ಉಂಡ ನಕಲ್ ಪನ್ವೇರ್ ಅಂಚ ನಿಕಲ್ ಮಲ್ಪಲೆ ಬೊಕ್ಕ ನಮ್ಮನ ಒಂಜಿ ಹೇರ್ ಟ್ರಾನ್ಸ್ಪ್ಲಾಂಟೆಡ್ ಮೇಡಮ್ ಮಿಸ್ಕನ್ಸೆಪ್ಷನ್ಸ್ ದಾದ ಉಂಡು ಜಾಸ್ತಿ ಅದು ಜನಕ್ಲೆ ಇತ್ತೆ ಓಕೆ ಬೆಟರ್ ಇತ್ತೆ ಮಸ್ತ್ ಜನಕಲಿಗೆ ನಾಲೆಜ್ ಉಂಡು ನೆತ್ತ ಬಗ್ಗೆ ಬಟ್ ಸ್ಟಾರ್ಟಿಂಗ್ ಆನಾಗ ಏನಿತ್ತಿನ ಪಂಡ ಮಸ್ತ್ ಜನ ಇನ್ನು ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಪಂಡ ಮಲ್ಲ ಒಂಜಿ ಸರ್ಜರಿ ಆಯ್ತ ಇರನ ಬ್ರೈನ್ಗೆ ಡ್ಯಾಮೇಜ್ ಆಪುಂಡು ಬೊಕ ಕೆಲರನ್ ಪೇರು ಕ್ಯಾನ್ಸರ್ ಬರ್ಪುಂಡು ಅಂಚ ಪೂರ ಮಸ್ತ್ ಊರ್ದ ಕುಲ್ಪನ್ ಪೇರು ಬಿಕಾಸ್ ಟು ಬಿ ವೆರಿ ಫ್ರಾಂಕ್ ನಮ್ಮ ಹೇರ್ ಟ್ರಾನ್ಸ್ಪ್ಲಾಂಟೆಡ್ ಯೂಸ್ ಮಲ್ಪನ ಎನಸ್ತೇಷಿಯಾ ಲೋಕಲ್ ಎನಸ್ತೇಷಿಯಾ ನಿಕುಲದಂತ ಚಿಕಿತ್ಸೆಗೆ ಪೋಪರದೆ ಡೆಂಟಲ್ ಟ್ರೀಟ್ಮೆಂಟ್ಗೆ ಅವೇ ಎನಸ್ತೇಷಿಯಾ ಯೂಸ್ ಆಪಿನ್ ಆಲ್ಮೋಸ್ಟ್ ಪರ್ಸೆಂಟೇಜ್ ಡಿಫರ್ ಆಪು ಸೊ ಅವು ಎನಸ್ತೇಷಿಯಾ ನಮ್ಮ ಕೊರ್ದು ನಮ್ಮ ಇಟ್ಲ ನಮ್ಮ ಲೋಕಲ್ ಎನಸ್ತೇಷಿಯಾ ಟೆಸ್ಟ್ ಡೋಸ್ ಕೊರ್ಪ 5 minutes ತೂಪ ಕೇರಿಗೆ ಇಚ್ಚಿಂಗ್ ಅಥವಾ ಏನಾರು ಲಾವಂದುಂಡ ರೆಡ್ನೆಸ್ ಅಂತ ಅವು ಆಯ್ಸಿಡ ದೆನ್ ವಿ ಗೋ ಆ್ಯಂಡ್ ಗಿವ್ ಟು ದ ಸ್ಕಾಲ್ಪ್ ಏರಿಯಾ ಅವು ಇವಾಗ ಖಾಲಿ ಫಸ್ಟ್ ಲೇಯರ್ ಸ್ಕಿನ್ ಇತ್ತು ನಮ್ಮ ನೆಟ್ ಸ್ಕಿನ್ಡ್ ಲೇಯರ್ 5 layers ಮುಟ್ಟೋಂಡು ನಮ್ಮ ಖಾಲಿ ಫಸ್ಟ್ ಲೇಯರನ್ನು ಮುಟ್ಟೋನು ಫಸ್ಟ್ ಲೇಯರಿಗೆ ನಮ್ಮ ರೂಟ್ಸ್ ಪಾಡೋನು ಪೋಪ ಇರನ ಬ್ರೈನ್ಗೆ ಡ್ಯಾಮೇಜ್ ಆಪುನ ಜನ ಕುಲನ್ಪಿರು ಬ್ರೈನ್ ಡ್ಯಾಮೇಜ್ ಏನೇ ಬ್ರೈನ್ದ ಸರ್ಜರಿ ಯಾರಿಗೆ ಡ್ರಿಲ್ಲಿಂಗ್ ಮೆಷಿನ್ ಲೆಕ್ಕದ ಒಂದು ಬೋರ್ಡ್ ಹೊಟ್ಟೆ ಮಲ್ತಿ ಬೊಕ್ಕ ಬ್ರೈನ್ ದಿಕ್ಕುನ ಅಂದ ಸ್ಕಲ್ಡ್ ಮಿತ್ತು ಬ್ರೈನ್ ಆತ ಅಂಚ ಜನಕ್ಕೆಲ್ಲ ಥಾಟ್ ಕೆಂಪಂಡೈತೆ ಅವೇ ವರ್ಡ್ ಆಫ್ ಮೌತ್ ಪೋತ್ ಅವು ನ್ಯೂಸ್ ಅಂಚ ಬಾಪುಂಡ್ ಬಟ್ ದಿಸ್ ಇಸ್ ವೆರಿ ಸಿಂಪಲ್ ಪ್ರೊಸೀಜರ್ ಬಟ್ ಎಸ್ ಯೆಟ್ ಸಮ್ ಪ್ರೋಟೋಕಾಲ್ಸ್ ಅದೇ ಮಸ್ತ್ ಜನಕ್ಕೆ ಒಂಜಿ ಫಿಯರ್ ಇಪ್ಪುಂಡು ಮಸ್ತ್ ಬೇನೆ ಅವದ ಸ್ಕಾರ್ಸ್ ಒರಿ ಉಂಡದ ಇಂಚಿನ ಮಾತ ಇಪ್ಪುಂಡು ಸೊ ಅಕ್ಲೆಗ್ ಇರ್ದಾದ ಪನ್ಪರ್ ಮೇಡಮ್ ಯಾನು ಬೇನೆ ಆಪುಜಿ ಅಂದೆ ಪನ್ಪುಜಿ ಅದಾಗ ಗೊತ್ತಾಪುಣ ಮಲ್ಲ ಸುಳ್ಳೆ ಪನೊಂದುಲ್ಲೆ ಅಂತ ಬೇನೆ ಪಂಡ ಇಂಚ ಪಂಡ ಆಬ್ವಿಯಸ್ಲಿ ಇರಗ ಇಂಜೆಕ್ಷನ್ ಕೋರ್ನಾಗ ಏನ್ ಆಪುಂಡು ಫಸ್ಟ್ ಲೇಯರ್ ಅವು ಆಪುಂಡು ವರ ನಮ್ನೆ ಸಾಯ್ಬೊಕ್ಕ ಇರೇ ಗೊತ್ತೇ ಆಪುಜಿ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪನಾಗ ಬಿಕಾಸ್ ಅವು ಆವೊಂದು ಉಪ್ಪುಂಡು ಬೊಕ್ಕ ಎನಸ್ತೇಷಿಯಾ ಎಫೆಕ್ಟ್ ಚೂರು ಕಡಿಮೆ ಆನಾಗ ನಮ್ಮ ಕೂಡ ಲೋಕಲ್ ಎನಸ್ತೇಷಿಯಾ ಕೊರ್ಪ ಈ ತೈಕೆ ನಮ್ಮ ಪ್ರೊಸೀಜರ್ಲ ಆತಿದ್ ಈಪಿನ್ ಟೈಮ್ ಇಡೀ ಕಾಂಡೆಡ್ದು ಮಧ್ಯರಾತ್ರಿ ಮುಟ್ಟ ಉಪ್ಪುಜಿ ಪ್ರೊಸೀಜರ್ ಬಿಕಾಸ್ ಇನ್ ಬಾಡಿ ಏತ್ ಕೆಪಾಸಿಟಿ ಎನಸ್ತೇಷಿಯಾ ದೆತ್ತೊನೊಲಿ ಅಂದು ಪ್ರೋಟೋಕಾಲ್ ನಮ್ಮ ಎನಸ್ಥೆಟಿಕ್ ಡಾಕ್ಟರ್ ಪಂದು ಉಪ್ಪೇರು ಆತೇ ನಮ್ಮ ಕೋರೋಲಿ ಐಡ್ಬೇಕು ಸ್ಟಾಪ್ ಮಲ್ಪೋಡು ಐಕೆ ಕೆಲವು ಬರ್ಪೇರು ನಮ್ಮ ಹಿಂಗೆ ರಡ್ಡೆ ದಿನ ರಜೆ ಮೇಡಮ್ ಮುಂಜಿ ರಡ್ಡೆ ದಿನ ಕೇಸ್ ಮಲ್ಪೋಲಿ ರಪ್ಪ ಅಂತ ರಪ್ಪರ ಏನ ಇರ್ ಬಟಾಟೆ ಪೂರ ಪತ್ತೊಂದು ಪೋಪಿ ನತ್ತತೆ ಸರ್ಜರಿ ಅತೆ ಅಷ್ಟು ಒಡಿಗೆ ಆಪಿ ನೆನ್ಪಿನಿ ಅಂಚದ ಪ್ರೋಟೋಕಾಲ್ ನಮ್ಮ ಫಾಲೋ ಮಲ್ಪೋಡು ಹಾಪು ಸೊ ಅವು ಎನಸ್ತೇಷಿಯಾ ನಮ್ಮ ಕೊರ್ದು ಆಯ್ತಾರೆ ಐಟ್ ಪೇನ್ ಇರೆಗ ಆಪುಜಿ ಬೊಕ್ಕ ಆಫ್ಟರ್ ಸರ್ಜರಿ ನಮ್ಮ ಒಂಜಿ 5 ದಿನ ಆಂಟಿಬಯೋಟಿಕ್ಸ್ ಕೊರ್ಪ ಇರಗಿಲ್ಲ ಪೋಯ್ಬೇಕ ಒಂಜಿ ಚೂರು ನೀವು ಇಂಚ ಕೂಜಲು ಒಂಜಿ ಒಯ್ತೆ ಲೆಕ್ಕ ಆಪುಂಡು ಒಂಜಿ ಟಿಂಗ್ಲಿಂಗ್ ಎಫೆಕ್ಟ್ ಲೆಕ್ಕ ಅವು ಒಂಜಿರೆಗ್ ಅದಾಗ ಒಂಜಿ ಪೇನ್ ಕಿಲ್ಲರ್ ತೆತ್ತೊಂಡು ನಾಡು ಆಫ್ಟರ್ ಓವರ್ ಅ ಪೀರಿಯಡ್ ಆಫ್ ಟೈಮ್ ಪೋಪುಂಡು ಕೆಲವರಿಗೆ ಒಂಜಿ 2 ತಿಂಗಳು ಮುಟ್ಟಲ್ಲ ಅದಾಗ ನಿತ್ಯ ನೀರ ಪಾತ್ರದ ಉಪ್ಪು ಲೆಕ್ಕ ನೀರ
ಮುಲು ಟಿಂಗ್ಲಿಂಗ್ ಲೆಕ್ಕ ಚಿಂಗ್ ಚಿಂಗ್ ಡೋನರ್ ಏರಿಯಾ ಒಂದು ಉಪ್ಪುಂಡು ಅವು ಬೊಕ್ಕ ನಾರ್ಮಲ್ ಆಪುಂಡು ಏನ ಡೋನರ್ ಏರಿಯಾ ಹೀಲ್ ಆಯ್ ಬೊಕ್ಕ ದಟ್ಸ್ ಇಟ್ ಬೊಕ್ಕ ಅಂಚಿನದಲ್ಲ ಮೇಜರ್ ಇರೆಗ್ ಪೇನ್ ಇಜ್ಜಿ ಫಿಯರ್ ಪಂಡ ಹ್ಯಾಸ್ ಐ ಸೆಡ್ ಇಟ್ ಈಸ್ ಆಲ್ವೇಸ್ ಬೆಟರ್ ಟು ಡೂ ಯುವರ್ ರಿಸರ್ಚ್ ಅನಾಥ್ ಹೋಮ್ವರ್ಕ್ ಮಲ್ಪಲೆ ಬಟ್ ಟೂ ಮಚ್ ನ ಮಲ್ಪೊರ್ಚಿ ಬಿಕಾಸ್ ಟೂ ಮೆನಿ ಆಪ್ಷನ್ಸ್ ಲದಿ ಓರ್ಚಿ ಆಪ್ಷನ್ಸ್ ಕ್ರಿಯೇಟ್ಸ್ ಕನ್ಫ್ಯೂಷನ್ ಸೊ ಐನತ್ ಒಂಚೂರು ಬೇಸಿಕ್ ಮಲ್ತಿದ್ದೆ ಬರೋಡು ದೆನ್ ಯು ಟೇಕ್ ಯು ಕಾಲ್ ಬಿಕಾಸ್ ಯು ಹ್ಯಾವ್ ಟು ಬಿ ರೆಡಿ ನಮ್ಮ ಏರಿಯಾಲ ಫೋರ್ಸ್ ಮಲ್ಪರೆ ಆಪುಜಿ ಮಲ್ಪ್ಲೆ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪ್ಲೇನ್ ಯು ಹ್ಯಾವ್ ಟು ಬಿ ಪ್ರಿಪೇರ್ಡ್ ಮಲ್ಪ್ಲೇನ್ ಫಿಯರ್ ಇತ್ಪುನು ಜಾಸ್ತಿ ಆದಿತ್ತೆ ಕೆರೆರಿಗೆ ಒಂಜಿ ಸಿರಿಂಜ್ ಬೊಕ ಬ್ಲಡ್ ತೂಂಡ ಪೂರ ಆಪುಜತೆ ಫಾರ್ ದೆಮ್ ಯಾ ವಿ ಟೇಕ್ ಅ ಕಾಲ್ ನಮ್ಮ ಮೈಂಡ್ ಮ್ಯೂಸಿಕ್ ಪೂರ ದಿದ ಕಲೆ ಕಂಫರ್ಟ್ ಒಂದು ಕನ್ಪ ವಿ ಡಿಸ್ಟ್ರಾಕ್ಟ್ ದೆಮ್ ಪಂದೆಕೆನ ಟೀಮ್ ಮಸ್ತ್ ಎಡ್ಡುಲ್ಲೇರ್ ಪಾತೆರ್ ನೇಟ್ ಮಾಸ್ಟರ್ಸ್ ಉಳ್ಳಿರಕುಲ್ ಸೊ ಇಡೀ ಸ್ಟೋರಿ ಕೇನ್ ಡಿಸ್ಟ್ರಾಕ್ಟ್ ಆದಕುಲ್ ಬೊಕ್ಕ ದೇರ್ ಕಮ್ ಟು ಕಂಫರ್ಟ್ ಝೋನ್ ಅಂಚ ಯಾ ಸೊ ಈ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಉಂಡದೆ ಮೇಡಮ್ ಅವೊಂಜಿ ಪರ್ಮನೆಂಟ್ ಸೊಲ್ಯೂಷನ್ ಅತ್ತಂಡ ಅಕ್ಲೆಗ್ ಬೊಕ್ಕ ಪಿರ ಅಲ್ಪ ಬಾಲ್ನೆಸ್ ಬರ್ಪುನ ಚಾನ್ಸಸ್ ಇಪ್ಪುಂಡೆ ಟ್ರಾನ್ಸ್ಪ್ಲಾಂಟೆಡ್ ಏರಿಯಾ ಪರ್ಮನೆಂಟ್ ಓಕೆ ಲೈಫ್ ಲಾಂಗ್ ಆಂಡಲೊಂಜಿ ನಮ್ಮ 10 to 15 years ಮುಟ್ಟ ಅಂತೂ ಬರ್ಪುಂಡೆ ಪನ್ಪ ಲೈಕ್ ಯು ಆರ್ ಡೂಯಿಂಗ್ ಯುವರ್ ಸರ್ಜರಿ ಎಟ್ ದ 25-30 ಸೊ ಕೌಂಟ್ 10-15 years ಮುಟ್ಟ ಆಪುಂಡು ದೆನ್ ಯುವರ್ ಜೀನ್ಸ್ ಜೆನೆಟಿಕ್ ಆಲ್ಸೋ ಮ್ಯಾಟರ್ಸ್ ಅಂಚ ಬೊಕಿರ್ನ ಒರಿದಿನ ಕೂಚಲ್ ಉಂಡತೆ ನಾನ್ ಟ್ರಾನ್ಸ್ಪ್ಲಾಂಟ್ ಹೇರ್ ಅವು ಇರಕ್ ಬೂರನ ಚಾನ್ಸಸ್ ಉಪ್ಪುಂಡು ಬಿಕಾಸ್ ಯುವರ್ ಪ್ರೋನ್ ಮೇಲ್ ಪ್ಯಾಟರ್ನ್ ಬಾಳ್ನೆಸ್ ಪಂಡ ಅವು ಎಮ್ ಶೇಪ್ ಅತ್ತ ಕ್ರೌನ್ ಪೊಸಿಷನ್ ಪೋಂದೆ ಇರ್ಪುಂಡು ಅಂಚ ಸೊ ಇದು ಎಮ್ ಶೇಪ್ಡ್ ಬಾಲ್ನೆಸ್ ಪನೊಂದು ಬರುತ್ತೆ ಮೇಡಮ್ ಅವು ಇತ್ತೆ ರೆಗ್ಯುಲರ್ ಅದು ಮೆನ್ಸ್ಡ್ ಯಾಂತ್ ಉಪನಾಂಡಲ ಎಂಕಲ ಉಂಡು ಅವು ಮಾತೆ ರೆಗ್ಯುಲರ್ ಆಲ್ಮೋಸ್ಟ್ ಅದು ಎನ್ನಲೆ ಕಡಿಪುಂಡು ವಾಟ್ ಡು ಯು ಥಿಂಕ್ ಮೇಡಮ್ ಅಕಲ್ ಐತ ಬಗ್ಗೆ ಒಂಚೂರು ಒಂದು ಕ್ಯಾರ್ದ ತೊನೋಡ ಆಪುಂಡೆ ಅಂಡ್ ದ್ಯಾಟ್ ವಿಲ್ ಲೀಡ್ ಟು ಒಂಜಿ ಲೈಕ್ ಇತ್ತೆ ನಮ್ಮನ ಸೆಂಟರ್ ದ ಬಾಲ್ನೆಸ್ ಅವು ಸೊ ಅಂಚದಲ್ಲ ಉಂಡೆ ಕನೆಕ್ಟಿವಿಟಿ ಉಂಡೆ ಡಿಪೆಂಡ್ ಇರ ನಮಿನಿ ಮಸ್ತ್ ವರ್ಷದಿಂಚಿ ಎಂಪ್ಯಾಟರ್ನ್ಡ್ ಸ್ಟಾಗ್ನೆಂಟ್ ಓರಿದಿತ್ತಂಡ ನಥಿಂಗ್ ಟು ವರಿ ಬಟ್ ಒನ್ಸ್ ಯು ಕ್ರಾಸ್ 30 ಇಟ್ಸ್ ಆಲ್ವೇಸ್ ಬೆಟರ್ ಇರಿಂಚಿನ ಫಾಲಿಕಲ್ ಇನ್ ಸ್ಟ್ರೆಂಥನಿಂಗ್ ಕಂಡ್ರೆ ಸ್ಟಿಮ್ಯುಲೇಷನ್ ಪೂರ ಕೊರ್ರೆಗ್ ಈ PRP GFC ಮೆಸೊಥೆರಪಿ ಇಂಚಿನ ಟ್ರೀಟ್ಮೆಂಟ್ಸ್ ಪೂರ ದೆತ್ತೊಂದಿತ್ತಂಡ ಎಡ್ಡೆ ಮಾತೆ ಇಲ್ಲ ಬಿಕಾಸ್ ದರ್ ಇಸ್ ನೋ ಸೈಡ್ ಎಫೆಕ್ಟ್ ನಥಿಂಗ್ ಫ್ರಮ್ ಫಾರಿನ್ ಬಾಡಿ ಅತ್ತೆ ಪ್ಲಾಂಟ್ ಬೇಸ್ಡ್ ಪೂರ ಉಪ್ಪುನು ಬೊಕ ಈ GFC ಪೂರ ಎನ್ನ ಬ್ಲಡ್ ಇದ್ದಾನೆ ನಮ್ಮ ಪ್ರೋಟೀನ್ ಪಾಡುನು ಇಂಚಿನ ಪೂರ ಮಲ್ತೊಂದಿತ್ತಂಡ ಒರಿ ಉಂಡಂದ ಎಡ್ಡೆ ಇರನ ಎಂಪ್ಯಾಟರ್ನ್ ಲೆಕ್ಕ ಪಿರ ಪೋಪುಜಿ ಅಂಚದವು ಒಂಜಿ ಬೆಟರ್ ಇದು ಎಂಪ್ಯಾಟರ್ನ್ಡ್ ಟೈಪ್ ಎ ಟೈಪ್ ಬಿ ಅಂಚದಲ್ಲ ಉಂಡೆ ಲೈಕ್ ಸಿವಿಯರ್ ಕ್ರಿಟಿಕಲ್ ಕಂಡೀಷನ್ ಅಂಚದಲ್ಲ ಪಂಡ ಗ್ರೇಡ್ ಆಫ್ ಬಾಲ್ನೆಸ್ ಸ್ಟೇಜ್ ನಾರ್ವುಡ್ ಕ್ಲಾಸಿಫಿಕೇಶನ್ಸ್ ಅಂತ ಪರ್ಪ ಗ್ರೇಡ್ 1 to grade 7 ಉಪ್ಪುಂಡು ದುಂಬೊಂಜಿ ಇರೆಗ್ ಒಂಜಿ 15 years ದುಂಬಾಂಡ ಗ್ರೇಡ್ 1 ಪಂಡಿರ್ತ ಪನ್ಪರ್ತೆ ಸೈಡ್ ಪೋಪಿನ್ ಅವು ಯೂಶಲಿ ವಿ ಯೂಸ್ ಟು ಸಿ ಅಟ್ ದ ಏಜ್ ಆಫ್ 30 ಇಟ್ಸ್ ವೆರಿ ಕಾಮನ್ ಸೊ ಆ ಸೈಡ್ ಟೆಂಪಲ್ ಏರಿಯಾ ಒನ್ ಏರಿಯಾ ನಮ್ಮ ಟ್ರಾನ್ಸ್ಪ್ಲಾಂಟೇ ಮಲ್ತೊಂದಿಚ್ಚಿಜ ವಿ ಯೂಸ್ ಟು ಟೆಲ್ ಇಗ್ನೋರ್ ಇಟ್ ಇಟ್ಸ್ ನಾರ್ಮಲ್ ಇಟ್ ಏಜ್ ಆಫ್ 30 ಬಟ್ ಇತ್ತೆ 17-18 ಏಜ್ ದಕ್ಕುಲೆ ಬರೋಂದುಲ್ಲೇರು ದಟ್ ಮೈಟ್ ಬಿ ದ ರೀಸನ್ ಆಫ್ ಯುವರ್ ಎನ್ವೈರನ್ಮೆಂಟಲ್ ಫ್ಯಾಕ್ಟರ್ ಅಂಡ್ ವಾಟ್ ಯು ಈಟ್ ಆಲ್ಸೋ ಯುವರ್ ಎಕ್ಸ್ಪೋಜರ್ ಇಸ್ ಡ್ರಾಸ್ಟಿಕಲಿ ಚೇಂಜ್ಡ್ ಇತ್ತೆ ಹೇರ್ ಕೇರ್ ಒಟ್ರಾಸಿ ಮಲ್ಪೆರ್ ವಿತೌಟ್ ಅಂಡರ್ಸ್ಟ್ಯಾಂಡ್ ಇಂಚಿನ ಮಸ್ತ್ ಇಪ್ಪುಂಡತೆ ಸೊ ಪ್ರಾಬಬ್ಲಿ ಅವಲ ಚಾನ್ಸಸ್ ಜೆಲ್ ಎಸ್ಪೆಷಲಿ ಅವೊಂಜಿ ನನ್ನ ಜೆಲ್ ವರ್ಪುಂಡತೆ ಆ ಕಾಲೇಜ್ ಟೈಮ್ ಯೂಸ್ ಮಲ್ದಿನ ಆಫ್ಟರ್ 10 years when they come they tell en regular use ಮಲ್ತಿತ್ತೆ ಇತ್ತೆ ತುಲ ವೇ ಪ್ಯಾಟರ್ನ್ ಪೋತುಂಡು ಬೊಕ ಈ ಸ್ಮೂತ್ನಿಂಗ್ ಸ್ಟ್ರೈಟ್ನಿಂಗ್ ಪೂರ ಮಲ್ತಿದ್ದು ಕೆಮಿಕಲ್ ಬೇಸ್ಡ್ ಇದ ಐಟ್ಲೆ ಡ್ಯಾಮೇಜ್ ಅದು ವಾಟ್ ಯು ಥಿಂಕ್ ಅಬೌಟ್ ಈ ನಮನ salon ಕೆರಟಿನ್ ಟ್ರೀಟ್ಮೆಂಟ್ ಪೂರ ಮಲ್ಪೆರತೆ ಅವತ್ತದಾದ ಇರೇನ ಥಾಟ್ ಯೂಶಲಿ ನಮ್ಮೊಂಜಿ ಕಂಟ್ರಿ ಮಾತ್ರ ಬುಡ್ತುಂಡು ಬೇತೆ ಕಂಟ್ರಿಡ್ ಪೂರ ಆ ಟ್ರೀಟ್ಮೆಂಟ್ ಅನ್ನು ಬ್ಯಾನ್ ಮಲ್ದಿರ್ ಸೊ ದೇರ್ ಈಸ್ ಅ ರೀಸನ್ ಫಾರ್ ದ್ಯಾಟ್ ರೈಟ್ ಬಿಕಾಸ್ ಇನ್ ಡರ್ಮಸ್ ಪಪ್ಯುಲರ್ ಸೆಲ್ಸ್ ಇಸ್ ಅ ಗ್ರೋತ್ ಫಾಲಿಕಲ್ ಅವು ಅವೇನೇ ನಮ್ಮ ಐತೆ ಸ್ಟ್ರೆಂತ್ ಮಲ್ಪೋನ್ ದಿಸ್ ಕೆರಟಿನ್ ಟ್ರೀಟ್ಮೆಂಟ್ ವಿಲ್ ಡ್ಯಾಮೇಜ್ ದ್ಯಾಟ್ ಪಾರ್ಟ್ ಸೊ ಐಕೋಸ್ಕರ ಅವು ಪೂರ ಮಲ್ತಿಜಿಡ ಬಾರಿ ಬೆಟರ್ ಸಿ ಐ ಹ್ಯಾವ್ ಅ ಕರ್ಲಿ ಹೇರ್ ನನ್ನೆಲ್ಲ ಡೆನ್ಸ್ ಇತ್ತುಂಡು ಇತ್ತೆ ಆಫ್ಟರ್ ಪೋಸ್ಟ್ ಡೆಲಿವರಿ ಎವ್ರಿಥಿಂಗ್ ಐ ಆಮ್ ಆಲ್ಸೋ ಟೇಕಿಂಗ್ ಸಮ್ ಮಲ್ಟಿವಿಟಮಿನ್ಸ್ ಎವ್ರಿಥಿಂಗ್ ಬಟ್ ಐ ನೆವರ್ ಡಿಡ್ ಸ್ಮೂತ್ನಿಂಗ್ ಬಿಕಾಸ್ ನನ್ನ ಪಪ್ಪಾಗ್ಲಿ ಎತ್ತುಂಡ್ಕಿ ಎನ್ನ ಸ್ಟ್ರೈಟ್ ಹೇರ್ ಒಂದು ಕರ್ಲಿ ಹೇರ್ ಬೋರ್ಡ್ ಸ್ಟ್ರೈಟ್ ಹೇರ್ ಬುಡ್ಚನ್ ಬಟ್ ವೆನ್ ಎವರ್ ಐ ಸಿ ಬಟ್ ಥ್ಯಾಂಕ್ಸ್ ಟು ನಾವು ಕರ್ಲಿ ಇದ ಒಂದು ಟ್ರೆಂಡ್ ಆತುಂಡು ಸೀರಿಯಸ್ಲಿ ಮಾತೆಲ್ಲ ಕರ್ಲಿ ಹೇರ್ ಬೋರ್ಡ್ ಬಂದ್ ಒಂದು ಪೀಪಲ್ ಆರ್ ಲೈಕಿಂಗ್ ಇಟ್ ಬಟ್ ಅವೊಂಜಿ ಮ್ಯಾಂಗ್ಳೂರ್ ಉಡುಪಿದ ಜನಕ್ಕಲ್ಲ ಅವೊಂಜಿ ಉಂಡು ಸಲೂನ್ದಕ್ಕಲೆ ಬಿಸ್ನೆಸ್ ಬರ್ಪಿನ್ ಲೈಟ್ ಎವ್ರಿ ಒನ್ ವಾಂಟ್ಸ್ ಟು ಡೂ ಸ್ಮೂತ್ನಿಂಗ್ ಮಲ್ತು ಬೊಕ್ಕ ಓವರ್ ಅ ಪೀರಿಯಡ್ ಆಫ್ ಟೈಮ್ ದೇ ಕಮ್ ಬ್ಯಾಕ್ ಈ ನಮನ ರೆಗ್ಯುಲರ್ ಆದ ನಮನ ಒಂಜಿ ಎಲ್ಲಿಯ ಫಂಕ್ಷನ್ ಇಪ್ಪರಜ್ಜಿ ಯಾಕ್ಲಿ ಇಸ್ತ್ರಿ ಪೆಟ್ಟಿಗೆ ಪತ್ತೊಂದು ಅಂದ್ ಕೊಲ್ಲು ಇರುತ್ತೆ ಹೀಟಿಂಗ್ ಪ್ರೋಸೆಸ್ how heat your hair, how you will feel if na skin gonji ching akondirige encha same no it will be crying don't
ಸೊ ಅಂಚ ಅವು ಪೂರ ನಮ್ಮ ಅನ್ನೆಸೆಸರಿ ನಮ್ಮ ಒಂದು ಮಲ್ಪುನ್ ಫಾರ್ ಈವನ್ ತರೆಕಿತ್ತ ಬೆಚ್ಚ ನೀರೆಲ್ಲ ಮೀರೆ ಬಲ್ಲಿ ನಾತೇರು ಕೋಲ್ಡ್ ವಾಟರ್ ಮೀಂಡ ಎಡ್ಡೆ ಲೂಕ್ ಒಮೆರೆ ಕಾಪಿನೆಜ್ ಕೋಲ್ಡ್ ವಾಟರ್ ಲೂಕ್ ವಾಟರ್ ಇತ್ತಂಡ್ ಎಡ್ ಅಂಚ ಆಕ್ಚುಲಿ ನಾಟ್ ಓನ್ಲಿ ಫಾರ್ ಹೇರ್ ಆಕ್ಚುಲಿ ಫೇಸ್ ನಮ್ಮ ವಾರ್ಮ್ ವಾಟರ್ ಟಚ್ ಮಾಡ್ಕೊಳ್ಳೋದು ಸೊ ಫೇಸ್ ಅಂಡ್ ಹೇರ್ ಬೇಸಿಕ್ಲಿ ನಮ್ಮ ಎಪ್ಪಲ್ಲ ಚಪ್ಪೆ ನೀರು ಮೀಯೋಡು ಪಂಡದು ಅಂಡ್ ಎಸ್ಪೆಷಲಿ ನಮ್ಮನ ಈ ವಾಟರ್ ಹೀಟರ್ ದ ನೀರು ಪೂರ ತರೆಕ್ ಮೋನೆಗ್ ಪೂರ ಪಾಡಂಕುಲ್ಲೋಡ್ಸಿ ಸೊ ಐ ಥಿಂಕ್ ಅವೆಡ್ದ ಅವರ್ಲ ಜಾಸ್ತಿ ಚಾನ್ಸಸ್ ಇಪ್ಪುಂಡು ಹೇರ್ ಫಾಲ್ ಆಪಿನ ಪೂರ ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಎನ್ನ ಒಂಜಿ ನೆಟದ ಎಮ್ ಒಂದು ಫಾರ್ಮ್ ಆತನತೆ ಒಂದು ಗ್ರೇಡೆಡ್ ಬರ್ಪುಂಡು ಇದಕ್ಕೆ ಗ್ರೇಡ್ 1 ಪನ್ಪಿನ ಸೈಡ್ ಇಡ್ಕೊಂಡು ಗ್ರೇಡ್ 1 ಸೊ ದೇರ್ ಇಸ್ 7 ಡಿವಿಷನ್ ನಾರ್ವುಡ್ ಕ್ಲಾಸಿಫಿಕೇಶನ್ ಪಂಡೆ 1 2 3 4 ಮುಲ್ಪ ಪ್ಯಾಚಿಗೆ 5 ತ ಪ್ಯಾಚ್ ದ ಸರೌಂಡಿಂಗ್ 6 ಲಾಸ್ಟ್ ಇಸ್ 7 ಒಂಜಿ ತಿನ್ ಸ್ಟ್ರಿಪ್ ಪೂರಿ ಉಂಡತೆ ಕೆಲರ್ ಪ್ರಾಯದ ಕಲ್ನ ಅವು ಗ್ರೇಡ್ 7 ಅಂಚ ಆ ಪ್ಯಾಟರ್ನ್ ದ ಕುಲ್ ಐತೆ ಗ್ರೇಡ್ 5 6 ದ ಕುಲ್ಲ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೇರ್ ಅಕಲೆಗ್ ನಮ್ಮ ಏನ ಮಲ್ಪ ಪಿರೋದ ಏರಿ ಏತಾಪುಣಾತೆ ಎದು ರೆಡ್ಡೆ ಪಾಡುವ ಬೊಕ್ಕ ಬಿಯರ್ಡ್ ಬೊಕ್ಕ ಚೆಸ್ಟ್ ದೆಪ್ಪು ಎರೆಕಡೆ ಒಂಜಿ ಕ್ವಶನ್ ಕೇಂದ್ ಇತ್ತರತ್ತೆ ಒಂದು ದಪ್ಪ ಉಂಡು ಕೂಜಲ್ ಐಕೆ ನಮ್ಮ ಆ ಹೇರ್ ನಮ್ಮ ಕ್ರೌನಿಗೆ ಪಾಂಡು ಬಿಕಾಸ್ ಅಕ್ಕಲ್ ಇಂಟೆನ್ಷನ್ ಏನೇ ಸ್ಕಾಲ್ಪ್ ಒಂಜಿ ಕವರ್ ಮಲ್ಪಲೆಂದ್ ಸೊ ಐಕೆ ನಮ್ಮ ಆ ಹೇರ್ ನಮ್ಮ ಕ್ರೌನಿಗೆ ಪಾಡುವ ಬಿಕಾಸ್ ಕವರೇಜ್ ಬರ್ಪುಂಡು ಬಿಕಾಸ್ ಪಿರೋದ ಕೂಜಲ್ ಉಂಡತೆ ಅವು ನಮಗೆ ಪನ್ಲೆಕ್ಕ ಒಂಜಿ ರಡ್ಡು ಮೂಜಿಂಚ ಬಂಚ್ ಅದು ಬರ್ಪುಂಡು ರೂಟ್ ಬಿಯರ್ಡ್ ಬೊಕ್ಕ ಚೆಸ್ಟ್ ದ ರೂಟು ಸಿಂಗಲ್ ಉಪ್ಪುಂಡು ಸೊ ಐಕೋಸ್ಕರ ಇಂಕ್ ಮಸ್ತ್ ಡೆನ್ಸಿಟಿ ಕೊರ್ರೆಲ್ಲ ಆಪುಜಿ ಬೊಕ್ಕ ಮಸ್ತ್ ದೆಪ್ಪರೆಲ್ಲ ಆಪುಜಿ ಬೊಕ್ಕ ತಿನ್ನತೆ ನಮ್ಮನ ತಿನ್ ಐಕೋಸ್ಕರ ಅವು ಕ್ರೌನಿಗೆ ಪಾಡೋಡು ಆಪುಂಡು ಅಂಚ ಸೊ ಅವೆ ಗ್ರೇಡ್ 7 ದಕ್ಕಲಿ ಪೂರ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪರೆ ಆಪುಜಿ ಇತ್ತೆ ಒಂಜಿ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪುನಾಗ ಮೇಡಮ್ ದಾದ ಇತ್ತೆ ಒಂಜಿ ಅನ್ಕ್ವಾಲಿಫೈಡ್ ಡಾಕ್ಟರ್ ಅಂಚ ಏರ್ಲ ಇತ್ತಂಡ ಅಕ್ಲೆಡ ಮಲ್ಪಂಡ ದಾದ ಪ್ರಾಬ್ಲಮ್ಸ್ ಆವು ಉಂದು ಪಂಡದು ಥ್ಯಾಂಕ್ಸ್ ಟು ಕರ್ನಾಟಕ ಗೌರ್ಮೆಂಟ್ ಟು ಬಿ ವೆರಿ ಫ್ರ್ಯಾಂಕ್ ರೀಸೆಂಟ್ಲಿ ಓದುದು ಪೋಡ್ ನ್ಯೂಸ್ ಪೇಪರ್ಡ್ ಕಿ ಮಸ್ತ್ ಮೆಡಿಕಲ್ ರೇಟ್ ಮಲ್ತಿತ್ತಿರ್ ಕಿ KPM ರಿಜಿಸ್ಟರ್ಡ್ ಉಪ್ಪೋಡನ್ಸ್ ಇಫ್ ಯು ಕಮ್ ಟು ಹೇರ್ ಸುತ್ರ ಯು ಕ್ಯಾನ್ ಸಿ ನಮ್ಮ KPM ರಿಜಿಸ್ಟರ್ಡ್ ಕ್ಲಿನಿಕ್ ವಿ ಹ್ಯಾವ್ ಅ ಟೀಮ್ ಆಫ್ ಆಲ್ ಪ್ಲಾಸ್ಟಿಕ್ ಸರ್ಜನ್ಸ್ ಬಿಕಾಸ್ ನಿಕುಲ್ ಓಲ್ಲ ಮಲ್ಪನಗೊಂದು ನೀವು ಹೋಮಕ್ ತೋಲೆ ಒಂದು KPM ರಿಜಿಸ್ಟರ್ಡ್ ಕ್ಲಿನಿಕ್ ಆನ್ ಬಿಕಾಸ್ ನಾನ್ ನೆಕ್ಕಲ್ನಾಡೆ ಪೋಂಡ ನಿಕುಲು ನಿಕಲಿಗೆ ಏನಾಂಡಲೆ ತುಲೆ ಆಂಟಿ ಒಂದು ಇನ್ಫೆಕ್ಷನ್ ಅಪ್ಪಿನ ಹೈ ಚಾನ್ಸಸ್ ಉಪ್ಪುಂಡು ಅಕುಲಿಗೆ ದಾಲ ಮಲ್ಪರೆ ಆಪುಜದಾಗ ಬೊಕ್ಕ ರಿಸಲ್ಟ್ಸ್ಲ ದಾಲ ಆಂಡ ವರ ಪೋಂಡ ತೀರ್ನ ದುಡ್ಡುಲ ಪೋಂಡು ಬೊಕ್ಕ ಇಮ್ಯಾಜಿನ್ ನಾನು ತೇತ್ ರೂಟ್ ತೆತ್ತೆ ಎನ್ಲೆ 10 ಸರ ಕೂಜಲ್ ಉಂಡ ಐಟ 4 ಸರ ಕೂಜಲ್ ದಿತ್ತೆ ಪಾಡಿಯೆ ಕುಡಾರಿಗೆ ಟ್ರಾನ್ಸ್ಫರ್ ಮಲ್ಪರೆ ಇತ್ತಂಡ ಯಾನ್ ಅಂಚೆನ ಒಂಜಿ ಪ್ರಾಮಿಸ್ ಡೆನ್ಸಿಟಿ ಕೊರ್ರೆ ಆಪುಜಿ ಓಲಾ ಮಲ್ತಿದೆ ನಡೆ ಬತ್ತೀರ್ ಪ್ಲೀಸ್ ಮ್ಯಾಮ್ ನಾನೊಂದು ಸಮ ಮಲ್ಪಲೆ ಅದಾಗ ಹಿಂಗೆ ಕರಡ ಪನೋಡ ಆಪುಂಡು ಈತ್ ಕವರೇಜ್ ಕೊರ್ಪೆ ಬಿಕಾಸ್ ಆಲ್ರೆಡಿ ಇರ್ನ ಡೋನರ್ ಏರಿಯಾ ದೇದ ನಮ್ಮ ಫುಲ್ ಡೋನರ್ ಏರಿಯಾ 10 ಸರ ಅಲ್ಲ ಖಾಲಿ ಮಲ್ಪರೆ ಆಪುಜಿ ಬಿಕಾಸ್ ಈವನ್ ಲುಕ್ ಕನೋಡತ್ತೆ ಎದುರು ಬೊಕ್ಕ ಪೀರವಲ್ಲ ಸೊ ನಮ್ಮ ಅಂಚ ಪೂರ ಕ್ಯಾಲ್ಕುಲೇಟ್ ಮಲ್ತಿದ್ದು ಮಲ್ಪೊಡ ಆಪುಂಡು ಇತ್ತೆ ಏನ್ ಕೇಂದ ಮೇಡಮ್ ಇತ್ತೆ ಡೋನರ್ ಏರಿಯಾದ ನಮ್ಮ ಹೇರ್ ದೆಪ್ಪು ಆತೆ ಇತ್ತೆ ನಮ್ಮ ಪ್ಲಾಂಟ್ ಮಲ್ಪರಾಗ ಅಂದ್ ಅಪಗ ಮೂಲು ಡೆನ್ಸಿಟಿ ಕಮ್ಮಿ ಆಪುಜೆ ಐಕೆ ಪನ್ನಿ ದೇದೇ ಗೊತ್ತುಂಡು ಇತ್ತೆ ದೇವೆ ನಮಗೊಂದು 10 ಲಕ್ಷ ಕುಜಲ್ ಕೊಡ್ತೀರ್ ಐಟ್ ನಮ್ಮ ಕ್ಯಾಲ್ಕುಲೇಟ್ ಮಲ್ಪನಿಗೆ ಇರೇನೆ ಏರಿಯಾಗೆ ಏತು ಬೋರ್ಡ್ ಅವು ಕ್ಯಾಲ್ಕುಲೇಟ್ ಮಲ್ತೇ ನಮ್ಮ ದೆಪ್ಪುನ್ ಬಿಕಾಸ್ ಎಂ ಪಂಡಿತೆ ಬಂಚ್ ಫಾರ್ಮ್ ಉಡುಪಿನ ಕಾರಣ ಇರ್ನ ಬೇತೆ ಬಂಚ್ ಕವರ್ ಅಪ್ ಕೊರ್ಪುಂಡು ಅಲ್ಪೇರಿಗೆ ರೂಟ್ ನನ್ನ ಕೂಡ ಬೆಳವಣಿಗೆ ಬರ್ಪುಜಿ ಇಜ್ಜಿ ಐಕೆ ನಮ್ಮವೆ ನಾತ್ ಸ್ಕ್ಯಾಂಟಿ ಲುಕ್ ಕನ್ಪುಜ ಈವನ್ ಲುಕ್ಗೆ ಮ್ಯಾಚ್ ಮಲ್ಪರೆ ತೂಪಿ ಸೊ ಇನ್ ಕೇಸ್ ನಿಕಲ ಡೋನರ್ ಏರಿಯಾಡ್ ಕುಜಲ್ ಕಮ್ಮಿ ಇತ್ತಂಡ ಅವ ಅಂಚನೆ ಪರ ಬಿಡ್ಲಿ ಅಂಡ್ ಡಿಸ್ಟರ್ಬ್ ಮಾಡ್ಪಡ್ಸಿ ಬೊಕ ಅವಲ ಎಜ್ಜನ್ಲೆ ಕಾವು ಐಕೆ ಬೇತೆ ಸೊಲ್ಯೂಷನ್ ತೂ ಓಡು ನಮ್ಮ ಏನ ಮಲ್ಪುಲಾರ್ ವಾ ಗ್ರೇಡ್ ಆಫ್ ಬಾಲ್ಡ್ನೆಸ್ ಟೂಲೇರ್ ಅಂದ್ರೆ ನಮ್ಮ ತೂ ಓಡ ಆಪುಂಡಕ್ಕಲ್ಲ ಅಂಚ ಗ್ರೇಡ್ 7 ತಕ್ಕಲೆಗ ಅವೆ ಬೊಕ ಪ್ಯಾಚ್ ಪುರ ಬರ್ಪುಂಡತಿ ಹ್ಯೂಮನ್ ಪ್ರೊಸೆಸ್ಟರ್ ಅವೆ ನಮ್ಮ ಮಲ್ಪೋಡ ಆಪುಂಡತೆ SMP ಮಲ್ಪೋಡಾವ್ ಅಂಚ ಇತ್ತೆ ವಿಗ್ಡ್ಲ ಕೆಲವೊಂಜಿ ಟೈಪ್ ಬರ್ಪುಂಡತೆ ಮೇಡಮ್ ಐಟ್ ಇತ್ತೆ ಸಿಂಥೆಟಿಕ್ ವಿಗ್ ಅತಂಡ ಹ್ಯೂಮನ್ ಹೇರ್ ದನೆ ಬರ್ಪುಂಡು ಕೆಲವುದ ಐಕಿತೆ ಪ್ರೈಸ್ ಡಿಫರೆನ್ಸ್ ಎಲ್ಲ ಮಸ್ತ್ ಇಪ್ಪು ಅಂದತೆ ಎಸ್ ಎಂಪಂಡಿತೆ ಅಂಡ್ ರಿಸರ್ಚ್ ಸ್ಟಾರ್ಟಿಂಗ್ ಮಲ್ಪನ ಮೂಲ ಮಸ್ತ್ ಇತ್ತಿನ ಸಿಂಥೆಟಿಕ್ ಹೇರ್ ದನೆ ಕಾಂಬಿನೇಷನ್ ಬಿಕಾಸ್ ಅವಿರಿಗೆ ಬಾರಿ ಚೀಪ್ ಆತೆ ತಿಕ್ಕೊಂಡು ಎಂಕಲ್ಲ ಇಂಚ ಪಂಡ ನಮ್ಮ ಟೆಂಪಲ್ಡ್ ಡೊನೇಟ್ ಆತಿನೇ ನಮ್ಮ ಪ್ರೋಸೆಸ್ ಮಲ್ತಿದ್ದು ಮಲ್ಪುನಿತ್ತೆ ಒಂದು ಪೂರ ತುಲೆ ಒಂದು ನ್ಯಾಚುರಲ್ ಹೇರ್ ದನೆ ತುಲೆ ಇಂಚ ಬೊಕ್ಕ ಕ್ಲಿಪ್ ಲೆಕ್ಕ ಒಂದು ಪೂರ ಜಾಸ್ತಿ ಅದು ಫೀಮೇಲ್ಸ್ ಅಕ್ಕೆಲ್ಲ ಪ್ಯಾಚ್ ಲುಕ್ ಇತ್ತಿನ ಕಲೆಗೆ ಪಾಡೋಲಿ ಕಡಿಮೆ ಇತ್ತಿನ ಕಲೆಗೆ ಇವನ್ ಎನ್ನ ಒಂಜಿ ಬೈ ಗಾಡ್ ಗ್ರೇಸಿಂಗ್ ಕೆಂಚ ಪಂಡ ಮ್ಯಾಂಗ್ಳೂರ್ದು ಉಡುಪಿದ ಆನ್ಕಾಲಜಿಸ್ಟ್ ಡಾಕ್ಟರ್ಸ್ ನಕುಲು ಎಡ್ಡೆ ಉಲ್ಲಿ ದೇ ಗೈಡ್ ದ ಪೇಷಂಟ್ಸ್ ಟುವರ್ಡ್ಸ್ ಮೀ ಸೊ ಕ್ಯಾನ್ಸರ್ ಪೇಷಂಟ್ಸ್ ಬಂದಾಗ ರೈಟ್ಲಿ ಡೂ ದೇರ್ ಮೆಜರ್ಮೆಂಟ್ ಕಸ್ಟಮೈಸ್ ಮಲ್ತು ಕೊರ್ಪ ನಮ್ಮ ಅಕಲೆ ವಿಗ್ ಪೂರ ಅಕಲೆ ಕಲರ್ ಇಂಚ ಬೊಡಿ ಎತ್ಲೆಂತ್ ಬೋರ್ಡ್ ಅಂಚ ಬೊಕ್ಕ ಈವನ್ ಮಾಡೆಲ್ಸ್ ನಕುಲ್ ಬರ್ಪೇರ್ ಶೂಟ್ಗ್ ಸೊ ಕಲೆಗೆ ಎಕ್ಸ್ಟೆನ್ಷನ್ಸ್ ಪೂರ ಬೋರ್ಡ್ ಆಂಡ ವಿ ಮೇಕ್ ಇಟ್ ಕಸ್ಟಮೈಸ್ಡ್ ಅಂಡ್ ಡೂ ಇಟ್
ಈ ಲೈಕ್ ಇದನ್ನೇಟ ಲೈಕ್ ಒಂದು ಡಿಸ್ಕ್ಲೋಸ್ ಮಲ್ಪೊಲಿ ಏರ್ ಮಾತ ಮಾಡೆಲ್ಸ್ ಏರ್ ಒಂದು ಮಲ್ದಾರ ಇಟ್ ಜಾನ್ ಮಲ್ಪರೆಗ್ ಮಲ್ಪರ ಆದಿತ್ತುಂಡ ಎಡ್ಡೆತ್ತದು ಬಟ್ ಎಡ್ಡೆಡ್ಡೆ ಜನ ಬೈದೇರು ದೇ ಹ್ಯಾವ್ ಕಮ್ ಎಸ್ ಬೈದೇರು ಸೊ ದಟ್ಸ್ ವೈ ಬೈ ಗಾಡ್ ಗ್ರೇಸ್ ಇಟ್ಸ್ ಗುಡ್ ಬಿಕಾಸ್ ವರ್ಡ್ ಆಫ್ ಮೌತ್ ಅಂಚ ಸ್ಪ್ರೆಡ್ ಆಯ್ನೇಟ್ ಒಂಜಿ ಎಡ್ಡೆಡ್ ಜನಕ್ಕೂ ರೆಫರ್ ಮಲ್ತಕಲ್ಲ ಮೂವಿ ಪೂರ ಶೂಟ್ ಆನಾಗ ಆ ಒಂಜಿ ಶೂಟ್ ಈ ಸೀನ್ಗ್ ಮೆರ್ನ ಹ್ಯಾರ್ದ್ ಪನ್ಲೇನ್ so I get a call and they're very supportive also. The coastal wood dakul mas supportive leru akalne pura inka almost barpund ancha. So itte namana hair transplant malpanama so aite onji common side effects anchadala unde nama onji hair transplant maltunda ಸೈಡ್ ಎಫೆಕ್ಟ್ಸ್ ಅಂದತ್ತೆ ಏನೋ ಡ್ರಾಬ್ಯಾಕ್ ಪನ್ಪೆ ಅವು ಎನಸ್ಥೆಷಿಯಾ ಕೊರ್ನೆಯಾನಿಟ್ಟು ಎಫೆಕ್ಟೆಡ್ ಏನಾಪುಡಿತ್ತೆ ಒರಿಯಾಗಿತ್ತೆ ಇಂಕ 3 ದಿನ ರಜೆ ತೆತ್ತೊಂದೆ ಏನ ಪ್ರೊಸೀಜರ್ 2 ದಿನ ಟಾಪುಂಡು ಮಲ್ಲೆ ಏರಿಯತ್ತಂಡ ಲೈಕ್ ಮುಟ್ಟೆ ಹಿಡ್ದು ಇಡೆ ಮುಟ್ಟೆ ಏರಿಯತ್ತಿನ ಕಲೆಗೆ ಅದಾಗ ಥರ್ಡ್ ಡೇನೆ ಇಂಕ ಆಫೀಸ್ ಪೋರೆಂಡು ಪಂಡ ಆ ಬ್ಯಾಂಡೇಜ್ ಉಪ್ಪುಂಡು ಪಿರೋಡ್ ಅವು ಬ್ಯಾಂಡೇಜರಿಗೆ ನೆಕ್ಸ್ಟ್ ಡೇ ಬೈಯನೆ ದೆಪ್ಪರೆ ಆಪಿನ್ ದೆನ್ ಯು ಹ್ಯಾವ್ ಟು ಕ್ಲೀನ್ ಇಟ್. ಸೈಡ್ ಎಫೆಕ್ಟ್ ಏನು ಆಪುಂಡು ಪಂಡ ಡ್ರಾಬ್ಯಾಕ್ ಎಸ್ಪೆಷಲಿ ಯೂಸ್ ರೈಟ್ ವರ್ಡ್ ಎನಸ್ಥೆಷಿಯಾದ ಕಾರಣ ಮುಲ್ಪ ಪೂರ ಕೊರ್ನೆಯ ಕಾರಣ ಅರೆಗ್ ಮೂಲ ಸ್ವೆಲ್ಲಿಂಗ್ ಆನ್ ಉಪ್ಪುಂಡು ಫೋರ್ ಹೆಡ್ ಬೊಕ್ಕ ಕಣ್ಣದಲ್ಪ ಬೊಕ್ಕೊಂದು ಅವೇ ನೀರು ಮಿನಿ ಕನ್ನಡಿಡ್ ತೂನಾಗಿರೆಗೆ ಪೋಡಿಗೆ ನಾವು ಏನಾಂಡಂದು ಬಟ್ ಇಟ್ಸ್ ನ್ಯಾಚುರಲ್ ಡೋಂಟ್ ಪ್ಯಾನಿಕ್ ಅವು ಎನಸ್ಥೆಷಿಯಾದ ಎಫೆಕ್ಟೆಡ್ ಅವು ತಿರ್ತಿತ್ತು ಡ್ರಾಪ್ ಡೌನ್ ಆದ ಬೊಕ್ಕೊಂದು 5 ದಿನ ಆಯ್ಬೇಕು ಪೋಪುಂಡು ಜಾಸ್ತಿ ಅದು 90% ಬರ್ಪೂಜೆ ಬಿಕಾಸ್ ವಿ ಗಿವ್ ಮೆಡಿಕೇಶನ್ ಅದು ಬತ್ತಂಡ ಇಂಚೊಪ್ಪುಂಡವು ಅವೇ ಒಂಜಿ ನಮನಿ ಡೆಂಟಲ್ ಪೋನಗಲ ಅಂಚನೆ ಅಂಡ ಅವರೆ ಒಂಜಿ ಒನ್ ಡೇ ಇಪ್ಪುಂಡು ಪೋಪುಂಡು ಒಂದು ನಮ್ಮ ಹೇರ್ ಏರಿಯಾ ಪೂರ ಕೊರ್ದು ಉಪ್ಪದೆ ಸೊ ಡ್ರಾಪ್ ಡೌನ್ ಆನ್ ಬರ್ಪುಂಡು. ಸೆಕೆಂಡ್ಲಿ ಅಂ ಪನ್ಲಿಕ್ಕ ಇತ್ತೆ 10-12 ದಿನ ತರೀಕ ಮೀಯಂದಿನ ಕಾರಣ ಕೆಲರು ಕ್ಲೀನ್ ಮಲ್ತೊಂದು ಉಪ್ಪುಜಿ ದೆನ್ ವಿ ಗಿವ್ ಅ ಸ್ಪ್ರೇ ವಿಚ್ ದೇ ಹ್ಯಾವ್ ಟು ಕೀಪ್ ಸ್ಪ್ರೇಯಿಂಗ್ ಅವು ಮಲ್ತೊಂದು ಇಚ್ಚಿಡ ಅವಳು ಡ್ಯಾಂಡ್ರಫ್ ಲೆಕ್ಕ ಲಕ್ಕದು ಸ್ಕಿನ್ ಇನ್ಫೆಕ್ಷನ್ ಆಪುಂಡು ಅವು ಇನ್ಫೆಕ್ಷನ್ಸ್ ಪೂರ ಅದು ಪಿಂಪಲ್ಸ್ ಆಪುಂಡು ಅವು ಪೂರ ಆಂಡ ಬಂಗ ಬೊಕ್ಕ ಪಂಡರ್ ನಾನ್ ಮೆಡಿಕೋ ಅಥವಾ ಒಂಜಿ ಪುದರ್ದ ಅಂತಿನ ಓಲಾ ಒಂಜಿ ಪೋದು ಕ್ಲಿನಿಕ್ ಪೂರ ಮಲ್ತಂಡು ಏನು ಆಪುಂಡತೆ ನಾನ್ ಕ್ವಾಲಿಫೈಡ್ ಅದಾಗಲ್ಲ ಒಂದು ಪ್ರಾಬ್ಲಮ್ ಆಪುಂಡು ದೇ ಪಂಡ ಇರೆಗಿತ್ತೆ ಒಂಜಿ ಪ್ರೋಟೋಕಾಲ್ ಉಪ್ಪುಂಡು ಓಲ ಸರ್ಜರಿ ಒಂದು ಪೂರ ಆಬ್ವಿಯಸ್ಲಿ ಸ್ಟೆರಿಲೈಸೇಷನ್ ಆವಡಿನ ಕ್ಲಿನಿಕ್ ದ ಒಂದು ವರ OT ಏಪಲ ಫಿಮಿಗೇಷನ್ ಆವೊಂದು ಉಪ್ಪೋಡು ಅವು ಪೂರ ಒಂಜಿ ಪ್ರೋಟೋಕಾಲ್ ಉಂಡು ಅವು ಪೂರ ಮಲ್ಪುಜೆರ್ ಎಲ್ಲೆಲ್ಲ ಕ್ಲಿನಿಕ್ ಅದಾಗ ಏನು ಆಪುಂಡು ಇರೆಗ್ ಫುಲ್ ಪಿಂಪಲ್ಸ್ ಬರ್ರೆ ಸ್ಟಾರ್ಟ್ ಆಪುಂಡು ರಿಸಲ್ಟ್ಸ್ ಬರು ಬಟ್ ಅವಳು ಗುಳ್ಳೆ ವೆಂಚಾನ್ ಅದೇ ಪಂಡ ಅಕಲ್ಲ ಯೂಸ್ ಮಾಡಿನ ಇನ್ಸ್ಟ್ರೂಮೆಂಟ್ಸ್ ಸ್ಟೆರಿಲೈಸ್ ಆದ ಉಪ್ಪುಜಿ ಅವಲ ಒಂಜಿ ಉಂದು ಏನು ತೂತೆ ಕೆಲವು ಪೇಷಂಟ್ನ ಬತ್ ಪನ್ಯ ರಿಸಲ್ಟ್ಸ್ ಆತನ್ ಬಟ್ ಫುಲ್ ಇಂಚ ಮಲ್ಲ ಉಳ್ಳೆಲುಳ್ಳ ಏನವು ಅಂತ ಅಂಚ. ಸೊ ಇದು ಪೇಷಂಟ್ ನಕ್ಲೆಗ್ ಮೇಡಮ್ ಇದು ಇನ್ ಕೇಸ್ ಲಾಂಗ್ ಟರ್ಮ್ ಕಾಂಪ್ಲಿಕೇಶನ್ ಅಂಚದಲ್ಲ ಬರುವೆ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಆಯ್ಬಕ್ಕ ಇಜ್ಜೆ ದಾಲ ಇಜ್ಜೆ ನೋ ರೆಗ್ಯುಲರ್ ಎಸ್ ರೆಗ್ಯುಲರ್ ಇತ್ತೆ ನಮನ ಈ ಹೇರ್ ಕಲರಿಂಗ್ ಪುರ ಮಲ್ಪರತ್ತೆ ಮೇಡಮ್ ಐಡ್ದಾದ ಸೈಡ್ ಎಫೆಕ್ಟ್ಸ್ ಆಪುಂಡು ನಮನ ಹೇರ್ ಇಂದ ಪಂಡದೆ ವರ್ಜಿನ್ ಹೇರ್ಗೆ ಏನೋ ಕೊಡ್ತಿರು ದೇವೇರ್ದ ಆಯ್ಕೊಂಜಿ ನಮ್ಮ ನನ್ನಲ್ಲೊಂದು ಪೇಂಟ್ ಪಾಡ್ದೆ ಕೆಮಿಕಲ್ ಟ್ರೀಟ್ಮೆಂಟ್ ಒಂಚೂರು ಐತೆ ಡ್ಯಾಮೇಜ್ ಮಲ್ತಂದುಲ್ಲ ಸಿ ಇಟ್ಸ್ ನಾಟ್ ರಾಂಗ್ ಇಫ್ ಯು ಡೂ ಆರ್ ನೈಟ್ ಬಿಕಾಸ್ ಮೆನಿ ಸೆಲೆಬ್ರಿಟೀಸ್ ಹೂ ವಾಂಟ್ ಟು ಬಿ ಪ್ರೆಸೆಂಟೇಬಲ್ ಈವನ್ ಮೈ ಸೆಲ್ಫ್ ಯಾಲ್ಲ ಒಂಜಿ ಪ್ರೆಸೆಂಟೇಬಲ್ ಆರಿಗೆ ಬ್ರೌನಿಶ್ ಒಂದು ಪೂರ ಕೊರ್ಪ್ಯಾನ್ ಬಟ್ ಐ ಲೀವ್ ಮೈ ಗ್ರೇ ಆಲ್ಸೋ ಐ ಆಮ್ ಓಕೆ ವಿತ್ ದಟ್ ಇಟ್ಸ್ ಅಪ್ ಟು ಯು ಹೌ ಯು ವಾಂಟ್ ಟು ಬಿ ಬಟ್ ಏನು ಆಪುಂಡು ಪಂಡ ಇರೆಗ್ ಆಬ್ವಿಯಸ್ಲಿ ಕೆಲಸಲ್ಲ ಇರ್ನ ಲೈಫ್ ಸ್ಟೈಲ್ ಎಡ್ಡೆಜ್ಜಿಡ ಇರ್ ಖಾಲಿ ಕಲರಿಂಗೆ ಮಲ್ತೊಂದಿತ್ತಂಡ ಇರೆಗ್ ಹೇರ್ಗೆ ದಾಲ ನರಿಶ್ಮೆಂಟ್ ತಿಕ್ಕಜಿಂಡಲ್ಲ ಡ್ಯಾಮೇಜ್ ಆಪುಂಡು ಬಟ್ ಟು ಬಿ ವೆರಿ ಫ್ರಾಂಕ್ ಮ್ಯಾಂಗ್ಳೂರ್ ಉಡುಪಿದ ಜನಕ್ಕೂಲು ಗ್ರೇ ಹೇರ್ ಎಕ್ಸೆಪ್ಟ್ ಮಲ್ಪರೆ ರೆಡಿ ಎಜ್ಜೆ ನಾಟ್ ಎಟ್ ಆಲ್ ಯಾನು ಪರ್ಸ್ನಲಿ ಮಲ್ದೆ ಎಕ್ಸ್ಪೀರಿಯನ್ಸ್ ಆಯ್ತಾ ಬಿಕಾಸ್ ಯಾನು ಒಂಜಿ 2-3 ಮಂತ್ಸ್ ಆಯ್ತಾ ಕಾಂಟೆಸ್ಟ್ ಮಲ್ಪುಗ ಪಂದ್ ಹೆಂಗೆ ಬ್ಯಾಕ್ಲಾಶ್ ಬತ್ತನ್ messages for what is this madam, you are running hair sutra, tomorrow you will tell then go with bald, flaunt your baldness. I said oh people are taking it in wrong way and a message avatte inkena antun panna papa ee jokul pura and bus stop pura toopette kinne jokulegle gray hairs undu and some will come with 18-19 with their mom ಫುಲ್ ಡಿಪ್ರೆಷನ್ಗೆ ಕ್ಲಾಸ್ ಪೋರೆ ಮನಸ್ಸಿಜ್ಜಿಗೆ ಗ್ರೇ ಹೇರ್ ಮಸ್ತ್ ಫುಲ್ ಗ್ರೇ ಹೇರ್ ಉಂಡು ಮಸ್ತ್ ಜನ ಟೀಸ್ ಮಲ್ಪೆರ್ಗೆ ಅಷ್ಟು ಫೀಲ್ ವೆರಿ ಬ್ಯಾಡ್. ಸೊ ಯಾನೆಂಡೆ ಒಂದು ಬೋಲ್ಡ್ ಸ್ಟೆಪ್ ಯಾನೇ ದಿತ್ತೊನ್ವೆ. ಸೊ ಇಫ್ ಯು ಸಿ ಮೈ ಓಲ್ಡ್ ಪಿಕ್ಚರ್ಸ್ನು ಯಾನೆನ್ನ ಇನ್ಸ್ಟಾಗ್ರಾಮ್ ಇಡ್ಲ ಪಾಡ್ದೆ. ಇನ್ಫ್ಯಾಕ್ಟ್ ಐ ಕೊಲಾಬರೇಟೆಡ್ ಆಲ್ಸೋ ವಿತ್ ಮ್ಯಾಂಗ್ಳೂರ್ ಸಿಟಿ ವೈಟ್ಸ್ ಅರೆಡಲ್ಲ. ಸೊ ಐ ವೆಂಟ್ ವಿತ್ ದ ಗ್ರೇ ಹೇರ್ ಕಾಂಟೆಸ್ಟ್. ಸೊ ಐ ಲೆಫ್ಟ್ ಮೈ ಗ್ರೇ ಲೈಕ್ ದಿಸ್ ಲೈಕ್ ಇಂದಿರಾ ಗಾಂಧಿ ಲೆಕ್ಕ ತೂದು ಪೂರ ಮಲ್ತಿತ್ತೆ. ಬಟ್ ದೇರ್ ವರ್ 2-3 ಫೀಮೇಲ್ಸ್ ಈ ಕೇಮ್ ಫ್ರೆಂಡ್ ಅಕುಲ್ ಬತ್ತದ ಅಕ್ಕಲ ವಿಡಿಯೋ ಪೂರ ಪೋಸ್ಟ್ ಮಲ್ತೇರ ಐಕ್. ಬಟ್ ಐ ಡಿ ನಾಟ್ ಗೆಟ್ ಗುಡ್ ವೆಲ್ಕಮಿಂಗ್ ಮೆಸೇಜ್
from Mangalore to reach, and then I think bari calls Bombay da battan. Bombay Bangalore. Can we participate? That time I came to know ki ನಮ್ಮ ಊರಿಗೆ ನನಲೊಂಜಿ 10 ವರ್ಷ ಬೋರ್ಡ್ ಈ ನೆಟ್ ಎದುರು ಬರ್ರೆ ಬಿಕಾಸ್ ವಿ ಸ್ಟಿಲ್ ಆರ್ ನಾಟ್ ಬ್ರಾಡ್ ಮೈಂಡೆಡ್ ಆತ್ ಕಾಸ್ಟ್ అయితే ಮಸ್ತ್ ಕ್ಲಿನಿಕ್ ಉಂಡು ನಮನ ಮಸ್ತ್ ಕ್ಲಿನಿಕ್ ಇಪ್ಪುನಾಗ ಪ್ರೈಸ್ ಡಿಫರೆನ್ಸ್ ಇಪ್ಪುಂಡು ಮಸ್ತ್ ಕ್ಲಿನಿಕ್ಸ್ ತಾಯಗ ಪ್ರೈಸ್ ಡಿಫರೆನ್ಸ್ ಇಪ್ಪುಂಡು ಒಂದು ಪಂಡದೆ ಜನಕ್ಲೆ ಕ್ವಶನ್ ಇಪ್ಪುಂಡು ಸೊ ಈ ರೆಂಚ ಕ್ಲಿಯರ್ ಮಲ್ಪರ ಅಕ್ಲೆನ ಈ ಕ್ವಶನ್ ಸಿ ಡಾಕ್ಟರ್ ಸರ್ಜನ್ ಸೇರ್ ಮಲ್ಪೋನ್ ಇಫ್ ಯು ವಾಂಟ್ ಬೆಸ್ಟ್ ಟು ಬೆಸ್ಟ್ ಡಾಕ್ಟರ್ಸ್ ಯು ಹ್ಯಾವ್ ಟು ಪೇ ಮೋರ್ ಅತ್ತೆ ಸೆಕೆಂಡ್ಲಿ ಈ ಕಾಸ್ಟ್ ಡಿಫರ್ ಆಪುಂಡು ಇರ್ನ ಏತ್ ಏರಿಯಾ ಕವರ್ ಮಲ್ತೊಂದುಲ್ಲ ಇಟ್ಲ ಒಪ್ಪುಂಡು ಕೆಲನೆ ಎಲ್ಲೇ ಏರಿಯತ್ತಂಡ ಕಡಿಮೆ ಆಪುಂಡು ಅಂಚ ಥರ್ಡ್ ವಾಟ್ ಎಕ್ವಿಪ್ಮೆಂಟ್ಸ್ ವಾಟ್ ಟ್ರೀಟ್ಮೆಂಟ್ ಯು ಆರ್ ಗೋಯಿಂಗ್ ಫಾರ್ ಅವಲ ಮ್ಯಾಟರ್ ಆಪುಂಡು ಸೊ ಇರೆಗಿತ್ತೆ ಬಿರಿಯಾನಿ ತಿನ್ರೆ ಆಸೆ ಇತ್ತಂಡ ಇರೆಗ್ ಮಸ್ತ್ ಆಸೆ ಬೆಸ್ಟ್ ಟು ಬೆಸ್ಟ್ ಬಿರಿಯಾನಿ ಬೋರ್ಡ್ ಪಂಡೀರ್ ಆಬ್ವಿಯಸ್ಲಿ ಟಾಪ್ ರೆಸ್ಟೋರೆಂಟ್ಗೆ ಪೋಪರತ್ತೆ ಇರೆಗೆ ಪ್ರಾಪರ್ ಹೈದರಾಬಾದಿ ಬಿರಿಯಾನಿ ಹೈದರಾಬಾದ್ ಡೆ ತಿನ್ನೋಡುಂದಾಂಡ ಐ ಹ್ಯಾವ್ ಟು ಟ್ರಾವೆಲ್ ಟು ಹೈದರಾಬಾದ್ ಆತ್ಲ ಆಸೆ ಬೋರ್ಡೆ ಪಂಡ ಪೋಪರತ್ತೆ ಸೊ ದಟ್ಸ್ ಡಿಫರೆನ್ಸ್ ವೆನ್ ಯು ಬೈಯಿಂಗ್ ಕ್ಲೋತ್ಸ್ ಆಲ್ಸೋ ತುಲೆ ಇರ್ ಬಾರಿ ಬ್ರ್ಯಾಂಡ್ ಕಾನ್ಶಿಯಸ್ ಇತ್ತಿನ ಬ್ರಾಂಡೆಡ್ ಕ್ಲೋತ್ಸ್ ಪಾಡುವರು ನಾರ್ಮಲ್ ಎಂದು ಪೋಪುಚ್ಚರ್ ಅಂಚ ಒಂದೆಟ್ಲ ಅಂಚನೆ ಬೆಸ್ಟ್ ಟು ಬೆಸ್ಟ್ ಬೋರ್ಡ್ ಯು ಹ್ಯಾವ್ ಟು ಪೇ ಮೋರ್ Yes, that so is onji approximately madam onji hair transplantation age bannaga onji starting panda onji 8th price range ippundu undu namana transplantation irega 65000 irdu start aapunde yes like aw inch panda square inch square centimeter ancha ha nama area mark maltadu pura tojava area 1 ancha ಜಾಸ್ತಿ ಪಂಡೆರೆಗ್ 2 lakh law 2.5 law maximum aw panda last stage dakale ancha so how what stage daklegir 2.5 lakhs pana pura last body to hair pura dettunda akalege because body to hair pura very expensive because of surgery is very minute and you have to be very careful surgeon la expertise bodaik beard boka chest hair dette padun panda irregla malpara puj these new surgeons fresh surgeons cannot do you need experience for that okay so ite ancha ite aanavana severe baldness itinakli 2.5 laksha ಖರ್ಚು maltidakli transplant malterundala ಅವು ಬೊಕ್ಕ ಹಾಕ್ಲೆಗೆ ಫ್ಯೂಚರ್ ಅವು ಪೋಪುನ ಅಂಚ ಸೀನ್ ಇಪ್ಪುಂಡೆ ಪಂಡ ಬಿಕಾಸ್ ಹೇರ್ ನಮ್ಮನ ಬಾಡಿ ಹೇರ್ ದೆಪ್ಪುವೆರ್ ಬಿಯರ್ಡ್ ಹೇರ್ ಪೂರ ಅವಳು ಪಾಡೋಡತ್ತೆ ಸೊ ಅವಳು ಪಾಡ್ನಾಗ ಇರೆಗೆ ಅವು ಕಂಫರ್ಟ್ ಆವಂದೆ ಪಂಡ ಅಲ್ಪ ಇರೆಗೆ ಸೆಟ್ ಆವಂದೆ ಅವು ಬೂರುನ ಚಾನ್ಸಸ್ ಪಿರಾಕ್ಲ್ ಬಾಲ್ಡ್ ಆಪಿನ ಚಾನ್ಸಸ್ ಅಂಚ ಇಪ್ಪುಂಡೆ ಹೆಚ್ಚಿ ಪಂಡೈತೆ ನಮ್ಮ ಪನ್ಲೆಕ್ಕ ಪ್ರಿಕಾಷನ್ ಫಾಲೋ ಮಲ್ತೊಂದು ಬತ್ತಂಡ ದಾಲ ಹೆಚ್ಚಿ ಬಿಕಾಸ್ ಮೋಸ್ಟ್ ಆಫ್ ದ ಪೇಷಂಟ್ಸ್ ನಮ್ಮಡೆ ಬಾರಿ ಎಡ್ಡೆಡೆ ಉಲ್ಲೆ ಟಚ್ ಉಪ್ಪಿರಕು ಲೇತು ವರ್ಷ ಆಂಡಲ ಸೊ ಸಿಲ್ಲಿ ಡೌಟ್ಸ್ ಲಕ್ಕುಲ್ ಪಾಪ ಕೇನ್ವೇರ್ ಇನ್ ಯಾನೆಕ್ ಟೆಂಪಲ್ ಪೋಂದಿರ್ಲೆ ಹೆಂಗ್ ಶೇವ್ ಮಲ್ಪರುಂಡು ಮಲ್ಪುಲಿ ಮೇಡಮ್ ಅಂಚ ಬಿಕಾಸ್ ವಿ ಹ್ಯಾವ್ ಟೋಲ್ಡ್ ದಟ್ ಅಂಡ್ ವಿ ಹ್ಯಾವ್ ಮೇಡ್ ದಮ್ ಇನ್ ದ್ಯಾಟ್ ಕಂಫರ್ಟ್ ಝೋನ್ ಕಿ ಏನಲ್ಲಿ ಎಲ್ಲ ಡೌಟ್ ಇತ್ತು ನಮಗೆ ಕೇನ್ಲೇಂದು ಅಂಚ ಪೂರ ಸ್ಟ್ರಿಕ್ಟ್ಲಿ ಫಾಲೋ ಅಂತಂದ್ರೆ ದಾಲ ಆಪಿನ ಚಾನ್ಸಸ್ ಉಪ್ಪುಜಿ ಮೀನ್ ಎನ್ನಿಲೆ ಈ ರೀತಿ ಪಾಯಿಂಟ್ ಪನ್ ಎಡ್ಡಾಂಡು ಇತ್ತೆ ಒರಿ ಜವಣೆ ಇಲ್ಲ ಬಾರಿ ಚೈನ್ ಸ್ಮೋಕರು ಇಲ್ಲಿ ಅವು ಮಾತ್ರ ಟ್ರಾನ್ಸ್ಫರ್ ಮಲ್ಪರೆಗೆ ಉಂಡು ಮದ್ಮೇಲಾರೆ ಉಂಡು ಮದ್ಮೆ ಹತ್ತಿಜಂದು ಏನಿಲ್ಲ ಅದಕ್ಕೋಸ್ಕರ ಪಾಪ ತ್ಯಾಗ ಮಲ್ಪೆ ಚೈನ್ ಸ್ಮೋಕಿಂಗ್ ಬಿಡ್ಪೆ ಟ್ರಾನ್ಸ್ಫರ್ ಮಲ್ಪೆ ರಿಸಲ್ಟ್ಸ್ ಅದು ಮದ್ಮೆ ಬೋಕ ನಾನು ಸ್ಮೋಕಿಂಗ್ ಮಲ್ಪೆ ಆಡತ್ತೆ ಅನ್ನ ಅವು ಮಲ್ತಂಡ ಪೋಣ್ ಬಿಕಾಸ್ ಇಟ್ ನಿಕೋಟಿನ್ ಡೈರೆಕ್ಟ್ಲಿ ಎಫೆಕ್ಟ್ ಯುವರ್ ಫಾಲಿಕಲ್ ಟು ಗ್ರೋ ಸೊ ಅಂಚಪುರ ಮಲ್ತಂಡ ಬಾರಿ ಉಂದುಂಡು ಪಂಡ ಪೂರ್ ಲೈಫ್ ಸ್ಟೈಲ್ ಇಫ್ ಯು ಮೇಂಟೈನ್ ಇತ್ತೆ ಮೇಡಮ್ ಏನೇ ಗೊತ್ತುಂಡೆ ದ ಒನ್ ಹೂ ಈಸ್ ಲೈಕ್ ಹ್ಯಾವಿಂಗ್ ಅ ರಿಯಲಿ ಬ್ಯಾಡ್ ಲೈಫ್ ಸ್ಟೈಲ್ ఆయన హెయిర్ అయితే ఆల్మోస్ట్ ಪೂರ ఉందా అండి ಆಯ್ಗೆ ಟೈಪ್ 7 ಬಾಲ್ನೆಸ್ ಉಂಡು ನಮ್ಮ ಕನ್ಸಿಡರ್ ಮಲ್ಪಗೆ ದಿ ಲಿಟರಲಿ ಹ್ಯಾವ್ ನೋ ಹೇರ್ ಪಂಡ ಒಂಚೂರು ఆయన ಡೋನರ್ ಏರಿಯಾಡ್ ಒಂಚೂರು ಹೇರ್ ಉಂಡು ಅವು ಬುಂಡ ಆಯ್ಗ ಹೇರ್ ಇಜ್ಜಿ ಇಡೀ ఆయన ಮಂಡೇಡ್ ಅಪ್ಪಗ ఆయన ಇತ್ತೆ ಹೀಸ್ ರೆಡಿ ಟು ಕ್ವಿಟ್ ಎವ್ರಿಥಿಂಗ್ అయితే ಪಂಡ ಆಯ್ಗಿತ್ತೆ ಕುಜಲ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪರ ಉಂಡು ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪರ ಉಂಡು ಆ ಒಂಜಿ ಪಾಯಿಂಟ್ ನಿಖಿಲ್ ದಾದ ಪನ್ಪರ್ ಪಂಡ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪರ ಸಾಧ್ಯ ಉಂಡ ಆ ಒಂಜಿ ಹೆಲ್ದಿ ಲೈಫ್ ಸ್ಟೈಲ್ಗೆ ಕನತ್ ದಾಯನ್ ಐಡ್ದು ಬೊಕ್ಕ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೊಡೆ ಅತಿ ಇಮಿಡಿಯೇಟ್ ಮಲ್ಪರ ನಿಖಿಲ್ ಅಂಚ ಗ್ರೇಡ್ 7 ದಾಗತ್ತೆ ಅಂದ ಪಂಡ ಗ್ರೇಡ್ 7 ಅಂದತ್ ಸಿವಿಯರ್ ಬಾಲ್ನೆಸ್ ಅವೇ ಮೇನ್ ಏನಪ್ಪಂಡ ನಮಗ್ ಪಿರೋದ ಡೋನರ್ ಏರ್ ಒಂಚೂರ ಅಣ್ಣ ಬೋರ್ಡ್ ಅವು ಇತ್ತನ ಮಾತ್ರ ನಮ್ಮ ಡೆಫಿನೆಟ್ಲಿ ಮಲ್ಪ ಪಂದದ್ ಬಟ್ ಆರ್ ಕನ್ವಿನ್ಸ್ ಯಾವಂದ್ ಇಜ್ಜರ್ ಪಂಡ ಅರೆಗೆ ಬೊಕ ನಮ್ಮ ಪ್ಯಾಚ್ಗೆ ಕನ್ವಿನ್ಸ್ ಮಲ್ಪೊಡ ಅಪ್ಪುಂಡ ಕೂಜಲ್ ಬೋಡೆ ಪಂಡ ಆರ್ SMP ಯಾ ಅಂಚ ಟೇಪ್ ಪಾಡ್ದೆ ಪಾಡ್ಲೆ ಅಂಚ
ಇತ್ತೆ ಪಂಡ ಮೇಡಮ್ ಇತ್ತೆ ಇಜ್ಜಿ ಎಂಕ್ಲೆಗ ಬೊಡ್ಚಿ ಎಂಕ್ಲೆಗ್ ಹೇರ್ ಟ್ರಾನ್ಸ್ಪ್ಲಾಂಟೇ ಆವೋಡು ಬಟ್ ಎನ್ನ ಇದ ಮುಟ ಬ್ಯಾಡ್ ಲೈಫ್ ಸ್ಟೈಲ್ ಇತ್ತಂಡ ಅಂಚಿನಕ್ಲೇನು ಎಡ್ಡೆ ಲೈಫ್ ಸ್ಟೈಲ್ ಕನತ್ತದು ಬೊಕ್ಕ ಟ್ರಾನ್ಸ್ಪ್ಲಾಂಟ್ ಮಲ್ಪೊಡೆ ಅತ್ ಎಂಚ ಮೇಡಮ್ ಬೆಟರ್ ಬಿಕಾಸ್ ನಮ್ಮ ಪನ್ಪ ಈ ಒಂದು ಪೂರ ಹ್ಯಾಬಿಟ್ಸ್ ಒಂದು ಮಲ್ಪಲೆ ಆಯ್ನ ಬಿಕಾಸ್ ನಮಗ್ ಅಕಲ್ನ ಮೆಡಿಕಲ್ ಟೆಸ್ಟ್ ಲ ತೂಪ ರಿಪೋರ್ಟ್ಸ್ ತೂದ ರಿಪೋರ್ಟ್ಸ್ ಅಕ್ಕನೆ ದೊಡ್ಡ ಪನ್ಪ ತುಲೆ ಒಂದೊಂದು ರಿಪೋರ್ಟ್ ಇಂಚ ಪನೊಂದುಂಡು ಒಂದೇನು ಒಂಚೂರು ಕರೆಕ್ಟ್ ಮಲ್ಪಲೆ ಒಂದು ಪೂರ ಕರೆಕ್ಟ್ ಆಗ್ಬೋಕ ವಿಲ್ ಗೋ ಅಹೆಡ್ ಬಿಕ ಅರೆಗೆ ಅಂಚಿನ ಇರ್ ಪನ್ಯ ಸ್ಟೇಜ್ ದ ಕುಲ್ ಎಂಚ ಒಪ್ಪೇರ್ ಪಂಡ ಅಕಲು ಕೊಂಚ ಕೂಜಲ್ ಇತ್ತಂಡೆ ಆ ಒಂದು ಉಪ್ಪೇರ್ ಅದಾಗ ಏನು ಮಲ್ಪ ಗೊತ್ತುಂಡೆ ನಮ್ಮ ಒಂಚು ಆಪ್ಟಿಮೈಸ್ ಡೆನ್ಸಿಟಿ ಕೊರ್ಪ ಆರ್ ಕ್ಯಾಮಫ್ಲೇಜ್ ನಾಟ್ ಫುಲ್ ಡೆನ್ಸಿಟಿ ಒಂಚೂರು ದೂರ ಕುಲ್ಲ ಅದು ಓವರ್ ಆಲ್ ಮಲ್ಪಗ ಬಿಕಾಸ್ ಏನ ಡೋನರ್ ಇರೇಡ್ ಆತ ಎಕ್ಸ್ಟ್ರಾಕ್ಟ್ ಮಲ್ಪೋಲಿ ಸೊ ಅಂಚ ಮಲ್ತದ ಬೊಕ ಪಿರೋಡ್ ಅಂತ ಟ್ಯಾಟು ಲೆಕ್ಕ ಪೂರ ಪಾಡ್ದು ಅಂಚ ಮಲ್ಪನಗಲ ಅಕ್ಕಲ್ಲ ಅವಳು ಸ್ಯಾಟಿಸ್ಫೈಡ್ ಆಪಿರಕುಲ್ ಅಲ್ಲ ಹೆಂಗೆ ಕೊಂಚೂರು ಅಲ್ಲ ಕುಜ್ಜಲ್ ಬತ್ತಣಂದು ಸೊ ಅವು ಮಲ್ಪೋಲಿ ಅದಾಗ ನಮ್ಮ ಅಕಲಿ ಮೇಡಮ್ ಒಂಜಿ ನಮ್ಮ ಇತ್ತೆ ಒಂಜಿ ನಮ್ಮನ ವ್ಯೂವರ್ಸ್ಗೆ ಏರಿತ್ತೆ ಪಂಡ ಪೋಡಿದು ಅತನ ನಾಲ ಡಿಸೈಡ್ ಮಲ್ತೊಂದು ಕುಲ್ಲೊಂದೇರು ಅಂಚಪುರ ಇಪ್ಪುನಕ್ಲೆಗ್ ದಾದ ಪಂಡ್ರೆ ಇಷ್ಟ ಮಲ್ಪರೇರು ಪ್ಲೀಸ್ ಬಲೆ ವಿಸಿಟ್ ಮಲ್ಪ್ಲೆ ಆ್ಯಂಡ್ ಫೋರ್ಸ್ ಮಲ್ಪುಜಿನಿಕುಲ್ ಮಲ್ಪೋಡೆ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಅಟ್ಲೀಸ್ಟ್ ಕಮ್ ಟು ಅಸ್ ವಿಲ್ ಗಿವ್ ಇನ್ಫಾರ್ಮೇಷನ್ ಇರಿಗೆ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಪಂಡ ಏನ ಬೊಕ ಇರ್ನ ಲೈಫ್ ಸ್ಟೈಲ ನಮ್ಮ ಡೀಟೇಲ್ ಸ್ಟಡಿ ಮಲ್ತದ್ ನಮ್ಮ ರೆಕಮೆಂಡ್ ಮಲ್ಪೋಕಿ ಇಫ್ ನಾಟ್ ಟ್ರಾನ್ಸ್ಪ್ಲಾಂಟ್ ನಮ್ಮ ಏನು ಪೂರ ಸೊಲ್ಯೂಷನ್ಸ್ ಕೊರೋಲಿ ಅಂದ್ ಬಿಕಾಸ್ ನಮ್ಮ ಇತ್ತಲ್ಲ ಇತ್ತೆ ಕೆಲರು ಬರ್ಪಿರತ್ತೆ ಓವರ್ ಆಲ್ ಇತ್ತೆ ಗ್ರೇಟ್ ಟೂಲ ಕೆಲಗೆ ಇಮಿಡಿಯೇಟ್ ಇತ್ತೆ ಟ್ರಾನ್ಸ್ಪ್ಲಾಂಟ್ ಪೋಡಂದು ಒಪ್ಪುಜಿರ್ ಕೆಲರು 28 ಏಜ್ದ ಕುಲ್ಪುರ ಆ ಕಲೆಗೆ ನಮ್ಮ ಬೇತೆ ಸೊಲ್ಯೂಷನ್ಸ್ ಕೊರ್ಪ ದೆನ್ ವಿ ಗೋ ಲಾಸ್ಟ್ ಇಸ್ ಟ್ರಾನ್ಸ್ಪ್ಲಾಂಟ್ ಏಜ್ ಇಸ್ ಆಲ್ವೇಸ್ ಮ್ಯಾಟರ್ಸ್ ಅ ಲಾಟ್ ಅತ್ತೆ ಓ ಏಜಿಗೆ ಏನು ರೆಕಮೆಂಡ್ ಮಲ್ತನ ಬೆಟರ್ ಐಡಿಯಲಿ 25 ಬೊಕ್ಕ ಮಲ್ತಂಡ ಬೆಟರ್ ಬಟ್ ಇತ್ತದ ಸಿಚುವೇಶನ್ ಅಂಚೊಂಡು ಪಂಡ 1922 ಕುಲ್ಲ ಬರ್ಪೇರು ನಮ್ಮ ಮಲ್ದಿನಲ್ಲಿ ಉಂಡು ಬಿಕಾಸ್ ಕೆಲವು ಸ್ಟೂಡೆಂಟ್ಸ್ ಪಂಡೈತೆ ಕ್ಲಾಸ್ ಪೊರೆ ರೆಡಿ ಇಜ್ಜರು ಅದಾಗ ನಮ್ಮ ಅಕಲ ಪೇರೆಂಟ್ಸಲ್ಲಿ ಎತ್ತಿದ್ದು ವಿ ಹ್ಯಾವ್ ಒನ್ ಸೋ ಮಚ್ ಲಾಟ್ ಆಫ್ ಕನ್ಸರ್ನ್ ಫಾರ್ಮ್ ಟು ಸೈನ್ ಪೇರೆಂಟ್ಸ್ ಒಪ್ಪಿಗೆ ಎತ್ತಿದೆ ವಿ ಕ್ಯಾನ್ ಗೋ ಅಹೆಡ್ ಅಂಚ ಅದರ್ವೈಸ್ ವಿ ಕಾನ್ ಸೊ ಮೇಡಮ್ ಈರ್ ಪಂಡರ್ ದೆರ್ ಈಸ್ ಅ ಡೋನರ್ ಏರಿಯಾ ಪಿರೌಡ್ ಅವು ಈರ್ ಪನ್ಪರ್ ಇತ್ತೆ ಡೋನರ್ ಏರಿಯಾ ಪಿರೌಡೇ ದಾಯಗ್ ನಮ್ಮ ಅಲ್ಪದನೆ ಹೇರ್ ದೆಪ್ಪೋಡು ಒಂದು ಪಂಡದು ಇತ್ತೆ ನಮ್ಮನ ಫಾರ್ ಎಕ್ಸಾಂಪಲ್ ನಮ್ಮನ ಇತ್ತೆ ಓ ಈ ಏರಿಯಾಡ್ ಮಿನಿ ಹೇರ್ ಎಡ್ಡೆ ಉಂಡು ನಮಕ್ ಇತ್ತೆ ಮುಲ್ಪ ಎಂ ಟೈಪ್ ಬಾಲ್ನೆಸ್ ನಮಕ್ ಇತ್ತ ಒಂದುಂಡು ಅವಾಗ ನಮಕ್ ನೆಟದ ಹೇರ್ ದೆತ್ತದ ಇಡೆ ಪಾಡರ್ ಆಪುಜೆ ಪಿರೌದನೆ ಹೇರ್ ದೆತ್ತದ ದಾಯ ಪಾಡೋಡು ಬಿಕಾಸ್ ನಮ್ಮ ಬಾಡಿ ಸ್ಟ್ರಕ್ಚರ್ ಎಂಚೊಂಡು ಪಂಡ ದರ್ ಈಸ್ ಇರನ್ ಎಂಟೈರ್ ಇತ್ತೆ ಹೇರ್ ಲಾಸ್ ಆರಿಗೆ ಏನ ಕಾರಣ ನಮ್ಮ ಚೆಕ್ ಮಲ್ಪ ಮೈಟ್ ಬಿ ಜೆನೆಟಿಕ್ usually I take DHT hormone affected uppun environmental factors stress so many things are there so DHT hormone enchopun panda male body ಜಾಸ್ತಿ ಉಪ್ಪುಂಡು ಬೊಕ್ಕ ನಮ್ಮ ಪುಟ್ಟಂಗೆ ನಮ್ಮ ಹೇರ್ ರೂಟ್ ಟಿಶ್ಯೂಸ್ ಪ್ರಿಂಚ್ ಒಪ್ಪುಂಡತೆ ಎದುರುದ ನೆತ್ತಿದ ಪೋರ್ಷನ್ ಮುಟ್ಟ ಒಂಜಿ ರಿಸೆಪ್ಟರ್ ಏರಿಯಾ ಅಂದು ಉಂಡು ಟಿಶ್ಯೂಸ್ ಒಟ್ಟಿಗೆ ಪ್ರೆಸೆನ್ಸ್ ಉಪ್ಪುಂಡು ಇರನ ಪಿರೋದ ಭಾಗದ ರೂಟ್ ಉಪ್ಪುಜಿ ಸೊ ಏನಾಪುಂಡು ಈ ಜೆನೆಟಿಕ್ ಆರ್ ಅದರ್ ಥಿಂಗ್ಸ್ ಟ್ರಿಗರ್ ಈ DHT ಹಾರ್ಮೋನ್ ಬತ್ತದ ಓಲ್ ರಿಸೆಪ್ಟರ್ ಉಂಡು ಅವ್ಲು ಅಟ್ಯಾಕ್ ಮಲ್ಪುಂಡು ಬೇಸ್ ನಾಡೊಂದು ಉಪ್ಪುಂಡು ಅಕಲ ರೆಡ್ ಜನತೆ ರಿಯಾಕ್ಷನ್ ಇಡ್ ಹೇರ್ ಲಾಸ್ ಆಪಿನ್ ಸೊ ಐಕೆ ಇರ್ತುಲೆ ಮಸ್ತ್ ಜನಕಲ್ಲ ಎಮ್ ಶೇಪ್ ಅವ್ರ ಕ್ರೌನ್ ಪೋರ್ಷನ್ ಪೋಪುಂಡು ಏತೆ ಪ್ರಾಯದಕ್ಕಲ್ಲ ಪಿರೋದ ಡೋನರ್ ಇರೆ ಒರಿದೆ ಉಪ್ಪುಂಡು ಬಿಕಾಸ್ ಅವು ಹಾರ್ಮೋನ್ ಇರೆಗೆ ಪಿರೋದ ರೂಟ್ಗೆ ಡ್ಯಾಮೇಜ್ ಮಲ್ಪುಜಿ ಐಕೆ ಟ್ರಾನ್ಸ್ಫರ್ ಮಲ್ಪನಾಗ ರೆಡ್ ರೀಸನ್ ಉಂಡು ತೂರೆ ಮೇರೆಗೆ ಡೋನರ್ ಏರಿಯಾ ಏತ್ ಸ್ಟ್ರಾಂಗ್ ಉಂಡು ತೂಪ ಏತ್ ನಮ್ಮ ದೆತ್ತು ಪಾಡ್ರೆ ಬಿಕಾಸ್ ಅವು ಪರ್ಮನೆಂಟ್ ಬಿಕಾಸ್ ಬೊಕ್ಕ ಫ್ಯೂಚರ್ ಇಡ್ಲ DHT ಹಾರ್ಮೋನ್ ಇರೆಗೆ ಅಲ್ಪ ಅಟ್ಯಾಕ್ ಮಲ್ಪುಜಿ ತೆಪ್ಪಂಡ ಐಕ್ ರಿಸೆಪ್ಟರ್ ಇಜ್ಜತೆ ಆ ರೂಟ್ಗು ಐಕ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಪರ್ಮನೆಂಟ್ ಮುಲ್ಪದ ಇಡೆ ಟ್ರಾನ್ಸ್ಪ್ಲಾಂಟ್ ಆಯ್ ಬೊಕ್ಕ ಇರೆಗ ಹಾರ್ಮೋನ್ಸ್ ಅಟ್ಯಾಕ್ ಮಲ್ಪನ ಚಾನ್ಸಸ್ ಇಪ್ಪುಂಡು ಇಜ್ಜತೆ ಬಿಕಾಸ್ ರಿಸೆಪ್ಟರ್ ಬೋಡತೆ ಈ ರೂಟ್ ಇಜ್ಜತೆ ಐಕ್ ಪರ್ಮನೆಂಟ್ ಉಪ್ಪು ಅತ್ತ ಇತ್ತೆ ನಮ್ಮ ಇಡೆ ಪಾಡ್ನಾಗ ಮೇಡಮ್ ಅವು ನೆಟದ ಕಂಡೀಷನ್ ಗೆ ಅಡಾಪ್ಟ್ ಆದ್ ಬೊಕ್ಕ ರಿಸೆಪ್ಟರ್ಸ್ ಬತ್ತದ ಅಂಚದಲ್ಲ ಅಂಚತ ರಿಸೆಪ್ಟರ್ ಪೋಂಡತೆ ರೂಟ್ ಸಹಿತ ಪೋತೊಂಡ್ ಬೊಕ್ಕ ನಮ್ಮ ನ್ಯೂ ಪಾಡೊಂದು ಪೋಪಿನ್ ಮುಲ್ತದ ಎತ್ತದ ಸೆಕೆಂಡ್ ನಮ್ಮ ಡೋನರ್ ಇರದೇ ತೋಪಿನ ಪಂಡ ಒಂಜಿ ಆಂಡ್ರೋಜೆನಿಕ್ ಪಂಡ ಎಲೋಪೇಶಿಯಾ ಬೊಕ ಎಲೋಪೇಶಿಯಾ ರಿಯೇಟ ಅಂದು ಉಪ್ಪುಂಡು ಈ ಎಲೋಪೇಶಿಯಾದ ಕೇಸ್ಡ್ ಪ್ಯಾಚ್ದ ಫಾರ್ಮ್ ಒಂಜಿ ಉಂಡು ಆ ಫಾರ್ಮ್ ಮಿನ್ ಇರೆಗ್ಲ ಡೋನರ್ ಏರಿಯಾಡ್ ಬತ್ತಂಡು ಪಂಡ ಅವು ಹೇರ್ ಟ್ರಾನ್ಸ್ಫರ್ ಮಲ್ಪರೆ ಆಪುಜಿ ಅವು ಬಿಕಾಸ್ ಅವು ಅಂಚ ಪ್ಯಾಚ್ ಫಾರ್ಮ್ ಕೆಲರಿಗೆ ಬಾಡಿದ ಹೇರ್ ಇಡ್ಲ ಪ್ಯಾಚ್ ಆಪುಂಡು ಅವು ಇಟ್ಸ್ ಅನ್ ಆಟೋ ಇಮ್ಯೂನ್ ಡಿಸೀಸ್ ಯು ಹ್ಯಾವ್ ಟು ಟ್ರೀಟ್ ಇಟ್ ಥ್ರೂ ಸ್ಟೆರಾಯ್ಡ್ಸ್ ಐಕ್ ಟ್ರಾನ್ಸ್ಫರ್ ಮಲ್ಪರೆ ಆಪುಜಿ ಐಕ್ ನಮ್ಮ ಅವೆಲ್ಲ ನಮ್ಮ ಚೆಕ್ ಮಲ್ಪೋಡು ಐ ಥಿಂಕ್ ಅವಕ್ಕೆ ಸೈಡ್ ಎಫೆಕ್ಟ್ಸ್ ಲೆಪ್ಪು ಬಿಕಾಸ್ ವಿ ಆರ್ ಯೂಸಿಂಗ್ ಸ್ಟೆರಾಯ್ಡ್ಸ್ ಅಗೇನ್ ಉಂಡು ಐಕೆ ಮಸ್ತ್ ಜನಕ್ಕೂ ಫಸ್ಟ್ ಗೆ ಸ್ಟೆರಾಯ್ಡ್ಸ್ ಪೋಪುಜಿ ರೆಂಡಕ್ಕೆಲ್ಲ ಉಲ್ಲೇರ್ ಪೇಷಂಟ್ ನಾಕುಲು ಸೊ ಮಸ್ತ್ ಬೇತೆ ಸಾದಿ ಇಜ್ಜಂದೆ ಪಾಪ ಚೂಸ್ ಕೆಲರು ಪೋಪೆರಿ ಹೋಮಿಯೋಪತಿ ಆಯುರ್ವೇದಿಕ್ ಎವ್ರಿಥಿಂಗ್ ದೇ ಟ್ರೈ ಅಂಚ ಎಂಕ್ ಏತ್ ಟ್ರೂ ಅನ್ ಗೊತ್ತುಜಿ ಬಿಕಾಸ್ ಬೀಯಿಂಗ್ ಇನ್ ಮೆಡಿಕಲ್ ದಿಸ್ ಐ ಕಾನ್ ಡಿನೈಲ್ ಆರ್ ಪಂಡ್ರೆ ಅಪ್ಪುಜಿಗೆ ಒಂದು ರೈಟ್ ಒಂದು ರಾಂಗ್ ಅನ್ಪಂಡ ಈ ನಮ್ಮ
ತಪ್ಪುದ ಅಂಶನ್ ಪೂರ ಪಂಡ ಲೈಕ್ ಸೊಪ್ಪು ಪೂರ ಪಾಂಡ ಎಡ್ಡೆಂದ್ ಕೆಲರು ನಮ್ಮ ಊರುಡು ಉಂಡತೇಕ ಕಿನ್ಯ ಪ್ಯಾಚ್ ಪನ್ನಾಗ ಇರೆಗ್ಲ ಹೆಲ್ಪ್ ಆಂಡ್ ಗೊತ್ತಿಜ್ ಟ್ರೈ ಮಲ್ಪುಲಿ ಐ ಡೋಂಟ್ ನೋ ಬಟ್ ಆ್ಯಂಡ್ ಹ್ಯಾವ್ ಸೀನ್ ಈ ಪಪ್ಪಾಯ ಉಂಡತೆ ಕಂಡಕಾಯಿ ಐತ ಚೊಟ್ಟು ಉಪ್ಪು ಉಂಡತೆ ಐತ ಅರ್ಧ ಕಟ್ಟು ಮಲ್ತದೀರ್ ಸುಣೆ ಪಾಂಡ ಅಂದೆ ಪೋಪುಂಡ್ಗೆ ಎನ್ನ ಒಂಜಿ ಪೇಷಂಟ್ ಎಂಕ್ ಪನ್ನೋದು ಬತ್ತೀನಿ ಐ ಆಮ್ ಜಸ್ಟ್ ಪಾಸಿಂಗ್ ದಿಸ್ ಮೆಸೇಜ್ ಬಟ್ ಅವಂಜಿ ಕಿನ್ಯ ಪ್ಯಾಚ್ ಇತ್ತಿನೆಕ್ ಪಾಂಡಿ ಅವು ಆಂಡ್ ಬುಕ್ಕ ಸಿ ದಿಸ್ ವಾಸ್ ಜಸ್ಟ್ ಅ ಟಾಕ್ ಅನ್ನೋದು ಜನರಲ್ ಬೊಕ್ಕ ಯಾನೆನ್ನ ಮಡ ಅಜ್ಜಡ ಪೂರ ಪಂಡೆ ಅದಕ್ಕಾರ್ ಪಂಡೇರ್ ಆದುಪ್ಪು ಬೆಕ್ಕ ಚಕ್ಕು ಲೈಕ್ ಏನೋ ಒಂಜಿ ಪಂಡೇರ್ಲ ಸುಣೆಕೇನು ಉಂಡಂದ ಅಂಶ ಸೊ ಅವು ಟ್ರೈ ಮಲ್ ಪ್ಯಾಚ್ಗವು ಅವು ಆಂಡ್ರೋಜೆನಿಕ್ ಪಂಡತ್ತೆ ಐಕ್ ಮಾತ್ರ ನೆಕ್ಕತ್ ಆರ್ ಪನ್ಪಿನ್ಗೆ ಅಂಚ ಬೊಕ್ಕ ಆಯುರ್ವೇದಿಕ್ ಕಡ್ಲೆ ಏನಪ್ಪ ಅನ್ಪೇಸಿ ಐ ಕಾಂಟ್ ಪ್ರೂವ್ ನೋ ಆಯುರ್ವೇದಿಕ್ ಇಸ್ ರಾಂಗ್ ಬೀಯಿಂಗ್ ಇನ್ ಇಂಡಿಯಾ ದಿಸ್ ಐ ಕಾಂಟ್ ಸೇ ಆಯುರ್ವೇದಿಕ್ ಇಸ್ ರಾಂಗ್ ದಿಸ್ ಇಸ್ ರಾಂಗ್ ಐ ಡೋಂಟ್ ಹ್ಯಾವ್ ದಟ್ ರೈಟ್ಸ್ ಟು ಟಾಕ್ ಸೊ ಜನಕ್ಕೂ ಪೂರ ಟ್ರೈ ಮಲ್ತಂದು ಉಪ್ಪೇರ್ ಅಂಚ ಸೊ ಲ್ಯಾಬ್ರಾಟ್ ಅಂತೂ ಆವಡ್ಚಿ ಇನ್ ಕೇಸ್ ಅಂಚ ಪಂಡ ಪ್ರತಿಯೊರಿಯನ ಬಾಡಿಲ ಬೇತೆ ಬೇತೆ ಟೈಪ್ ಇಪ್ಪುಂಡು ಒರಿಯನ ಸ್ಕಿನ್ ಟೈಪ್ ಬೇತೆ ಇಪ್ಪುಂಡು ಒರಿಯನ ಸ್ಕಿನ್ ಗಾವು ಇತ್ತೆ ಫಾರ್ ಎಕ್ಸಾಂಪಲ್ ಮಸ್ತ್ ಜನ ಯೂಟ್ಯೂಬ್ ಪನ್ಪುನ ಇತ್ತೆ ಎಂಕ್ಲೇನ್ ಕನ್ಸಿಡರ್ ಮಲ್ತಿಂಡಲ್ಲ ಎಂಕ್ಲೊಂಜಿ ಮಸ್ತ್ ಯೂಟ್ಯೂಬ್ ವಿಡಿಯೋಸ್ ತಗೊಂಡಿಪ್ಪುವ ಸ್ಕಿನ್ ಕೇರ್ ಹೇರ್ ಕೇರ್ಗ್ ಅತ್ತಂಡ ಎಂಚಿನಲ ಇಪ್ಪಡು ನಮ್ಮ ಡೈರೆಕ್ಟ್ ಅದು ಪೋಪ ಯೂಟ್ಯೂಬ್ ತುಕ್ಕ ಈಸಿ ಆಪುಂಡು ಪಂಡ ಏರ್ಲ ಒಂಜಿ ಏನೆಲ್ಲ ಪನ್ನೊಂದಿಪ್ಪೇರು ಅಂದ ಪಂಡದ ಬಟ್ ಅಕ್ಲೇನ ಲೈಫ್ ಸ್ಟೈಲೇ ಬೇತೆ ಇಪ್ಪುಂಡು ಆಯ್ ಒಂಜಿ ತಿಂಗುಲುಗ 50,000 ಖಾಲಿ ಆಯ್ನ ಲೈಫ್ ಸ್ಟೈಲ್ ಖರ್ಚು ಮಲ್ತೊಂದಿಪ್ಪು ಆಯ್ನ ಸ್ಕಿನ್ಗೆ ಆಯ್ನ ಹೇರ್ಗೆ ನಮಕ್ ಮೂಲ 5,000-10,000 ನಮಕ್ ಪೂರ ಆವಡು ಅಂದ ಪಂಡ ವಿ ಹ್ಯಾವ್ ಟು ಥಿಂಕ್ ನಮ್ಮನ ಲೈಫ್ ಸ್ಟೈಲಿಗೆ ಅವು ಸೆಟ್ ಆಪುಂಡು ನಮ್ಮ ಯೋಚನೆ ಅಲ್ಪೋಡು ಆಯೇ ಅವಳು ಐತೆ ಮೇಡಮ್ ಪಂಡಿಲಕ್ಕ ಐತೆ ಪಪ್ಪಾಯದ ಏನಲ್ಲ ಒಂಜಿ ಪಾಡಿ ಅವು ಏನಲ್ಲ ಸಿವಿಯರ್ ಅಂಡ ಐತೆ ಟ್ರೀಟ್ಮೆಂಟ್ಗಳ ಆಡ ಕಾಸುಂಡು ನಿಕ್ಲೆಡ ಉಂಟ ಅಂತ ನಿಖಿಲ್ ಯೋಚನೆ ಮಲ್ಪಲಿ ಸೊ ಐನ್ ನಿಖಿಲ್ ಯೋಚನೆ ಮಲ್ತದ ನಿಖಿಲ್ ಓಕೆ ಫೈನ್ ತೊಂದ್ರೆ ಜಂಡ ಬೋಡೆ ನಾ ತುಂಡು ಮಾರೆ ಅಂಚ ಇತ್ತಂಡ ನಿಕ್ಲೆ ಇಂಚಿನ ಬೋಡವು ಟ್ರೈ ಮಲ್ಪಲಿ ದಯಪಂಡ ನಿಕ್ಲೆ ಖರ್ಚು ಮಲ್ಪರ ಬೋಡೆ ನಾತ್ ಕಾಸುಂಡು ಅಂಡ್ ಎರಡು ಇಜ್ಜಿ ಮಸ್ತ್ ಥಿಂಕ್ ಮಲ್ಪಲಿ ಕ್ಲಿನಿಕ್ ವಿಸಿಟ್ ಮಲ್ಪಲಿ ಅಕ್ಲಿಡ ಕೇನ್ಲೆ ಸೊ ಐ ಥಿಂಕ್ ಒಂಜಿ ಎಕ್ಸ್ಪರ್ಟ್ ಅಡ್ವೈಸ್ ದತ್ತೊಂದು ನಿಕ್ಲೆ ಎದುರು ಪೋಪುನೇ ಬೆಟರ್ ದಯಪಂಡ ನಿಕ್ಲೆ ಒಂಜಿ 10,000 ಖರ್ಚು ಮಲ್ಪರ ಪಂಡ ಮೋಸ್ಟ್ಲಿ ನಿಕ್ಲೆಗ 10,000 ನಿಕ್ಲೆಗ ಅರ್ನ್ ಮಲ್ಪರ ನಿಕ್ಲೆಗ ಐನಾಜಿ ತಿಂಗಳ ಸಂಬಳಲ ಆದಿಪ್ಪು ಕೆಲವುದಾಕ್ಲೇನ ಸೊ ಅಂಚಾದಿಪ್ಪುನಾಗ ನಿಕ್ಲೆ ಮಸ್ತ್ ಒಂಜಿ ಯೋಚನೆ ಮಲ್ತದ ಖರ್ಚು ಮಲ್ಪೋಡ ಆಪುಂಡು ಅಂಚಾದಿಪ್ಪುನಾಗ ಡೈರೆಕ್ಟ್ ಅದ ನಿಕಲ್ ಒಂಜೊಂಜಿ ಟ್ರಯಲ್ ಅಂಡ್ ಎರರ್ ಪೋಡ್ಚಿ ನಿಕಲ್ನ ಒಂಜಿ ಬಾಡಿ ಇಪ್ಪುನು ದಾಪಂಡ ಏನೆಲ್ಲ ಹೊರ ಡ್ಯಾಮೇಜ್ ಅಂಡ ಗಾನ್ ಈಸ್ ಗಾನ್ ಬೊಕ ದಾಲ ಮಲ್ಪರ ಆಪುಜಿ ಐಟ್ ದುಂಬು ನಿಕಲ್ ಏನೆಲ್ಲ ಮಲ್ಪುನೆದ ದುಂಬು ಏನೆಲ್ಲ ಕಿತಾಪತಿ ಗೊಬ್ಬರ ಪ್ಲಾನ್ ಮಲ್ತಂಡಲ್ಲ ಡಾಕ್ಟರ್ ಅಡ್ವೈಸ್ ದೆತ್ತೊನ್ಲೆ ಅಕಲ್ಡಕೇನ್ಲೆ ನೆಕ್ಕೊಂಜಿ ದಾಲ ಚೀಪೆಸ್ಟ್ ಅಡ್ವೈಸ್ ದಾಲ ಪನೋಲಿಯಾ ನಿಕ್ಲೆಗೆ ಎಂಚ ಮೇಂಟೈನ್ ಮಲ್ಪೊಲಿ ಅತ್ತಂಡ ಅಂಚ ಇಂಚ ನಿಕ್ಲಿ ಕೇಂದ್ ಅಕ್ಲೆಡ ಒಂಜಿ ವೇಳೆ ಟೆಸ್ಟ್ ಮಲ್ತದೆ ಪ್ರೂವ್ ಮಲ್ತಿನ ಆಲ್ರೆಡಿ ಮೆಥಡ್ಸ್ ಇತ್ತಂಡ ಅಕ್ಲೆಡ ರಿಸಲ್ಟ್ಸ್ ಬತ್ತಿತ್ತಂಡ ಐತ ಪಪ್ಪಾಯದ ಅವು ಒಂದು ಪಾಡ್ದು ಸುಣ್ಣೆತಾಗದ ರಿಸಲ್ಟ್ಸ್ ಬೈದಿನಿಂದ ಅಕ್ಲೆಗ್ ಗೊತ್ತಿತ್ತಂಡ ಅಕ್ಲ್ ಪನ್ನುವೆರು ಬಟ್ ಅಗೈನ್ ಅವಳು ಏರ್ಲ ರಿಸ್ಕ್ ಫ್ಯಾಕ್ಟರ್ ದತ್ತೊಂಡ ರೆಡಿ ಪೂಜೆ ರಿಸ್ಕ್ ಫ್ಯಾಕ್ಟರ್ ನಿಕ್ಲೆ ದತ್ತ ನೋಡು ಸೊ ಐನ್ ಮಾತ ನಿಕ್ಲ್ ಕನ್ಸಿಡರ್ ಮಲ್ಪ್ಲೆ ಈ ನಮ್ಮನ ಕೆಲವು ಜಿಮ್ ಫ್ರೀಕ್ಸ್ ಉಲ್ಲೇರು ನಮ್ಮನ ವರ್ಕೌಟ್ ದ ಪೂರ ಸೊ ಅಕ್ಲೆ ಒಂಜಿ ಕ್ರಿಯೇಟಿನ್ ಪನ್ಪನ ಒಂಜಿ ಯೂಸ್ ಮಲ್ಪೇರ್ ಬಾಡಿಗೆ ಸೊ ಐಟ್ ಮಸ್ತ್ ಜನ ಪನ್ಪೇರ್ ಹೇರ್ ಫಾಲ್ ಆಪುಂಡು ಅಂಚ ಪೂರ ಉಂಡು ವಾಟ್ ಡು ಯು ಥಿಂಕ್ ಎನ್ನಲ ಸರ್ಜನ್ ಇಸ್ ಅಗೇನ್ಸ್ಟ್ ದಟ್ ಹಿ ಟೆಲ್ಸ್ ಸ್ಟೆರಾಯ್ಡ್ಸ್ ಹೈ ಪ್ರೋಟೀನ್ ಕ್ರೆಟಾನಿನ್ ಪೂರ ಯೂಸ್ ಮಲ್ಪರೆ ಬಲ್ಲಿ ಅಂದ್ ಬಿಕಾಸ್ ನಮ್ಮ ತೂತ ಟ್ರಾನ್ಸ್ಪ್ಲಾಂಟ್ ಆದ ಕೆಲರ್ ಪೂರ ರಿಸಲ್ಟ್ಸ್ ಬತ್ತಿ ಬೊಕ್ಕಲ್ಲ ಅವು ಯೂಸ್ ಮಲ್ತಿನಕ್ಕಲ್ಲ ಸಡನ್ ಒಂಜಿ 4-5 months ಆಯ್ಬೊಕ್ಕ ಹೇರ್ ಲಾಸ್ ಆತಿನ ಒಂದುಂಡು ಬಿಕಾಸ್ ಯುವರ್ ಬಾಡಿ ವಿಲ್ ನಾಟ್ ರಿಕ್ವೈರ್ ಇಟ್ ಅದೇ ದೇಗ ಅನ್ನೆಸೆಸರಿ ಓವರ್ ಪ್ರೊಡಕ್ಷನ್ ಪಾಡೊಂದುಲ್ಲರು ಅದಕ್ಕೆ ಅವು ಇರೆಗ್ ರಾಂಗ್ ಸೈನ್ ಕೊರ್ಪುಂಡಿರ್ನ ಬ್ರೈನ್ ಪೂರ ಸೊ ಅವು ಟ್ರಿಗರ್ ಆದಿರನ ಹೇರ್ ಫಾಲಿಕಲಿಗೆ ಡ್ಯಾಮೇಜ್ ಆಪಿನ್ ಫಸ್ಟ್ ಬರ್ತದೆ ಸೊ ದ್ಯಾಟ್ ವೇ ಇಟ್ಸ್ ನಾಟ್ ಗುಡ್ ಅವು ನಮ್ಮ ರೆಕಮೆಂಡ್ ಮಲ್ಪುಜ ಐಕ್ ಓಕೆ ಈವನ್ ಪ್ರೋಟೀನ್ ಸಪ್ಲಿಮೆಂಟ್ ಲ ಎಫೆಕ್ಟ್ ಆಪುಂಡು ಪನ್ಪುನೆ ಅಂದೆ ಬಿಕಾಸ್ ಇರ್ ತೂವಡು ಪ್ರೋಟೀನ್ ಸಪ್ಲಿಮೆಂಟ್ಸ್ ಇರೆಗ್ ಅಗತ್ಯನ ಮಾತ್ರ ಬಿಕಾಸ್ ಯಾನೆ ಅನ್ನೋ 6 months ಇಂಚ ಟೆಸ್ಟ್ ಮಲ್ಪನಾಗೆ ಅನ್ನ ಪ್ರೋಟೀನ್ ಓವರ್ ಇತ್ತು ಬಿಕಾಸ್ ಐ ಥಿಂಕ್ ಐ ಈಟ್ ಲಾಟ್ ಆಫ್ ಪಲ್ಸಸ್ ಸೊ ವೈ ಐ ವಿಲ್ ಟೇಕ್ ಇಟ್ ಸೊ ಅಂಚ ತೂವಡು ಆಪುಂಡು ನಮ್ಮ ಹೆಲ್ತ್ ಕೇರ್ಗೆ ಅಂತೂ ಬಿಲ್ಕುಲ್ ಪೋಡ್ಚಿ ನಿಕ್ಲೆ ಗೊತ್ತುಂಡು ಗೂಗಲ್ ಯೂಟ್ಯೂಬ್ ತೂದು ನಮ್ಮನ ಅಡಿಗೆ ಮಲ್ತಿಂಡನೇ ಸಮಗಟ್ಟ ಆಪೋಜಿ ನಿಕ್ಲೆ ಹೇರ್ ಕೇರ್ ಸ್ಕಿನ್ ಕೇರ್ ಯೂಟ್ಯೂಬ್ ತೂದು ಮಲ್ತಾಂಡ ಆಯ್ತು ಒಂದು ಸಮಾತ ಜಿಪಂಡದು ಕ್ರಿಯೇಟ್ ಆಯ್ತು ಇನ್ಫ್ಲೂಯೆನ್ಸರ್ ನಕ್ಲ ಆ ಪಾರ್ಟೆ ದೆತ್ತಿಪ್ಪೇರು ಒಂದು ಇಂಚ ಪಾಡೋಡು ಒಂದು ಅಕ್ಲು ಪಾಡ್ದಾಯ್ ಬೊಕ್ಕ ನಿಕ್ಲೆ ತೋಜಿಪಾವೇರು ಆಯ್ತ
ಪ್ರೊಸೀಜರ್ಸ್ ಇದೆ ಅಪ್ಲೈಯಿಂಗ್ ಪ್ರೊಸೀಜರ್ಸ್ ಲ ಮ್ಯಾಟರ್ ಆಪುಂಡ ಮಸ್ತ್. ಯಾ ಇರೊಂದು ಪಾಯಿಂಟ್ ಪನ್ನಿಗ್ನೆನ ಪಂಡೆತ್ತೆ ಸ್ಕಿನ್ ದ ನಮ್ಮನೆಟ ನಂಜಿ ಟೀಮ್ ಡಾಕ್ಟರ್ ಇಲ್ಲರ ಲೈಕ್ ಟೂ ಮಚ್ ನಾಲೆಜ್ ಗೊತ್ತುಂಡು ಬಟ್ ಒಂಜಿ ಪನ್ರೆ ಬರ್ಪುಂಡು ಇಂಕ್ ಮಸ್ತ್ ಜನ ಬರ್ಪೇರ್ ಮ್ಯಾಂಗ್ಳೂರ್ಗೆ ವೈ ಯು ಡಿಫರ್ ಒಂದು ಇರೆಗ್ ಸಲೂನ್ ಉಡ್ಲ ತಿಕ್ಕುಂಡು ಸಲೂನ್ ಇರೆಗ್ ಒಂಜೇ ಪ್ರಾಡಕ್ಟ್ ಅನ್ನು ಮಾತಿರೆಗ್ಲ ಸ್ಕಿನ್ ಪಾಡೊಂದುಪ್ಪಿರತ್ತೆ ನಮ್ಮಂಚತ್ತಿರ್ ಸ್ಕಿನ್ ಸ್ಟಡಿ ಮಲ್ತಿದ್ದು ಏತು ಬೋರ್ಡು ಅವೆನ್ ಡಮೆಟ್ ನೆತ್ತನೆ ನಮ್ಮ ಪ್ರಾಡಕ್ಟ್ಸ್ ಯೂಸ್ ಮಲ್ಪುಂಡು ಇರೆಗ್ ಮಾರ್ಕೆಟೆಡ್ ತಿಕ್ಕುನ ಪಾಡ್ನತ್ ದಟ್ಸ್ ವೈ ವಿ ಡಿಫರ್. ಸೊ ಬೊಕ್ಕ ಸಿಟ್ಟಿಂಗ್ಸ್ದಾಗ ಕನ್ಸಿಸ್ಟೆನ್ಸಿ ಬರ್ನ ಇರೆಗ್ 100% ಎಡ್ಡ ರಿಸಲ್ಟ್ಸ್ ಬರ್ಪುಂಡ ಇಟ್ ದಟ್ಸ್ ಅ ಡಿಫರ್ ಬಿಟ್ವೀನ್ ಯು ಡೂಯಿಂಗ್ ನಾರ್ಮಲಿ ತೆಂಪನ್ಪ ಹೈಡ್ರಾ ಫೇಶಿಯಲ್ ಉಪ್ಪಡು ಸ್ಕಿನ್ ದ ಎಲ್ಲೋ ಪೀಲ್ ಉಪ್ಪುಂಡು ಇರೆಗ್ ಸಲೂನ್ ಬೊಕ್ಕ ಕ್ಲಿನಿಕ್ ಮಲ್ತನೇಕ್ ಬಾರಿ ಡಿಫ್ರೆನ್ಸ್ ಉಂಡು. ಕರೆಕ್ಟ್. ಸೊ ಎಸ್ ದಿಸ್ ಇಸ್ ಇಟ್ ಮೇಡಮ್. ಎಸ್ ಥ್ಯಾಂಕ್ ಯು ಫಾರ್ ಯುವರ್ ಟೈಮ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ವೆರಿ ಮಚ್. ಸೊ ಎಂಕಲ್ನ ಒಂಜಿ ಎಲ್ಲಿಯ ಟೋಕನ್ ಆಫ್ ಗ್ರಾಟಿಟ್ಯೂಡ್ ಉಂಡು ಇರೆಗ್. ದಿಸ್ ಇಸ್ Infinibee honey. Namana madam. Thank you so Thank you much. for coming, madam. Yes, for giving me this platform. It's very good. Hopefully, for knowledge, information, akle tikkunandi online number. How was your experience being in our studios, madam? It was very nice, very cool. Already inkonji irena winter US the winter like a feel barondundi inka warm lights pura ancha nanu onji gante nincha nidre baro inka arek papa kodi nidre lettindige banonditte ancha. Yeah. Okay. So yes, nikleg ಒಂದು video like aditanda like share subscribe definite ad malple. Again, thank you very much for coming, madam. Thank you. So this is it for today. This is Vikhil signing off from TIO.